registrar. Yana recall manpoda. Hello, namaskara. Message malte. Namaskara. Okay. Oh, Shivamati. Okay. ನಮಸ್ಕಾರ ಮಾತಾಡಲ್ಲ. ನಮಸ್ತೆ. ನಮಸ್ಕಾರ ಮನೋಹರ್. ಮನೋಹರ್ ಕಾಮತ್. ನಮಸ್ತೆ. ಜಾಯಿನ್. ನಮಸ್ತೆ. ಸರ್ ಮನೋಹರ್ ಕಾಮತ್ ಏರ್ನ ಉಂದತೆ ಶೋಮಿ ಅವತೆ ಶೋಮಿ ಅಂದಂತ ಸರ್. ಓಕೆ ಯಾನ್ ಜಸ್ಟ್ ಕುದರ್ ಎಂಕು ಚೇಂಜ್ ಮಲ್ಪುವ. ಸರಿ ಓಕೆ ನಮ್ಮ ಶುರುವಾಲ್ಪಲ್ ಪ್ರಸನ್ನ ಬಟ್ ಐಡ್ ತುಂಬ ಮಾತಾಡೋ ಒಂಜಿ ಭಿನ್ನಪ ಮಾತಾಡೋದು ನಿಕ್ಲನ ಕ್ಯಾಮರಾ ಆನ್ ಮಲ್ಪಲೆ ಎಂಕಲ್ನ ರೆಕಾರ್ಡಿಂಗ್ ಬರ ನಿಕ್ಲನ ಮೊನ್ನೆ ಬರಡ್ ಎಂಕಲ್ನ ರೆಕಾರ್ಡಿಂಗ್ ಇಡು ಜಸ್ಟ್ ರೆಕಾರ್ಡ್ ಪರ್ಪಸ್. ರುಮಾಲ್ ಪೋಡ ತರ್ಲೆ ನಾನು ಒಂಜಿ ಕುಡಂಜಿ ಪೇಜ್ ಅಲ್ಲ ಮಾತೇರ್ನಲ್ಲವರ ಮೋನೆ ಬರಡು ನಮ್ಮನ ವಿಡಿಯೋಗು ಅಂಚ ನಮಸ್ಕಾರ. ಓಕೆ ಮಾತೆರೆಗ್ಲ ಸೋಲ್ಮೇಲು ಅಖಿಲ ಅಮೆರಿಕ ತುಳುವೆರ ಅಂಗಣ ಆಟ ಆಲ್ ಅಮೆರಿಕ ತುಳುಕೂಟಗ ಬಲೆ ತುಳು ಲಿಪಿ ಕಲ್ಪುಗ ಕಾರ್ಯಕ್ರಮಗ ಕ್ಲಾಸ್ ಆಫ್ 2023 ನಿಕ್ಲೆಗ್ ಮಾತೆರೆಗ್ಲ ಸ್ವಾಗತ ಬಯಸೊಂದುಲ್ಲೆ. ಯಾನು ಪ್ರಸನ್ನ ಲಕ್ಷ್ಮಣ್, ಆಟದ ಡೈರೆಕ್ಟರ್. ಇನ್ನಿತ ಕಾರ್ಯಕ್ರಮದ ಝೂಮ್ ಮೀಟಿಂಗ್ ನಾನು ಮಾಡ್ರೇಟ್ ಮಾಡ್ತಂದುಲ್ಲೆ. ಫ್ಯೂ ಗ್ರೌಂಡ್ ರೂಲ್ಸ್ ಮಾತಿರ್ಲ ಅಕ್ಲು ಏರ್ ಪಾತಿರ ನಿಜ್ಜೇರ್ ಅಕ್ಲು ಮಾತಿರ್ಲ ಮ್ಯೂಟಿಗೆ ಪೋಲೆ ಈ ಏರೆಗಂಡದ ಅದನ್ನ ಕ್ವೆಶನ್ ಇತ್ತಂಡ ಈ ಸೆಷನ್ ಯು ಕ್ಯಾನ್ ಲೆಟ್ ಅಸ್ ನೋ ಥ್ರೂ ಚಾಟ್. ವಿ ವಿಲ್ ಆನ್ಸರ್ ದಟ್ ಇನ್ ದ Q&A ಸೆಷನ್. ಇಜಿಂದ ನಿಕ್ಲನ ಕ್ವೆಶನ್ ಹೋಲ್ಡ್ ಮಲ್ತದ್ದು ಎಂಕ್ಲೆ Q&A ಸೆಷನ್ ಇಡ್ಲಕ್ಕೆ ಏನೊಲ್ಲಿ ಬೊಕ ಲಾಗಿನ್ ಆಗ್ಬೇಕ ಈರ್ ನಿಕಲ್ನ ಪುದಾರ್ ಅಂತೂಲೆ ಝೂಮ್ ಮೀಟಿಂಗ್ ಇರ್ನ ಪುದಾರ್ you can change your name so that we will be able to directly address you with that name. ಈತ ಲೇಸದ ನಿರೂಪಕಿಯಾದ ನಡಪಡ್ದು ಕೊರ್ಪಿನಾರು ನಾರ್ತ್ ಕ್ಯಾರೋಲಿನಾದ ಆಟದ ಅಂಬಾಸಿಡರ್ ಜಾನಕಿ ಪ್ರಭಾ. ಈ ಮಿತ್ತೆರದ ಮನೆಯನ್ನ ಇರೇಗಿ ಜಾನಕಿ ಅಕ್ಕ ಮೂಡಾಯ್ಡ್ ಗಟ್ಟದ ಸಾಲು ಪಡ್ಡಾಯ್ಡ್ ಕಡಲದ ಪೊರ್ಲು ನಡುಟು ನಮ್ಮ ಪೊರ್ಲುದ ತುಳುನಾಡು ಬಲಿ ಚಕ್ರವರ್ತಿ ಆಳದಿನ ನಾಡು ಪರಶುರಾಮರ್ನ ಕೊಡಲಿದ ಪೆಟ್ಟದ ಪವಿತ್ರ ಮಣ್ಣದ ಭೂಮಿ ಪಚ್ಚೆ ಸಿರಿತ್ತ ನಾಗ ನಡೆತ್ತ ನಮ್ಮ ತುಳು ನೆಲ ತುಳುತ್ತ ಅರ್ಥನೆ ಮೆತ್ತನೆ ತುಳು ಅಪ್ಪೆನ ನೆಲ ಮಸ್ತು ಮೃದು ಆಯಿನ ಅಂಚ ಅಲ್ತ ಜನಕುಲ್ಲ ಒಂತೆ ಮೃದು ಸ್ವಭಾವದ ಕುಲು ಬೇತೆ ಭಾಷೆದ ದರ್ಪುಗು ತುಳು ಲಿಪಿನ ಬುಡ್ದು ಬುಡಿಯೇರು ಅಂಡ ಇತ್ತೆ ತುಳು ಲಿಪಿಗೆ ಮಾನ್ಯತೆ ತಿಕ್ಕೊಡು ಅಂದು ಕೆಲವು ಸಂಸ್ಥೆಲು ಪ್ರಯತ್ನ ಬರೊಂದುಲ್ಲೇರು. ಈ ನಮ್ಮ ಪ್ರಯತ್ನ ಯಶಸ್ವಿ ಆವೊಡೊಂದು ಕಟಿಲ್ ಅಪ್ಪೆ ಬೊಕ್ಕ ತುಳು ಅಪ್ಪೆಡ ನಟ್ಟೊಂದು ಕಾರ್ಯಕ್ರಮ ಮಲ್ಪೆರೆ ಬೊಕ್ಕ ಮಾತೆರೆಲ್ಲ ಸ್ವಾಗತ ಮಲ್ಪೆರೆ ನಮ್ಮ ಚೇರ್ಪರ್ಸನ್ ಬೋರ್ಡ್ ಆಫ್ ಡೈರೆಕ್ಟರ್ ಲಾಸ್ ಏಂಜಲೀಸ್ದ ಡಾಕ್ಟರ್ KP ಮೋಹನ್ ಚಂದ್ರ ರೆಡ ಕೇಂಡೊನುವೆ. ಡಾಕ್ಟರ್ KP ಮೋಹನ್ ಚಂದ್ರ ಯೂನಿವರ್ಸಿಟಿ ಆಫ್ ಕ್ಯಾಲಿಫೋರ್ನಿಯಾಡ್ ಸೀನಿಯರ್ ಸೈಂಟಿಸ್ಟ್ ಆದುಲ್ಲೇರು. ಆರು ಸೌತ್ ಕ್ಯಾಲಿಫೋರ್ನಿಯಾದ ಕರಾವಳಿ ಕೂಟದ ಸ್ಥಾಪಕರೆಡು ಒರಿ. ಥ್ಯಾಂಕ್ಸ್ ಜಾನಕಿ ಅಕ್ಕ. ಬಾರಿ ಶೋಕುಡು ಇರು ನಮ್ಮ ತುಳುನಾಡದ ಒಂಜಿ ಬಗ್ಗೆ ಪಂಡೇರು ಮಾತಾಡ ಸೊನ್ನಲ್ ನಮ್ಮ ಈ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಇನ್ನಿತ ಲೇಸ್ಗ್ ಝೂಮ್ಡ್ ಸೇರ್ನೆ ಮಾತಾಡ ಕ್ಲಾಸ್ ಒಲ್ಮೇಲು ಇನ್ನಿತ ಮಾನದಿಗೆದ ಭಿನ್ನರಾದ ತುಳು ಸಾಹಿತಿ ವಿದ್ಯಾಶ್ರೀ
ಆರನ್ನು ನಮ್ಮ ಅಸೋಸಿಯೇಷನ್ ಪರವಾದ ಸ್ವಾಗತ ಮತ್ತೊಂದುಳ್ಳೆ. ಅಂಚನೆ ಮಾನದಿಗದ ಭಿನ್ನರಾದ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ರಿಜಿಸ್ಟ್ರಾರ್ ಆದ ಶ್ರೀ ಮನೋಹರ ಕಾಮತರನ್ನು ಈ ಲೇಸಿಗೆ ಸ್ವಾಗತ ಮತ್ತೊಂದುಳ್ಳೆ. ನಮ್ಮರೇ ಆದ ಒಕ್ಕ ಇನ್ನಿತ್ತ ಲೇಸಿಗೆ ಮಾನದಿಗದ ಭಿನ್ನರಾಗಿ ಬತ್ತಿನ ಪ್ರಶಾಂತ್ ಕುಮಾರ್ ಆರೆಗ್ಲ ಸ್ವಾಗತ ಮತ್ತೊಂದುಳ್ಳೆ. ಅಂಚನೆ ನಮ್ಮ ಆಟದ ಗುರಿಕಾರ್ಲು ಆಯ್ನ ಶ್ರೀಮತಿ ಶ್ರೀವಲ್ಲಿ ರಾಯ್ ಆರೆಲ್ಲ ಈ ಲೇಸಿಗೆ ಸ್ವಾಗತ ಮತ್ತೊಂದುಳ್ಳೆ. ಇನಿ ಲೋ ಕಾರ್ಮೆಡ್ ಸೇರಿನ ಮಾತ ಭಿನ್ನರಗಳ ಮೋಕೆಡ್ ಎತ್ಕೊಂಡುವೆ. ತುಳು ಲಿಪಿ ಕಲ್ಪೇರ ಬೋರ್ಡ್ ಆಯ್ನ ತುಳು ಲಿಪಿ ಅಭ್ಯಾಸ ಮಲ್ಪೇರ ಬೋರ್ಡ್ ಆಯ್ನ ಬುಕ್ ಬರೆದಿನ ಸತೀಶ್ ಅಕ್ಪಲ ಆರು ನಮ್ಮಟ್ಟಿ ಒಳ್ಳೆ ರೀತೆ ಆರೆಗ್ಲ ಏನು ಸ್ವಾಗತ ಮತ್ತೊಂದುಳ್ಳೆ. ಆಟದ ಪರವಾದ ನಮ್ಮ ತುಳು ಲಿಪಿ ಕ್ಲಾಸ್ಗೆ ಬೆರಿ ಸಹಾಯಕರನ್ನ ಲೇಸ್ ಬೊಕ್ಕ ಫ್ಲೋರಿಡಾ ತುಳುಕೂಟ ದಾಖಲೆಗಳ ಸ್ವಾಗತ ಮತ್ತೊಂದುಳ್ಳೆ. ಅಂಚನೆ ಆಟದ ಪದಾಧಿಕಾರಿಗಳು ಗ್ರ್ಯಾಂಡ್ ಪ್ಯಾಟರ್ನ್ಸ್ ಬೊಕ್ಕ ಮಾತ ನಮ್ಮ ಮೆಂಬರ್ಸ್ ನಕ್ಲೆಗಳ ಸ್ವಾಗತ ಮತ್ತೊಂದುಳ್ಳೆ. ತುಳು ಲಿಪಿ ಕ್ಲಾಸ್ ಸೇರಿನ ಮಾತಾ ಕಲ್ಪಾರ್ತಿ ಬೊಕ್ಕ ಕಲ್ಪಾದ ಕೊಲ್ಪನಕ್ಲೆಗಳ ಸ್ವಾಗತ ಮತ್ತೊಂದುಳ್ಳೆ. ಅಂಚನೆ ಮುಲ್ಪ ಸೇರಿನ ಮಾತಾ ತುಳು ಬಾಂಧವರ ನಕ್ಲೆಗಳ ಯಾನ್ ಮೋಕಿಡ್ ಎತ್ಕೊಂಡ್ವೆ. ಮೋಹನ್ ಚಂದ್ರರವರೇ ಈರ್ನ ಉಡಲ್ ಜಿಂಜಿದ ಸ್ವಾಗತ ಭಾಷಣಗ್ ಸೊಲ್ಮೆಲು ಓವ್ಲಾ ಬೇಲೆ ಮಲ್ಪುನಾಗ ದೇವೇರನ ನೆನೆತೊಂದು ಸುರು ಮಲ್ತಂಡ ಕಜ್ಜ ಎಡ್ಡೆಡ್ ಆಪುಂಡುಗೆ ಇತ್ತೆ ಬಾಸ್ಟನ್ದ ವಿಭಾ ಅರುಣ್ ಪ್ರಾರ್ಥನೆ ಮಲ್ಪುವೆರು. ಹೇ ಗಣರಾಜ ಗೌರಿ ನಂದನ, ಹೇ ಗಣರಾಜ ಗೌರಿ ನಂದನ, ಕರುಣಾಕರನೇ ಮೊದಲಾಗಿ ವಂದನ, ಹೇ ಗಣರಾಜ ಗೌರಿ ನಂದನ, ಹೇ ಗಣರಾಜ ಗೌರಿ ನಂದನ. ಮಹದಾ ನಂದನೆ ಮಾಧವ ಪ್ರಿಯನೇ, ಮಹದಾನಂದನೆ ಮಾಧವ ಪ್ರಿಯನೇ, ಮಹಾವೀರನೇ ಮೂಷಿಕ ಗಮನನೇ, ಮಹಾವೀರನೇ ಮೂಷಿಕ ಗಮನನೇ, ಮಹಿಮಾನ್ವಿತ ಗುರು ಗಣನಾಯಕನೇ, ಮಹಿಮಾನ್ವಿತ ಗುರು ಗಣನಾಯಕನೇ, ಮಣಿವೆರಗುವೆ ಶಂಕರನ ಕುಮಾರನೇ, ಹೇ ಗಣರಾಜ ಗೌರಿ ನಂದನ, ಹೇ ಗಣರಾಜ ಗೌರಿ ನಂದನ. ಅಜ ಶ್ರೀ ಹರಿಹರರಿಂದ ಸೇವಿತನೇ, ಅಜ ಶ್ರೀ ಹರಿಹರರಿಂದ ಸೇವಿತನೇ, ಅಜ್ಞಾನ ತೊಲಗಿಸಿ ಪೊರೆಯುವಾತನೇ, ಆದಿ ಪೂಜಿತ ಅಷ್ಟಗಂಧಲೇ ಪಿತ, ಆದಿ ಪೂಜಿತ ಅಷ್ಟಗಂಧಲೇ ಪಿತ, ಆನಂದದಾಯಕ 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 ಸಿಂಧುರಾಜಿತನೇ, ಹೇ ಗಣರಾಜ ಗೌರಿ ನಂದನ, ಹೇ ಗಣರಾಜ ಗೌರಿ ನಂದನ. ನಿನ್ನ ಇಂಪಾದ ಕಂಟುಡು ಭಕ್ತಿಡ್ ಪ್ರಾರ್ಥನೆ ಮಲ್ತಿನೆಕ್ ನಿಕ್ ಎನ್ನ ಮೋಕ್ಯದ ಸೊಲ್ಮೆಲು ವಿಭಾ ಇತ್ತೆ ನಮ್ಮ ಮಾನದಿಗೆದ ಬಿನ್ನೇರು ಶ್ರೀ ವಿದ್ಯಾಶ್ರೀ ಮೆರನ ಬಗ್ಗೆ ಏತು ಪನ್ನೆಂಡಲ ಯಾವಂದು ಮೇರು ಸಾರ್ವಜನಿಕ ತುಳು
ಕಲ್ಪಾಯಿನ ಸುರುತ್ತ ಕಲ್ಪಾದಿ. ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯೆ. ನಮ್ಮ ತುಳುನಾಡು ಟ್ರಸ್ಟ್ದ ಮಾಜಿ ಗುರ್ಕಾರ್ದಿ. ಪುವರಿ ತುಳು ತಿಂಗೋಲ್ದ ಪತ್ರಿಕೆದ ಗುತ್ತು ಸಂಪಾದಕಿ ಆದಿತ್ಯನ. ವಿದ್ಯಾಶ್ರೀ ಪ್ರಸ್ತುತ ತುಳು ಅಪ್ಪೆ ಕೂಟ ಪುತ್ತೂರುದ ಪ್ರಧಾನ ಕಾರ್ಯಕರ್ತೆ ಆದುಲ್ಲೇರು. ಸಪ್ತಭಾಷಿ ಕವಿ, ತುಳು ಕನ್ನಡ ತೆಲುಗು ಸಾಹಿತಿ ಆದುಪ್ಪುನ ವಿದ್ಯಾಶ್ರೀ ಶ್ರೀ ಶಾವಾಸಿ ತುಳು ಪನ್ಪಿ ಕಾವ್ಯನಾಮುಡು ಬೊಕ್ಕ ಸಿರಿ ಗಂಗೆ ಪನ್ಪಿ ಅಂಕಿತ ನಾಮುಡು ಕತೆ ಕಾದಂಬರಿ ನಾಟಕ ರೂಪಕ ಸೇರಿನಂಚ ಸಾಹಿತ್ಯದ ಮಾತಾ ಮರ್ಜಿಲ್ಡ್ ತನ್ನ ಚಾಪೂರ್ತಿ ತೋಜಾವೊಂದು ತುಳು ಭಾಷೆ ಲಿಪಿ ಸಂಸ್ಕೃತಿದ ಬೆತ್ತೆಲ್ಡ್ ಬೆನ್ಪಿನ ತುಡುಪುಡಾಯಿ ಇದ ಒಟ್ಟುಡು ಆಧ್ಯಾತ್ಮಿಕದ ಬೆರಿಪತ್ತೊಂದು ಪೋಂದುಳ್ಳೇರು. ಶ್ರೀ ವಿದ್ಯಾಶ್ರೀ ಈ ಇತ್ತೆ ರಡ್ಡು ತೆರಪನೊಡೊಂದು ಕೆಂಡೊನ್ವೆ ಮೊಕ್ಕೆಡೆತ್ಕೊಂಡ ಕೈರೆಗೆ ಸೊಲ್ಮೇಲು ಕೇನೊಂದುಂಡತೆ ಕೇನೊಂದುಂಡು. ತುಳುವಪ್ಪೆನ ಪುಣ್ಯ ಕೀರ್ತಿಗೆ ತರತಗ್ಗ ಒಂದು ತುಳುವ ಮನ್ನದ ಸರ್ವ ದೈವ ದೇವೇರು ನಾಗ ಬಿರುಮೇರನೆ ಉಡಲಿಡೆ ಪುಡ್ಡಿ ಒಂದು ಮಾತ ತುಳುವ ನಾಡದ ಶಕ್ತಿಲೇನೆ ಕೊಂಡು ಆಟ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಮಾತರೆಗ್ಲ ஒரு ಸೊಲ್ಮೆ ಪನ್ನೊಂದು ತುಳು ಲಿಪಿತ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಪನ್ನೊಡೊಂದನೆ. ತುಳು ನಾಡು ಪನ್ನಗ ಭರತ ಖಂಡದ ತೊಟ್ಟಿಲ್ಡ್ ಭಾರತ ಅಪ್ಪೆನ ಮಟೆಲ್ಡ್ ಗಟ್ಟ ಬೈಲು ಮಲೆ ತರುಟು ಪಚ್ಚೆ ಪಜ್ಜಿರ ಸಿರಿ ನಡುಟು ನೀಲ ಕಡಲ ಕರೆ ಬರಿಟ್ಟು ಪದ್ದೈದು ತೆತ್ತಡ್ ಐತಾದ ಸಿಂಗರಿದು ಉಂತಿನ ಸತ್ಯ ನೀತಿದ ಸತ್ತೊಯ್ತಿನ ಮಣ್ಣ ತುಳುನಾಡು ತಗ್ಗ ಬಗ್ಗದ ನಡಪರೆ ಕಲ್ತಿನ ಓಲು ಪೋಣು ನೀತನೆಲ್ಲ ತರೆದಿರ್ತು ಬದುಕೊಲಿಗೆ ದಾಯಪಂಡ ತುಳುವ ಮನ್ನ ಪಂಡ ಅಂಚಿನವು ತುಳುವ ಮನ್ನಡು ನಮ್ಮ ಕಲ್ಪು ಮೂಡದ ಗಟ್ಟದ ಕರೆಡ್ದು ಪಡ್ಡೈದ ದಡಿ ಕೊಡ್ಪನ ಕಡಲ ಮುಟ್ಟದಂಚಿನ ತುಳುನಾಡು ತುಳು ಭಾಷೆ ದುಂಬಡ್ದೆಂಚಿ ಬಾರಿ ಪೊರ್ಲುಡು ಮೆರೆ ಒಂದು ಪತ್ತಡಲ ಇತ್ತ ಕನ್ನಡ ಅಂಚಿಡ್ದು ಕೇರಳ ಪಂಪಿನ ಮಲಯಾಳ ರಡ್ಡು ಭಾಷೆದ ನಡುಟು ತಿಕ್ಕದು ನರ್ಗೊಂದುಂಡು. ತುಳು ಭಾಷೆ ನಮ್ಮ ಪುರಾತನತೆ ನಾಡೊಂದು ಪೋಣೊಂದಿತ್ತು ನಂಕ ತಿಕ್ಕೊಂಡು ನಾವು ಆಕ್ಸರಿಂಗ್ಸ್ ಅಂತ ಪಾಪಿರಸ್ ಪಾಲೆಡ್ ತಿಕ್ಕನಂಚಿನ ಗ್ರೀಕ್ ದೇಶದ ತಿಕ್ಕನಂಚಿನ ಜರೀಸನ್ ಪಂಪಿನ ನಾಟಕದ ಒಂಜಿ ಪೆರ್ಮೆ ನಮಗ ಎದುರು ತೋಜುಳು ಐಟು 112 ಸಾಲಲೆಡು 39 ಸಾಲಲು ತುಳು ಭಾಷೆದವು ಪಂದಾಗ ಆ ತುಳು ಭಾಷೆ ಆನಿದ ಕಾಲಡೆ ಒಂಜಿ ಸಾಹಿತ್ಯಿಕವಾಯಿನಂಚಿನ ಭಾಷೆ ಆದಿತ್ತಂಡು ಇತ್ತೆಲ್ಲ ಶಾಸ್ತ್ರೀಯ ಸ್ಥಾನಮಾನಗ ಅರ್ಹತೆ ಪಡೆಂಚಿನ ಭಾಷೆ ರಡ್ಡು ಪಾತ್ರ ಈ ಬಗ್ಗೆ ಡಾಕ್ಟರ್ PS ಸ್ಟಡನ್ ಲೀಡರ್ ನಂಚಿನ ಡಾಕ್ಟರ್ PS ರೇಕಲ್ಲ ಪಂತೆ ಅಂಚ ತುಳು ಭಾಷೆ ಉಂಡು ಪಂತವು ಹೆಚ್ಚಿನ ಬೆಗತಿರಿಜ್ಜಿ ತುಳು ಲಿಪಿ ನಮ್ಮ ಗಲಸದ ನಮ್ಮ ಹಿರಿಯಕ್ಕಲು ಗಲಸದ ಜೇರು ತುಳು ಲಿಪಿ ಇತ್ತಂಡ ಪಂಪನಿಗೆ ಸಾಕ್ಷಿಯಾದ ನಮಗ 1986 ಡಾಕ್ಟರ್ ಪುಂಡೂರು ವೆಂಕಟರಾಜ ಮುಂಚಿತೇರು ತುಳು ಲಿಪಿನ ಪರಿಚಯ ಮಲ್ತು ಕೊರಿಯರು. ತುಳು ಭಾಷೆಗೊಂಜಿ ಲಿಪಿ ಇತ್ತಂಡು ಅವು ಇಂಚನೆ ಇತ್ತಂಡು ಆ ಲಿಪಿ ನಮ್ಮ ಕೇರಳದ ಮಲಯಾಳ ಲಿಪಿಕ್ ಅಪ್ಪೆ ಆದುಂಡು ಪಂಡ ತಮಿಳು ಬೊಕ್ಕ ತುಳು ಲಿಪಿನ ಒಟ್ಟು ಮಲ್ತದ ಮಲಯಾಳ ಲಿಪಿ ಮಲ್ತದಿರು ಪಂಪಿನಂಚಿನ ಒಂಜಿ ದಾಖಲೆ ಕೊರ್ನಲ್ಲ ಐತ ಪಿರವು ತುಳು ಲಿಪಿ ಇತ್ತಂಡ ಇಜ್ಜ ಪಂಪಿನ ಗೊಂದಲ ನಮ್ಮ ಇನಿಮುಟ ಹೊರಿತೊಂದು ಬರ್ತದ ಅಂಡ್ ಐಕಲ ಉತ್ತರ ನಮಕ್ ತಿಕ್ಕೊಂಡು 1974 AC ಬರ್ನೆಲ ಪಂಪುನ ವಿದೇಶಿ ತಜ್ಞ ಬತ್ತದ ಮೂಲ ಸಂಶೋಧನೆ ಮಲ್ತದ ದಿ ಎಲಿಮೆಂಟ್ಸ್ ಆಫ್ ಸೌತ್ ಇಂಡಿಯನ್ ಫ್ಯಾಲೋಗ್ರಫಿ 4th to 17th century ಪಂಪಿನ ಪುಸ್ತಕ ತುಳು ಲಿಪಿತ ಸರಿಯಾಯಿನ ಚಿತ್ರಣ ಕೊಡ್ತೀರು. ಐಟ್ ತುಳು ಲಿಪಿ ಇಂಚನೆ ಇತ್ತಂಡು ಒಟ್ಟೆಲ್ಲ ತುಡ್ದು ಬತ್ತನಂಚಿನ ಅರೆಯೆಲ್ಲ ತುಡ್ದು ತುಳು ಲಿಪಿ ಅಂಡ್ ಐನು ತಿಗಳಾರಿ ಪಂಡದಲ್ಲಿ ಎತ್ತದು ತುಳು ಲಿಪಿ ಪಂಪಿನೇನು ಮಾಜದ್ ಬುಡಿಯರ್ ಪಂಪಿನ ಪಂಡೇರಡಲ ಐನು ನಮ್ಮ ಒತ್ತೊಂಜ ಐಡ್ದು ಬಕ್ಕ 1980 ಸೊಂಪತ್ತ ಆಜೆಡ್ ಡಾಕ್ಟರ್
ರಾಯ್ ಬಹದ್ದೂರ್ ಪಂಡಿತ್ ಗೌರಿಶಂಕರ್ ಹೀರಾಚಂದ್ ಓಜಾ ಪನ್ಪಿನಾರ್ ಅರ್ನ ಭಾರತೀಯ ಲಿಪಿಮಾಲ ಪನ್ಪಿನ ಹಿಂದಿ ಪುಸ್ತಕ ಅಂಚನೆ 1904 ಬರೆಯಿನಂಚಿನ ದಿ ಇಂಡಿಯನ್ ಫ್ಯಾಲೋಗ್ರಫಿ ಪನ್ಪಿನ ಪುಸ್ತಕ ತುಳು ಲಿಪಿತ ಪರಿಪೂರ್ಣమైన ಚಿತ್ರಣ ಕೊಡ್ತೇರು. ಆ 100 ವರ್ಷ ಅಕ್ಕಲು ರಡಜನ ಕೊರ್ನಂಚಿನ 100 ವರ್ಷ ಅತನ 80 ವರ್ಷದವಲಾಯ್ಡು ನಮಕ್ ತುಳು ಲಿಪಿ ಉಂಡು ಪನ್ಪಿನ ಗೊತ್ತಿಜ್ಜಂಡೆ. ಅತ್ತವರ ಅನಂತಾಚಾರ್ಯರು ಅಚ್ಚುಮೊಳೆ ಮಲ್ಪುನಂಚಿನ ಪೊರ್ತುಡು ಅವರಿಗೆ ತುಳು ಲಿಪಿತ ಪೂರ್ತಿ ಅದು ತಿಕ್ಕಂದಿ ನಡೆದಾತೆ. ಆದ್ರೆ ತುಳು ಲಿಪಿತ ಅಚ್ಚುಮೊಳೆ ಮಲ್ತನೇನು ಬರೀಕದಿದ್ದು ಕನ್ನಡದ ಅಚ್ಚುಮೊಳೆ ಮಲ್ತೇರು ಐದಾತ ಈ ಟೈಪಿಂಗ್ ಅತಂಡ ನಮ್ಮ ಮುದ್ರಣ ಯಂತ್ರದ ಕಾಲಡ್ ಸುರುಟಾದ ತುಳುನು ಕನ್ನಡ ಬರೆಪುನಂಚಿನ ಪರಿಪಾಟಿ ಶುರುವಾಂಡೆ. ಐಕ್ ತುಂಬ ಕನ್ನಡ ಭಾಷೆನ ತುಳುಟು ಬರೆಯನಂಚಿನ ತಿಕ್ಕೊಂಡು ಅತಂಡ ಸಂಸ್ಕೃತನ ತುಳುಟು ಬರೆಯನಂಚಿನ ತಿಕ್ಕೊಂಡು ಬೇತೆ ಬೇತೆ ಭಾಷೆನ ತುಳುಟು ಬರೆಯನ ತಿಕ್ಕೊಂಡು ಅತಂದೆ ಓಲೋಲ ನಮಕ್ ತುಳು ಲಿಪಿನ ಬಿಡ್ ತುಳು ಭಾಷೆನ ತುಳು ಲಿಪಿ ಬಿಡ್ತು ಬೇತೆ ಭಾಷೆ ಬರೆಯನ ತಿಕ್ಕುಜಿ ಅಂಚಿನ ಐಕ್ ನಾಡೊಂದು ಪೋಣದಿತ್ತಲ್ಲ ನಂಕಲ್ಪ ತಿಕ್ಕೊಂಡು ಅಂಚಿನ ಕಲ್ಲದ ಬರವು ತಿಕ್ಕೊಂಡು ಸಾರ್ವತ್ರಿಕವಾದ ತುಳು ಲಿಪಿ ಇತ್ತಂಡ ಪನ್ಪುನೇಕ ಒಂದು ಸಾಕ್ಷಿ ರಾಜ ಆಶ್ರಯಡ್ ತುಳು ಲಿಪಿ ಇತ್ತಂಡ ಪನ್ಪುನೇಕ ಕಲ್ಲು ಬರವಲು ಸಾಕ್ಷಿ ಆದ ತಿಕ್ಕು ಅಂಚನೆ ಮಣ್ಣದ ಬಾಜನಲೆಡ್ ತಿಕ್ಕುನ ಅತಂಡ ನಮಕ್ ಬೆತ್ತ ದಾನದಲೆಡ್ ತಿಕ್ಕುನ ಅತಂಡ ನಮಕ್ ಹರಿಯಾಣಲೆಡ್ ಪ್ರತಿಯೊಂದು ತುಳು ಲಿಪಿ ತಿಕ್ಕುನ ತುನಗ ತುಳು ಲಿಪಿ ಸಾರ್ವತ್ರಿಕವಾದ ತುಳುನಾಡೋರ್ಮ ಇತ್ತಂಡ ಅವು ಮಾತೆರ್ಲ ಗಲಸೊಂದಿತ್ತೀರು ಅಂಡ ಯಾಕ ಸಂಸ್ಕೃತ ಗ್ರಂಥವನ್ನು ಬರೆನಾಗ ಮುಲ್ಪ ಐನು ಓದನಕ್ಲೆ ಅರ್ಧಂಬರ್ಧೆ ಮಲ್ತ ಐದು ಎಂಚಿನಾಡಲ ಸಮಸ್ಯೆ ಆಪುಂಡು ಪಂಪಿನ ಕಾರಣಕ್ಕೆ ಮುಲ್ ತುಳು ಲಿಪಿ ಮದೆಯ ಒಂದು ಪೋಂಡು ತುಳು ಲಿಪಿ ಮದೆಯ ಒಂದು ಪೋಯಿನ ಪಿರಲ್ ಲಕ್ಕ ತುಳುನಲ್ಲ ಒಂದಿಜ್ಜೆ ತುಳು ಲಿಪಿ ಉಂಡು ಅಂಡ ಕಲ್ಪವನ ಕೊರ್ತುಡು ತುಳು ಲಿಪಿನ ಅಗದಾಯಿ ಕಲ್ಪವೇರ ಕಲ್ಪವೇರ ಅವೇನು ಕಲ್ತದ ದಾದಾವಡು ಅಂತ ಕ್ವಶನ್ಸ್ ಬರ್ಬೇಕು ಕೊರ್ತುಡು ನಮೈತೆ ತುಳು ಲಿಪಿ ಅಮೆರಿಕ ಶ್ರೀವಲ್ಯಕ್ಕ ಕಲ್ಪವನ್ನುಲ್ಲೇ ಬಂದಾಗ ಇತ್ತೆ ತುಳು ಲಿಪಿ ಪಿರ ತೆಗ್ರೊಂದುಂಡು ಏನೋ ಪಂಪಿರತ್ತೆ ಕದಿಕೆ ಪಂಪಿ ಹರಿಗಲ್ಲಡ್ ನುಂಗದು ಪೊಪ್ಪುಂಡು ಮರಿಯಲ್ಲಡು ಕೂಡ ತೆಗುರುಂಡು ಪಂಡದು ಏತನ್ನು ಏನಲ್ಲ ಇನ್ನ ಬೇರ್ ಪೋನು ಮಿತ್ತನ ಬೇರೆ ಅಲಿದು ಪೊಪ್ಪುಜಿ ನಂಚನೆ ತುಳು ಲಿಪಿತ ಬೇರೆ ಅಲ್ಲಿಯೊಂದು ಇಜ್ಜಿ ಪಂಪಿನಿಗೆ ಸಾಕ್ಷಿಯಾದ ಇತ್ತೆ ತುಳು ಲಿಪಿ ಮಾತ ಕಡಿಡ್ಲ ತೋಜೊಂದುಂಡು ನೆಗತೊಂದುಂಡು ಅತಂಡ ಇನ್ನು ಕಲ್ಪ ಉಲ್ಲಂಚಿನ ಮನಸ್ಸು ಆವೊಂದುಂಡು ತುಳು ಲಿಪಿತ ನಮ್ಮ ಸಾಹಿತ್ಯಲ ನಾಡ್ನಂದು ಇತ್ತಂದಲ್ಲ ಮಲ್ಲ ಗ್ರಂಥಲ್ ತಿಕ್ಕುವ ದೇವಿ ಮಹಾತ್ಮೆ ತಿಕ್ಕೊಂಡು ಕರ್ಣಪರ್ವ ತಿಕ್ಕೊಂಡು ಮಹಾಭಾರತ ತಿಕ್ಕೊಂಡು ರಾಮಾಯಣ ಅಂತರ್ಗತ ಭಾಗವತ ತಿಕ್ಕೊಂಡು ಇಂಚಿನ ಪೂರ ಗ್ರಂಥಲ್ ತಿಕ್ಕನಗಲ್ಲ ನಮ್ಮ ತುಳು ಲಿಪಿಂದ ಇನ್ನು ಒತ್ತೊಂದರ ತಯಾರಿಜ್ಜ ಐನು ಬೇತೆನೆ ಪನ್ನೊಂದು ಪೋಂದನ್ನ ಅಂಡ್ ಇತ್ತೆ ತುಳು ಲಿಪಿ ಉಂಡು ಓಕೆ ಐನ್ ನನ್ನ ಕಲ್ತದ ದಾದಾವರ ಪಂಪಿನ ಒಂಜಿ ಕ್ವಶನ್ ಮಾತಾಡಲು ಉಂಡು ಆ ಕಲ್ತದ ದಾದಾವರ ಪಂಪಿನ ಕ್ವಶನ್ಗೆ ಆನ್ಸರ್ ನಾಡೊಂದು ಪೋಂದಿತ್ತಂಡ ನಮಕಿತ್ತೆ ಯೂನಿವರ್ಸಲ್ ಆದ ಇಂಗ್ಲಿಷ್ ಉಂಡು ಇಂಗ್ಲಿಷ್ ಲಿಪಿ ಲ್ಯಾಟಿನ್ ಲಿಪಿ ಅಂತ ಇಂಗ್ಲಿಷ್ ಬರೀ ಒಂದಿಲ್ಲ ಅವೇ ಯಾವುಂಡು ಮತ್ತೆ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಶುರು ಆತಂಡ ಪಂಪೇರೆ ಅಂಡ್ ತುಳು ಲಿಪಿ ಕಲ್ಪೊಡು ದಾಯಗ ಪೋಡದು ಪಣ್ಣಾಗ ನಮಕ್ ಎರೆಗಂಡಲ ಸಂಶೋಧನಾ ವಿದ್ಯಾರ್ಥಿ ಇತ್ತೇರ್ನಿತ್ತಂಡ ನಮ್ಮ ಇಲ್ಲಡೆ ಎರಗಂಡಲ ದದಂಡ ಸಂಶೋಧನೆ ಮಲ್ಪೇರಂದಿತ್ತಂಡ ಅಕ್ಕಲಿಗ ಆ ಸಂಶೋಧನಾತ್ಮಕವಾದ ಮಲ್ಪೆರೆ ಪೋನಾಗ ನಾಡೊಂದು ಪೋನಾಗ ಪಿರೌದ ದದಂಡಲ ಬೋಡು ನಿತ್ತಿನ ತಿಕ್ಕುನು ತುಳು ಲಿಪಿಟ್ ಬರೆಯನಂಚಿನ ಗ್ರಂಥಡು ಅವು ಸಂಸ್ಕೃತ ಗ್ರಂಥ ಆದ ಪಡು ಅದನ್ನ ಕನ್ನಡ ಗ್ರಂಥ ಆದ ಪಡು ಅದನ್ನ ತುಳುತಾನೆ ಪಡು ತುಳು ಲಿಪಿಟ್ ತಿಕ್ಕುನು ಅವನ್ ದಾದ ಮಲ್ಪೊಲಿ ಗೊತ್ತುಜ್ಜಿ ನಮಕ್ ಐನು ಕುಡೋರಿ ಎಡಕೊನೋದು ಓದರೆ ಕೊರಿ ಅಂದಿತ್ತಣ್ಣ ಅಕ್ಕಲ್ ನಮಕ್ ಅವಿನ ಪರಿಪೂರ್ಣವಾದ ಕಲ್ಪವೇರು ಪಂಪಿನವು ನಾವು ಪನರಾಪೂಜಿ ಅತಂಡ ಅಕ್ಕಲೇ ಪರಿಪೂರ್ಣವಾದ ತುಳು ಲಿಪಿ ಓದರೆ ಗೊತ್ತಿತ್ತನಕ್ಕಲ್ ಪಂಪಿನೆಲ್ಲ ಪನರಾಪೂಜಿ ಅಂಡ್ ನಮ್ಮನೆ ಕಲ್ತನಿತ್ತಂಡ ಪರಿಪೂರ್ಣವಾದ ಐನು ಓದುದು ತರ್ಜುಮೆ ಮಲ್ತದ ಅದನ್ನ ನಮಕ್ ಬೋಡೇನಂಚಿನ ಐತ ವಿಷಯನ ಗೆತ್ತೊಂಡು ನಿತ್ತಂಡ ನಮ್ಮ ಸಂಶೋಧನೆ ಪರಿಪೂರ್ಣ ಆಪುಂಡು ಐದತ್ತು ತುಳು ಲಿಪಿ ನಮಕ್ ಇತ್ತೆ ಬೋರ್ಡ್ ಆಪುಂಡು ಅವತ್ತಂದೆ ನಮ್ಮ ಯೂನಿವರ್ಸಲ್ ಆದ ಒಂದು ಬರೆಯರ ಅತಂಡ ತುಳು ಲಿಪಿಗಲ ಸೋಪಣ್ಣಂದಿತ್ತಿನ ಕಷ್ಟನೇ ದಯಪಣ್ಣ ಅಲ್ಪ ಯುನಿಕೋಡ್ ಒಂಜಿ ಆ ಒಂದಿನ ಇರ್ದದ್ದು ನಂಗೆ ಮಾಮೂಲಿ ಅದು ತುಳು ಲಿಪಿಟೆ ಬರೆಯರ ಆಪುಜಿ ಬಾರಿ ಬಂಗಡ್ ಬರೆಯರ ಆಪುಂಡಿತ್ತೆ ಅಂಡ್ ನಾನ್ ಯುನಿಕೋಡ್ ಫಾಂಟ್ ಎಲ್ಲ ಅಲ್ಪ ಇಜ್ಜಿ ಯುನಿಕೋಡ್ ಫಾಂಟ್ ಎಲ್ಲ ಇಜ್ಜಿ ಒಟ್ಟಾರೆ ಬೇತೆ ಯುನಿಕೋಡ್ಗೆ ಅನ್ಕೋಡಿಂಗ್ ಮಲ್ತದ್ದು ಬೇತೆ ಫಾಂಟ್ ದಿ ಒಂದ್ ಇರ್ದದ್ದು ನಮಕ ಇನ್ನು ಬರೆಯರ ಕಷ್ಟನೇ ಅಂಡ್ ಅಲ್ಲ ನಮ್ಮ ಗುರುಪ್ರಸಾದ್ ಕನ್ನಡ ಪಂಪಿನ ಕೀಬೋರ್ಡ್ ತುಳು ಲಿಪಿನ್ ಮಲ್ದೇರೆ ತುಳು ಲಿಪಿನ್ ದೀತೇರೆ ಅಂಡ ಬರೆ ಒಡಂಡ ಮಲಯಾಳಂ ಎನ್ಕೋಡಿಂಗ್ ದಿ ಒಡೈನ ಒಂಜಿ ಸಮಸ್ಯೆ ನಮ್ಮ ಕಲ್ಪ ಬರ್ಕೊಂಡು ಇತ್ತ ತುಳು ಭಾಷೆನೆ ಅಲ್ಲಿ ಒಂದು ಉಂಡು ಪಂಪಿನ ಪೊರ್ತೋಡು ತುಳು ಲಿಪಿ ಅಗತ್ಯನ ಪಂಪಿನವಲ್ಲ ನಮಕ್ ಬರ್ಪಿನನೆ ಅಂಡ ತುಳು ಲಿಪಿ ಅಗತ್ಯನೇ ದಯಪಣ ನಂಗೆ ನಮ್ಮ ಪಿರಾಕಂದ ಆದಂತ ತೂವಡು ನೀತಿನ ತುಳು ಲಿಪಿ ಬೋರ್ಡ್ ಅತ್ತಂದ್ರೆ ಇತ್ತ ವೇದಾಧ್ಯಯನ ಮಲ್ಪನಂಚಿನಕ್ಲೆಗಲ್ಲ ತುಳು ಗ್ರಂಥಾಲಯನ ಸಂಸ್ಕೃತ ಗ್ರಂಥಾಲಯನ ತುಳು ಲಿಪಿಟೆ ದಕ್ಷಿಣ ಭಾರತ ತುಳು ಲಿಪಿಟೆ ಒಪ್ಪುನು ಮಾತ ಗ್ರಂಥಾಲಯ ಕನ್ನಡ ಪ್ರಿಂಚಿಪ ಬತ್ತದಂಡ ಪುಸ್ತಕಲ್ ಬತ್ತದಂಡ ಅಂಡ್ ದುಂಬುದ ಪುರಾತನದಾದಿತ್ತಂಡೆಲ್ಲ ತುಳು ಲಿಪಿಟುಂಡು ಐಕ ಬೋಡಾತ ಬೋಡಾಪುನು ನನ್ನ ಒಂಚ್ ಪಾತೆರ ಪಂಪೇರು ನಮ್ಮ ತುಳು ತಕಲ್ ಜಾಸ್ತಿ ಪಂಪೇರು ಪುಟ್ಟೆನ್ನಗ ಇತ್ತನ್ನ ಕೆಬ್ಬಿಡ್ದೆ ಬೊಕ್ಕ ಬತ್ತಿ ಕೂಲ್
ಇಟ್ಟನ ನಮ್ಮ ಅಪ್ಪೆ ಭಾಷೆ ದಾದಾ ಪಂಪಿನ ಗೊತ್ತಿತ್ತಲ್ಲ ಆ ಅಪ್ಪೆ ಭಾಷೆನ ಬಿಡುದು ನಮ್ಮ ದಾದ ಮಲ್ತೊಂದಲ್ಲ ಬೇತೆ ಭಾಷೆ ಕಲ್ತತ್ತ ಇನ್ನೇ ಗಟ್ಟಿ ಮಲ್ತೊಂದು ಐತೆ ಸಾಹಿತ್ಯ ಕಟ್ಟೊಂದಲ್ಲ ಈ ತುಳು ಲಿಪಿಡ್ದಲ್ಲ ನಮ್ಮ ತುಳುನು ಗಟ್ಟಿ ಮಲ್ತೊಂದು ಪೋಡಾಪನು ತುಳುನು ಗಟ್ಟಿ ಮಲ್ಪೊಡು ನಿತ್ತುಂಡ ನಮಕ್ ಸುರುಟಾದ ಇಲ್ಲಡ ಜೋಕ್ಲೆಡ ತುಳು ಪಾತ್ರ ಕಲ್ಪೋಡು ಜೋಕ್ಲೆಗೆ ತುಳುತ ಅರ್ಥಲೇನೆ ಕಲ್ಪೋಡು ಅತನ ಬೇತೆ ಬೇತೆ ತುಳುತ ಕಾರ್ಯಕ್ರಮಗಳು ಎತ್ತೊಂದು ಪೋಡು ಒಂದು ಪೂರ ಎಂಕುಲು ಊರುಡಿ ತಿನ್ನಕ್ಲಿಕ್ಕೆ ಪನ್ನರೆ ಸುಲಭ ನಿಕುಲ್ ಅಲ್ಪ ಈ ಕಡಲ್ ಕಡದು ರಾಮೆ ತಿನ್ನಕ್ಲಿಕ್ಕೆ ಪನ್ನೋಡು ನಂಡ ಬಂಗಾನೆ ಅಂಡಲ್ಲ ಆ ಕೋಟಡಿ ಇತ್ತದಲ್ಲ ನಿಕ ತುಳ್ತ ಬೇರೆ ಮಲ್ಪುಂದು ತೋನಾಗ ಎಂಕ್ ಖುಷಿ ಅವನುಂಡು ದಯಪಣ ಎಂಕಲ್ ಅಲ್ಪ ನಮೈನ ಮಲ್ತೊಂದುಲ್ಲ ತುಳು ಒರಿಯನ ಒಯ್ ಕಾರು ಒಯ್ತೊಂದು ಮೂಲೆ ಬಾಕಿ ಅದುಲ್ಲ ಮೂಲೆಡೆ ಉಲ್ಲ ಆ ಕಾರು ಇಪ್ಪನೇನು ಬಿಡ್ದು ಮಾತೆರೆಲ್ಲ ಒಟ್ಟು ಮಲ್ತೊಂದು ತುಳು ಲಿಪಿ ಕಲ್ಪವನಂಚಿನ ಆಟದ ಪ್ರಯತ್ನ ಮಸ್ತ್ ಖುಷಿ ಕೊರೊಂದುಂಡು ಅತಂದ್ರೆ ತುಳು ಲಿಪಿತ ನನ್ನ ಬುಲೆಚಿಲಗಳ ಪಾರಿಯಾತ ಬೇಲೆಲ್ಲ ಅವರೇ ಉಂಡ ಅವು ನಿಕ್ಲೆಗೆ ಆಲ್ರೆಡಿ ಗೊತ್ತಿಪ್ಪು ಸತೀಶ್ ಅಕ್ಪಲ ಸುರು ಕೊಂಚ ಸರ್ತಿ ಒಂಚ 2 ಸರ್ತಿ ನಿಕ್ಲೆಗ್ ಕ್ಲಾಸಸ್ ಮಲ್ಲೇರು ತುಳು ಲಿಪಿತ ಕೆಲವುದಕ್ಲಿಗೆ ತುಳು ಲಿಪಿತ ಗೊತ್ತುಂಡು ಮುರಾನಿ ಶ್ರೀವಲ್ಯಕ್ಕೆ ಕಾಲ್ ಮಲ್ಪನಾಗೆಲ್ಲ ಪಂಡೆ ತುಳು ಲಿಪಿ ಕ್ಲಾಸ್ ಸೇರ್ ಮಲ್ಪನು ಸತೀಶ್ ಅಕ್ಪಲನಕ್ಕೆ ನನಗೆ ಜಿಯಾನು ಮಲ್ಪೆ ಬಂಡೇರು ಅಂಚನಕ್ಕೆ ಒಂಚ ಖುಷಿ ಅಂಡ್ ದಯಪಣ್ಣ ಸತೀಶ್ ಅಕ್ಪಲ ವಿದ್ಯಾಶ್ರೀ ಅತನ ಬಕ್ಕೋರಿ ಬಂದು ಊರ್ದಕ್ಲೇನೆ ನಾಡಿನ ಬದಲಿ ನಿಕಲ್ನ ಉಲ್ಲ ಇಡ್ಲ ಅವ್ರಿ ಟೀಚರ್ ಉಲ್ಲೇರು ನಿಕಲ್ ಅಲ್ಪಲ್ಲ ಟೀಚ್ ಮಲ್ಪನ ಕೆಪಾಸಿಟಿ ದಕ್ಲು ಉಲ್ಲೇರು ಪಂದಾಗ ಓಲೋ ಇತ್ತಿನ ತುಳುನಾಡು ಇಪ್ಪಡೈನ ಕಲ್ಪವಡೈನ ಅಂತ ಚಾತಿರ್ಪು ಅಮೇರಿಕಡೆಲ್ಲ ಉಂಡು ಪಂದಾಗ ಎಂಕ್ರೆಗೆ ಪೆರ್ಮೆ ಹಾಕೊಂಡು ನನ್ನ ಒಂಜಿ ಪೆರ್ಮೆದಾದ ಪಂಡ ನಮ್ಮ ಈತ್ನಾಟ ತೂನಗ ಓಂಕಾರ ನಮ್ಮ ಮಾಮೂಲಿ ಅದ್ ಗಲಸೊಂದಿತ್ತ ಆ ಓಂಕಾರ ತುಳು ಲಿಪಿಟೇ ಬರೆತಿರಂಚ ನಾವು ಓ ಬಕ್ಕ ಮಾಲ ಅರ್ಧಚಂದ್ರಾಕೃತಿ ಲೈಪು ನಾವು ಓಂಕಾರ ತುಳು ಲಿಪಿತ ಅವು ಪಂದಾಗ ನಮ್ಮ ತುಳು ಭಾಷೆದ ತುಳು ಲಿಪಿತ ಪ್ರಾಚೀನತೆ ದಾದ ಪಂಡದ ನಂಗೆ ಗೊತ್ತಾಪಣ ಆಯ್ತ ಪೆರ್ಮೆದಾದ ಅಂತ ಗೊತ್ತಾಪಣ ಉಲ್ ಜಾಸ್ತಿ ಪಾತೆರಂದ್ ಕುಲ್ಯಂದಿತ್ತನ ನನ್ನದಕ್ಕೆಲ್ಲ ಪಾತೆರುಂಡು ಐನತ್ ತುಳು ಭಾಷೆದ ಬಗ್ಗೆ ತುಳು ಲಿಪಿತ ಬಗ್ಗೆ ಕಲ್ಪನಾಗ ನಮ್ಗೆ ಶ್ರೀವಲ್ಯಕಲ್ಲ ಪನ್ವೇರು ಅತಣ ನಮಕ್ ಬೇತೆ ಬೇತೆ ಕೋಡಿಡ್ಲ ತಿಕ್ಕೊಂಡು ಇಕಲ್ಲ ಪ್ರಯತ್ನಗ ಗೇಲ ಆವಡು ಪನೊಂದು ಅವಕಾಶ ಕೊರ್ನೇಗ ಶ್ರೀವಲ್ಯಕಾಗ ಅಂಚನೆ ಕೂಟಾಗ ಮಾತಾರಿಗ್ಲ ಸೊಲ್ಮೇಲೆ ಅನ್ಸಂದವನ್ವೇ ಇರೆನ್ ಪೆದ್ದಿನ ತುಳು ಅಪ್ಪೆ ಧನ್ಯ ಈರು ಎಂಕ್ಲಿಗಿತ್ತೆ ಮಸ್ತ್ ಪೊರ್ಲುಡು ತುಳು ಭಾಷೆದ ತುಳು ಭಾಷೆನ ದಾಯಿ ಕಲ್ಪುಡುಂದು ಎಕ್ಸ್ಪ್ಲೈನ್ ಮಲ್ತಾರು ಬೊಕ್ಕ ತುಳು ಲಿಪಿತ್ತ ಹಿಸ್ಟ್ರಿನ್ ಇತಿಹಾಸನ ಪಂಡಾರು ಐಕ್ ಎನ್ನ ಸೊಲ್ಮೇಲು ತುಳು ಲಿಪಿಕ್ ಈರ್ ಮಲ್ತಿನ ಕಜ್ಜೊಲೆಗ್ ಎನ್ನ ಉಡಲದಿಂದಿನ ಧನ್ಯವಾದಲು ವಿದ್ಯಶ್ರೀ ನಮಸ್ತೆ ಸೊಲ್ಮೇಲು ಇನಿತ್ತ ಮಾನದಗಿರ ಮೆನ್ನೇರು ಮನೋಹರ್ ಕಾಮತ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಕೊಂಕಣಿ ಬೊಕ್ಕ ಬ್ಯಾರಿ ಅಕಾಡೆಮಿದಲ ರಿಜಿಸ್ಟರ್ ಆದುಲ್ಲೇರು ಕಾರ್ಲದ ಮುಂಡೇರಡು ಸುರುತ್ತ ವಿದ್ಯಾಭ್ಯಾಸ ಮಲ್ತಿನ ಮುಲ್ಕಿ ಸುಂದರ್ರಾಮ್ ಶೆಟ್ಟಿ ಕಾಲೇಜಿಡ್ ಹೆಚ್ಚಿನ ವಿದ್ಯಾಭ್ಯಾಸ ಪಡೆಯೊಂದೇರು ಇನಿತ್ತ ಲೇಸ್ತ ನನ್ನ ಒಂಜಿ ವಿಶೇಷ ಪಂಡ ನಮ್ಮ ಸತೀಶ್ ಅಕ್ಪಾಲೇರು ಬರೆತಿನ ತುಳು ಲಿಪಿ ಕಲ್ಪರೆ ಬೋಡಾಯಿನ ತುಳು ಲಿಪಿ ವರ್ಕ್ ಬುಕ್ ದ ಬಿಡುಗಡೆ ಇಂದೇನು ಮಾನ್ಯ ರಿಜಿಸ್ಟ್ರಾರ್ ಮನೋಹರ್ ಕಾಮತ್ ಮೆರೆನ ಅಮೃತ ಹಸ್ತೋಡು ಬಿಡುಗಡೆ ಮಲ್ಪೊಡುಂದು ಕೇಂಡೊನುವೆ ಅಂಚನೆ ಅರೆಡರಡ್ಡು ಪಾತೆರ ಪನೋಡುಂದು ಕೇಂಡೊನುವೆ ಮನೋಹರ್ ಸರ್ ಇರು ಅನ್ಮ್ಯೂಟ್ ಮಲ್ತೊಂಡ್ಲೇವೆ ಇರ್ ಮ್ಯೂಟ್ ಮಲ್ಲೆ ಮನೋಹರ್ ಸರ್ ಇರ್ ಅನ್ಮ್ಯೂಟ್ ಮಲ್ತು ನೋಡಿ ಮ್ಯೂಟ್ ಮಲ್ದಾರ ಪಾತೆರ್ನಿಕ್ ಏನೊಂದಿಜ್ಜಿ ಮನೋಹರ್ ಅನ್ಮ್ಯೂಟ್ ಮಲ್ಪಲೆ ಸಾರಿ ಪಾತೆರ್ನು ಬಾರಿ ಕೊಂತ ಪ್ರಾಬ್ಲಮ್ ಮಲ್ತೆ ಕ್ಷಮೆ ಮಲ್ಪಲೆ ಆಲ್ ಅಮೇರಿಕಾ ತುಳು ಅಸೋಸಿಯೇಷನ್ ದ ಅಧ್ಯಕ್ಷರಾದಿತ್ತಿನ ಶ್ರೀಮತಿ ಶ್ರೀವಲ್ಲಿ ರೈ ಐಡ್ ಬೊಕ್ಕ ಶಿವಳ್ಳಿ ಕುಟುಂಬದ ಸ್ಥಾಪಕ ಅಧ್ಯಕ್ಷರಾದಿತ್ತಿನ ಶ್ರೀ ಪ್ರಶಾಂತ್ ಕುಮಾರ್ ರೇ ಬೊಕ್ಕ ಇನಿತ ಈ ತುಳು ಲಿಪಿ ಕಲ್ಪವನ ಗುರುಕುಲ ಬೊಕ್ಕ ಮಾತಾ ಪದಾಧಿಕಾರಿಗಳ ಎನ್ನ ಪ್ರೀತಿದ ಸೊಲ್ಮೇಲು ಎಂಕುಲು
ಎಂಕಲ್ನ ಊರು ಉಡ್ದು ದೂರ ಇತ್ತಿಂಡಲ ನಿಕುಲು ತುಳು ಭಾಷೆದ ಬಗ್ಗೆ ದೀವೊಂದಿನ ಪ್ರೀತಿ ಬೊಕ ಒಂಜಿ ಬಾಂಧವ್ಯ ನಿಜವಾದ ಮೆಚ್ಚುನ ಆಯನಂಚಿನ ಯಾನ್ ಎನ್ನೈತೆ ಯಾನ್ ಮಾತೃಭಾಷೆಯನ್ನ ಕೊಂಕಣಿ ಅಂಡಲ ಯಾನ್ ನಿಜವಾದ ಪುಣ್ಯವಂತೆ ದಾಯಕ್ ಪಣ್ಣಗೆ ಎಂಕ್ ತುಳು ಬ್ಯಾರಿ ఒక ಮುಲ್ಪದ ಕೆಲವು ಭಾಷೆಲು ಮಸ್ತ್ ಗೊತ್ತಿಜಿಡ್ಲ ಒಂತಂತ ಐತ ಬಗ್ಗೆ ಪರಿಚಯ ಉಂಡು. ತುಳು ಭಾಷೆನ ಬುಳೆಪವನಿಗೋಸ್ಕರ ಎಂಕಲ್ನ ಘನ ಕರ್ನಾಟಕ ಸರ್ಕಾರ ತುಳು ಸಾಹಿತ್ಯ ಅಕಾಡೆಮಿನ ಸ್ಥಾಪನೆ ಮಲ್ತುಂಡು. ಈ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಮಾತಾ ಅಧ್ಯಕ್ಷರ್ನ ಕುಲು ಮಾತಾ ಸದಸ್ಯರ್ನ ಕುಲ್ಲ ಸೇರ್ದು ತುಳು ಭಾಷೆ, ತುಳು ಸಂಸ್ಕೃತಿ, ತುಳು ಜಾನಪದ ಈ ಕಲೆ ಕುಲೆನ್ ಪುರ ಬುಳಿಪಿ ಕಲ್ಪವನ್ಲ ಒಂಜಿ ಪ್ರಥಮವಾದ ನಮ್ಮ ಭಾಷೆ ಪಾತಿರ್ದು ಬರ್ಪಿನ ಲಿಪಿ ಬರೆದು ಬರೆಪುನ ಅಭ್ಯಾಸದ ಮುಖಾಂತರ ಲಿಪಿ ಬರೋಡು ಆಯ್ನ ಭಾಷೆ ಬೊಕ ಸಂಸ್ಕೃತಿ ಒರಿಯೋಡನಾಂಡ ಭಾಷೆ ಬೋಡು ಭಾಷೆ ಇಜ್ಜನಾಂಡ ಆ ಸಂಸ್ಕೃತಿ ನಾಶ ಆಪುಡು ಅಂಚಾದ ಸುರೂಕ್ ಎಂಕುಲು ಮಾತೆರ್ಲ ತುಳು ಭಾಷೆಡ್ ಪಾತೆರ್ರೆ ಕಲ್ಪೊಡು ಐಡ್ ಬೊಕ್ಕ ಲಿಪಿತ ಕಲ್ಪೊಡ ಇತ್ತೇನೆ ಆಲ್ರೆಡಿ ನಮ್ಮ ವಿದ್ಯಾಯಸ್ಮೇರ್ ಪಂಡ್ಲೆಕ್ಕನೆ ಲಿಪಿಗ್ ದಾಯ ಬೋಡಂದಾರ ಪಂಡೇರು ಆ ಪ್ರಕಾರ ನಮ್ಮ ಲಿಪಿ ಕಲ್ಪೊಡು ಇತ್ತೆ ಎಂಕಲ ತುಳು ಲಿಪಿತ ಬಗ್ಗೆ ಕಲ್ಪೊಡೊಂದು ಆಸೆ ಉಂಟು ಅಂಡ್ ಎಂಜಿನಾಥನ್ ಬಣ್ಣಗೆ ಯಾನ್ ಮೂಜಿ ಕೊಡಿಡ್ ಎತ್ತಿನ ಹಿಡ್ದವರ ಕನ್ಫ್ಯೂಷನ್ ಉಳ್ಳೆ ಅಂಚಾದ್ ಯಾನ್ಲ ತುಳು ಲಿಪಿ ಕಲ್ಪರ ಪ್ರಯತ್ನ ಮಲ್ಪುವೆ ಬಹುಶಃ ನೆಕ್ಸ್ಟ್ ನಿಕಲ್ನ ಈ ಝೂಮ್ ಮೀಟಿಂಗ್ ಆನಾಗ ಯಾನ್ಲ ಒಂಜಿ ಕೆಲವು ಅಕ್ಷರ ನಾಡ್ಲ ಬರೆದು ನಿಕಲ್ನ ಎದುರು ತೊಜಪವಡೊಂದುಲ್ಲೆ ಬೊಕ ಎಂಕುಲು ದೂರ ಇತ್ತಿನಾತ್ ಎಂಕಲಿಗೆ ಊರ್ದ ಬಾಂಧವ್ಯ ಜಾಸ್ತಿ ಆಪು ಯಾನ್ಲ ಟ್ರಾನ್ಸ್ಫರ್ ಆದ್ ಬ್ಯಾತೆ ಕೋಡಿ ಪೋಯಿನದಾಗ ಅಲ್ಪ ತುಳು ತಕ್ಕುಲು ತಿಕ್ಕಿ ಪಟ್ಟಿಗೆ ಎಂಕೊಂಜಿ ಎನ್ನ ಇಲ್ಲದಕ್ಲೆ ತಿಕ್ಕಿಲೆಕ್ಕ ಇಂಚಿನ ಇಂದುಪುನಾಗ ಈ ತುಳು ಭಾಷೆ ఒక ತುಳು ಲಿಪಿ ಮುಂದೆ ನಮ್ಮ ನಿಕುಲು ಕಲ್ಪರ ಪ್ರಯತ್ನ ಮಲ್ದಿನ ಕಲ್ಪಾವರ ಪ್ರಯತ್ನ ಮಲ್ದಿನ ನಿಕಲ್ನ ಜೋಕ್ಲೆಗ್ ಬೊಕ ನಿಕಲ್ನ ಕೂಟೋಗು ಪೂರ ಜನಕ್ಲ ಒಂದಿನ ನಿಕುಲು ತುಳು ಭಾಷೆ ತುಳು ಲಿಪಿನ ಈ ನಿಕಲ್ನ ಸಂಸ್ಥೆದ ಮೂಲಕ ತೆರಪವನ ನಿಜವಾದ ಅಕಾಡೆಮಿ ಮಲ್ಪುಡ ಇಂಚಿನ ಬೇಲೆ ನಿಕುಲು ನಿಕಲ್ನ ಉಮೇದಿಡ್ ಮಲ್ತೊಂದುಲ್ಲಾರ ಐಕ್ಯಾನ್ ಪ್ರಥಮತಃ ನಿಕಲಿಗೆ ಧನ್ಯವಾದ ಪನ್ಪೆ ಐಡ್ ಬೊಕ ತುಳು ಯಾನ್ ಸಾಹಿತ್ಯತ್ ಈತ ಮೀಟಿಂಗ್ ನಿಕಲ್ ಮಲ್ಪುನಗರ ಐತೆ ಮೀಟಿಂಗ್ ಪನ್ಪಿನ ಶಬ್ದ ಇಂಗ್ಲಿಷ್ ಎಂಕಲ ಆಯ್ತಾ ಸ್ಪಷ್ಟವಾಯಿನ ತುಳು ಭಾಷೆ ಇಂಚಿನ ಹೊನ್ಪೆರ ಇಂಕಲ ಗೊತ್ತುಜ್ಜಿ ತೆಂಜಿನಾಥನ್ ಮಣ್ಣಾಗ ಪುರಾ ಭಾಷೆಲ ಒಟ್ಟು ದಾದಾನ್ ಪಂಡ್ರಾಪ ಜೋರವರ ವಾ ಭಾಷೆ ಓವಿನ ಪಾತಿರ ನಿಲ್ಪಿನ ಪರಿಸ್ಥಿತಿ ಬೈದಿನಿ ಎಂಚಿನಾಂಡ್ಲ ನಿಕುಲು ಮಲ್ಪುನಂಚಿನ ಸಾಧನೆ ನಿಜವಾದ ಮಲ್ಲ ಸಾಧನೆ ಐಕ್ಯ ನಿಖಿಲೆ ತೆರೆತಗ್ಗ ಒಂದುಲ್ಲೆ ನನ್ನ ದುಂಬುಲ ಇಂಚನೆ ಸಾಹಿತ್ಯದ ಬಗ್ಗೆ ನೆತ್ತ ಬಗ್ಗೆ ಮಸ್ತ್ ನಿಕುಲು ಕಾರ್ಯಕ್ರಮ ಮಲ್ಪುಲೆ ಎಂಕಲ್ನ ಅಕಾಡೆಮಿ ಹಿಡ್ದ ಆಯ್ನ ಇಂಚಿನ ಸಹಾಯ ಎಂಕುಲು ಮಲ್ಪುವ ಎಂಕುಲು ಸಹಾಯ ಮಲ್ಪುನ ನಿಕ್ಲೆ ಎಂಕ್ಲೆ ಜಾಸ್ತಿ ಸಹಾಯ ಮಲ್ಪುಡಾಪುನ್ ಬೊಕ ಇಂದು ತುಳು ಲಿಪಿತ ಬಗ್ಗೆ ನಿಕುಲು ಪುಸ್ತಕ ಒಂಜಿ ಅಭ್ಯಾಸ ಪುಸ್ತಕ ರಚನೆ ಮಲ್ದೇರಿ ಮಾನ್ಯ ಸತೀಶ್ ಅಗಲ್ಪಾಲ್ ಆರ್ ಬರೆಯಿನಂಚಿನ ಪುಸ್ತಕ ವಿದ್ಯಾಮಾತೆ ಸರಸ್ವತಿ ಬೊಕ ಬುದ್ಧಿದಾಯಕ ಗಣಪತಿ ದೇವರ ನೆನೆತೊಂದು ಎಂಕಲ್ನ ಮುಂಡೇರ್ದ ಅಪ್ಪೆ ಉಳ್ಳಾಲ್ದಿನ ಮನಸ್ಸು ನೆನೆತೊಂದು ಆರ್ನ ಪುಸ್ತಕನು ಖುಷಿಟಿಯಾನ್ ಬಿಡುಗಡೆ ಮಲ್ತೊಂದುಲ್ಲೆ ದಯಮಲ್ತದ ಈ ಪುಸ್ತಕ PDF ಆವಡು ಓವಾಂಡ್ಲ ಎಂಕ್ಲೆ ಒಂಜಿ ಕಡ ಪುಡ್ದುಂಡ ಎಂಕಲ್ನ ಕೇನ್ ನಕ್ಲೆ ಒಂಜಿ ಕೊರ್ರೆ ಅವಕಾಶ ಆಪುಂಡು ದಯಮಲ್ತದ ಸಹಕಾರ ಮಲ್ಪೊಡು ಬೊಕ ಯಾನ್ ಹೆಚ್ಚು ಪಾತಿರ್ನಾಥ್ ಅವೇ ಪಂಡೆ ಸಾಹಿತ್ಯ ಅವಕಾಶ ಅಲ್ಲಿ ಎಲ್ಲಿ ಹತ್ತೊಂದು ಆ ಅವಕಾಶ ಹತ್ರ ಯಾನಿಕ್ಲೆ ಮಾತಿರಲ್ಲ ಧನ್ಯವಾದ ಪನ್ಪೆ ಈ ಪುಸ್ತಕನು ದಯಮಲ್ತದ ಬಿಡುಗಡೆ ಮಲ್ಪಲೆ ಐಡ್ ಬೊಕ್ಕ ಅಕಾಡೆಮಿದ ಒಟ್ಟು ನಿರಂತರ ಸಂಪರ್ಕದಿಲೆ ಅಕಾಡೆಮಿಗೆ ನಿಖಿಲೆಡ್ಲ ಸಹಾಯ ಬೋಡು ಅಕಾಡೆಮಿ ಎಂಕಲೆಡ್ ದಿಂಚಿನಾಡ್ಲ ಆಪಿನಂಚಿನ ಎಂಕುಲು ಮಲ್ಪುವ ಪನ್ಪಿನ ಭರವಸೆಯನ್ನು ಪಣೊಂದು ಯಾನ್ ಎನ್ನರಡು ಪಾತಿರನು ತುಳು ಅಪ್ಪೆನ ಚರಣೋಡು ಸಮರ್ಪಣೆ ಮಲ್ಪುವೆ ಇಂಚಿನ ಪಾತಿರ ನೆಟ್ಟು ವ್ಯತ್ಯಾಸ ಇತ್ತು ನನ್ನ ದಯ ಮಲ್ತದ ಕ್ಷಮೆ ಕೊರ್ಲಿ ನಮಸ್ತೆ.
ಮಸ್ತಿರೆ ಬಿಡುಗಡೆ ಮಲ್ತಿನ ಮಾನ್ಯ ರಿಜಿಸ್ಟ್ರಾರ್ ಮನೋಹರ್ ಕಾಮತ್ರೆಗೆ ಎನ್ನ ಧನ್ಯವಾದಗಳು. ಇನಿತ್ತ ಮಾನದಿಗೆದ ಬಿನ್ನೇರು ಆಯ್ನ ಆಟದ ಡೈರೆಕ್ಟರ್ ಬೊಕ್ಕ ಶಿವಳ್ಳಿ ಕುಟುಂಬ ಆಫ್ ನಾರ್ತ್ ಅಮೇರಿಕಾದ ಫೌಂಡರ್ ಪ್ರೆಸಿಡೆಂಟ್ ಆಯ್ನ ಪ್ರಶಾಂತ್ ಕುಮಾರ್ ಮೇರು ತುಳು ನಾಗಪಾತ್ರಿ ಆಯ್ನ ಲಕ್ಷ್ಮಣ್ ರಾವ್ರನ ಮಗೆ. ವೃತ್ತಿಡ್ ಇಂಜಿನಿಯರ್, ತುಳು ಕನ್ನಡ ಅಂಚನೆ ಧಾರ್ಮಿಕ ಬೊಕ ಸಾಂಸ್ಕೃತಿಕ ಯಕ್ಷಗಾನ ಕ್ಷೇತ್ರಲೇಡು ಸಕ್ರಿಯವಾದ ಉಳ್ಳೇರು. ಈರು ಇತ್ತೆ ರಡ್ಡು ಪಾತೆರ ಪನ್ನೊಡುಂದು ಕೇಂಡೊನ್ವೆ. ನಮಸ್ಕಾರ. ನಮ್ಮ ಮಾನದಿಕೆ ಬಿನ್ನೆರಾದ ಬತ್ತಿನ ಶ್ರೀಮತಿ ವಿದ್ಯಾಶ್ರೀ ಬೊಕ್ಕ ನಮ್ಮ ತುಳು ಅಕಾಡೆಮಿಕ್ ರಿಜಿಸ್ಟ್ರಾರ್ ಆಯ್ನ ಮನೋಹರ್ ಕಾಮತ್ರೆ ಅಂಚನೆ ನಮ್ಮ ಆಟದ ಗುರ್ಕರ್ ಆಯ್ನ ನಮ್ಮ ಶಿವಲ್ಯಕ್ಕ ಬೊಕ್ಕ ಮೇರೆಗೆ ಬೊಕ್ಕ ನಮ್ಮ ಮಾತಾ ಆಟದ ಪದಾಧಿಕಾರಿ ಫಸ್ಟ್ಗೆ ಸೊಲ್ಮೆನ್ ಸಂದ ಒಂದು ನೊಂಜಿ ರಡ್ಡು ಪಾತೆರ ಪನ್ಕ ಒಂದು ಇನಿ ಉಲ್ಲೆ ಸುಮಾರ ಯಾನ್ ಪನ್ಪಿನ ಕೆಲವು ರಿಪೀಟ್ ಆಗಿರಲ ಸಾಧ್ಯತೆ ಉಂಡು. ನಮ್ಮ ವಿದ್ಯಾಶ್ರೀ ಆರು ಪಾತೆರ್ನಾಗ ತುಳುತ ಬಗ್ಗೆ ಒಂದು ಹಿಸ್ಟ್ರಿ ಪೂರ ಸುಮಾರ ಪಂಡೇರು ಎಂಚ ತುಳು ಲಿಪಿ ಇನ್ವೆನ್ಷನ್ ಆತಂಡ್ ಐತ ಬಗ್ಗೆ ಓಂ ಬರೆತಿನ ಶಬ್ದ ತುಳು ಲಿಪಿ ಸಾಧನೆ ಅಂದು ಪೂರ ಆರು ಕವರ್ ಪಂಡೇರು. ಅಂಡ್ ದಾದಿಕ್ ಪಂಡ್ ಒಂಜಿ ಅನ್ನ ಇಂಚ ಬನ್ನಂಜೆ ಗೋವಿಂದಾಚಾರ್ಯ ಪಾತ್ರನ ಒಂಜಿ ಒಂದು ವಿಡಿಯೋ ತೂದು ಆರ್ನ ಒಂಜಿ ರಡ್ಡು ಪಾತ್ರ ನೆಟ ಪಂಡ ಅವು ಸೂಟೇಬಲ್ ಪಂಡ ತೂದುಂಡು. ದಾದಿಕ್ ಪಂಡ ತುಳು ಲಿಪಿ ಇತೆ ಮೇರೆ ಸತೀಶ್ ಅಕ್ಕಲ ಆರು ತುಳು ಲಿಪಿತ ಒಂಜಿ ವಿಡಿಯೋ ತುಳು ಲಿಪಿನ್ ತುಂಡ ಅವು ಪೂರ ಸುರುಳಿಯೋ ಆಕಾರ ಅಂಚ ಬಳ್ಳಿ ಅಂಚ ಸುತ್ತುದು ಅಂಚ ಬರೀಪಿನ ಅಂಚ ಉಂಡು. ಇತ್ತ ನಮ್ಮ ಸಂಸ್ಕೃತ ಪೂರ ತುಯರಡ ಪೂರ ಐಕ್ ಗೀಟ್ ಉಂಡು, ಸ್ಟ್ರೈಟ್ ಗೀಟ್ ಅಡ್ಡ ಗೀಟ್ ಅಂಚ ಗೀಟ್ ಪೂರ ಪಾಡ್ರೆಗ್ ಅವು ತುಳು ಲಿಪಿನ್ ದುಂಬ ಹೋಯ್ಟ್ ಬರೆಯೊಂದಿರ್ತೀನಿ ತಾಳೆ ಲಿಪಿಟ್ ಸಂಸ್ಕೃತನ್ನು ಬರೆಯೊಡ್ಡ ಅವು ಸಂಸ್ಕೃತದ ಇತ ಸಂಸ್ಕೃತ ದುಂಬು ಲಿಪಿ ಇತ್ತಿಜಿಗೆ ಅವು ಸಂಸ್ಕೃತ ಇತ ಇನ್ವೆನ್ಷನ್ ಮಲ್ದಿನ ಇತ್ತದ ಕಾಲ ಐಟ್ ಇತ್ತನ ಗೀಟ್ ಪೂರ ಪಾಡ್ರೆಗ್ ಆ ತಾಳೆ ಲಿಪಿಟ್ ಪೂರ ಬಾರಿ ಕಷ್ಟ ಅವು ಐಟ್ ಬರೆಯಂಡ ತಾಳೆ ಲಿಪಿ ದಾದಾಕೊಂಡು ಅವು ಪರಿಯುಂಡು. ಐಕೋಸ್ಕರ ಒಂದು ತುಳು ಲಿಪಿ ಪುರಾತನ ಕಾಲಡ್ ಇನ್ವೆನ್ಷನ್ ಆತಿನ ಆ ತಾಳೆ ಗರಿಕ್ ಬರೇರೆಗೋಸ್ಕರ ಆತಿನ ಲಿಪಿ ಅಂಚಾದ ತುಳು ಲಿಪಿ ಇತದ ಒಂದು ಪುರಾತನ ಕಾಲದಿಂಚಿ ಇತ್ತುಂಡು ಮಂದು ಆ ತುಳು ಲಿಪಿ ಅಕ್ಷರನ್ ತೂವನಗನೆ ಗೊತ್ತಾಕೊಂಡು ಪಂದು ಒಂದು ಪ್ರಾಚೀನ ಒಂದು ಆ ಒಂದೆಟ್ಟು ಬಾರಿ ಒಂದೆಟ್ಟು ಪಂಡ್ತೆರ ನಿಗಲೆಗೆ ಎರೆಗಾಂಡಲ ಒಂದೆಟ್ಟು ಆ ಆಡಿಯೋ ವಿಡಿಯೋ ಯೂಟ್ಯೂಬ್ ಅವೈಲೇಬಲ್ ಉಂಡು ಅವಿನ ಕೇನ್ಲೆ ಐಕೆ ಅವೇ ಓಂಕಾರ ಈತ ಪನ್ನಿ ಅಂಚನೆ ಮೇರು ವಿದ್ಯಾಶ್ರೀ ಪನ್ನಿ ಅಂಚನೆ ಓಂಕಾರ ಎಂಚ ತುಳು ಲಿಪಿನಿ ಎಂಚ ಒಂದು ಬರೆಯುತ್ತುಂಡು. ಬೊಕ ತುಳು ಲಿಪಿ ಕಲ್ಪರೆ ಬಜಿ ಸುಲಭಗೆ ಯಾರು ಒಂದು ಎಕ್ಸಾಂಪಲ್ ಕೊಡ್ತೇರು. ತಾ ಬರೆನಾಗ ನಮ್ಮ ಮೂಜಿ ಬರೆಪಾತೆ ಮೂಜಿ ಅವೇನು ಅಡ್ಡ ಪಾಡಂಡ ದಾಂಡ್ ಒಂದೊಂಜಿ ತಾಂಡ್ ಯಾನ್ಲ ಕಲ್ದಿಜಿ ಅನ್ಕಪ್ಪಡು ಅಂಡ ಆಯ್ತ ಇನ್ವೆನ್ಷನ್ ಪೂರ ಬರೀ ಸುಲಭದ ವಿಧಾನಡು ಕಲ್ಪೊಲಿ ತುಳು ಅಂಚನೆ ನಮ್ಮ ತಾಳೆಗರಿ ಗ್ರಂಥ ಬಹಳ ಪುರಾತನ ಆಯ್ನ ಒಂದು ಇಂಚನೆ ತೂಂದಿತ್ತೆ. ಆ ತಾಳೆಗರಿ ಗ್ರಂಥ ತಾಳೆ ಪತ್ರ ಬರೆಪಿನ ಪುರ ಉಂಡು ಅದು ಸುಮಾರ ಪುರಾತನ ಕಾಲಡ್ ಅವು ನಮ್ಮ ಮಧ್ವಾಚಾರ್ಯನ ಕಾಲದಿಂಚಿಲ ತುಳು ಲಿಪಿ ತಾಳೆಗರಿ ಗ್ರಂಥಡು ಬರೆತಿನ ಪುರ ಸುಮಾರ ಪುರಾವೆ ಉಂಡುಕ್ಕೆ ಕೃಷ್ಣ ಮಠಟು ಬೊಕ ನಮ್ಮ ಅಷ್ಟ ಮಠಟು ಇವನ್ ಧರ್ಮಸ್ಥಳಡು ಅಂಚಿತ್ತಿನ ಪುರ ಅವ್ರು ಪೂರ ನಮ್ಮ ತಾಳೆಗರಿ ಗ್ರಂಥಡು ತುಳು ಲಿಪಿತ ಸಾಹಿತ್ಯ ಅವಡು ಅಥವಾ ವೇದ ಮಂತ್ರ ಅವಡು ಅಥವಾ ಜ್ಯೋತಿಷ್ಯ ಅವಡು ಅಂಚಿತ್ತಿನ ಪುರ ಸುಮಾರ ಒಂದು ಉಂಡು ಅವು ನಂಗೆ ಪೂರ ಸಿಕ್ಕೊಂದಿಚ್ಚಿ ಈಗಿತ ತುಳು ಲಿಪಿ ದಾದೆ ಕಲ್ಪೋಡು ಬಂಡ ಇತ ಕೆಲವರನ್ನ ಇಲ್ಲಡೆ ಅನ್ನು
ಮೂಲ ಅಮೇರಿಕನ್ ಮರನಿ ಶಿಕಾಗೋ ಇನಿ ಶಿಕಾಗೋಡು ಉಲ್ಲೆ ಮೂಲ ಶಿಕಾಗೋಡು ಬತ್ತಿತ್ತ ಎಂಕಲ್ಲ ಒಂಜಿ ದೋಸ್ತಿ ಮಾವಂತೋರಂದುಲ್ಲೆ ಅಗಲಿಲ್ಲ ಉಲ್ಲ ಏನು ಒಂಜಿ ರಡ್ಡು ಅಗಲಿಲ್ಲ ತಾಳೆ ಕರಿತು ಪತ್ರ ಉಂಡು ಆರಡ ಪಂಡೆ ಒಂದೇನು ಓದೊಡ್ಡ ದಾಲ ಮಾಡ್ಕೊಡು ಒಂದು ಓದೊಡ್ಡ ಒಂದು ಏನ್ ಪಂಡೆ ಎಂಕಲ್ಲ ಆಟಡ್ ಕ್ಲಾಸ್ ಒಂದುಂಡು ಐಕ್ ಬತ್ತದ ರಿಜಿಸ್ಟರ್ ಆಲೈ ಒಂದು ಇರಗೆ ಕಲ್ಪನೆ ಹಾಕೊಂಡು ಐಕೆ ಆರ್ಲ ರಿಜಿಸ್ಟರ್ ಆತೇರ ಅಗಲಿಲ್ಲ ಅಂಚ ಅದೇಗಳ ದಾದ ಪಂಡ ಆ ತುಳು ಐಟಿತ್ತಿನ ಅರ್ನ ಅಜ್ಜೇರ್ ತುಳು ಲಿಪಿ ಪೂರ ಆರು ಒಂದು ಆಯುರ್ವೇದಿಕ್ ಡಾಕ್ಟರ್ ನಮ್ಮದ ಹೋಮಿಯೋಪತಿ ದಾಂಚ ಇಲ್ಲಡ ಆರು ಪುರ ಕೆಲವು ಪುರ ತುಳು ಲಿಪಿ ಬರೀತಾರೆ ಅರೆಗ ಐಟ್ ದಾದ ಉಂಡು ತೂಪಿನ ಒಂಜಿ ಒಂದು ಅಂಚ ಸುಮಾರು ನಮ್ಮ ತಾಳೆಗರೇಟ್ ಅಂಚ ಪ್ರತಿಯೊರಿನ ಇಲ್ಲಡ್ಲ ಉಪ್ಪೆರ ಸಾಧ್ಯತೆ ಉಂಟು ಅಂಚಾದ ನಮ್ಮ ತುಳು ಲಿಪಿನ ಕಲ್ಪುಗ ತುಳು ಯಾನು ಬೊಕ್ಕ ಪಂಡ ನನೊಂಜಿ ಜೊತೆ ಪಂಡ ನಮ್ಮ ತಾಳೆಗರಿ ಗ್ರಂಥೋಡು ತುಳು ಲಿಪಿ ಇತ್ತುಂಡು ಅವಿನ ಲಿಪ್ಯಾಂತರ ಮಲ್ಕಿನ ಡಾಕ್ಟರ್ ವೆಂಕಟರಾಜ್ ಪುಣಿಚರ್ತಾರೆ ಅರೆಗ್ಲ ನಮ್ಮ ಸೊಲ್ಮೇನು ಈ ಒಂದೇಟು ಸಂದ ಓಡು ಅದಕ್ಕೆ ಪಂಡ ಆರು ತುಳು ಲಿಪಿ ಇತ್ತುಂಡು ಪಂಡ ನಂಗೆ ನಮ್ಮ ನಂಗೆ ತೋಜಯದ ಕೊರ್ನ್ಯಾರು ಆರು ಸುಮಾರು ಐಟ್ ಭಾಗವತ ಅವಾರ್ಡ್ ಅವು ಪೂರ ಅವಿನ ಪೂರ ಭಾಷ್ಯಾಂತರ ಪೂರ ಮಲ್ದೇರು ಅಂಚನೆ ನಮ್ಮ ಈ ಸಂದರ್ಭಡು ತುಳುವೇರ್ನ ಅಕ್ಷರ ಶಿಲ್ಪಿ ಡಾಕ್ಟರ್ ಅತ್ತವರ ಅನಂತಾಚಾರ್ಯ ನಮ್ಮ ನೆನಪು ಮಾಡ್ಕೊಡು ಈ ಸಂದರ್ಭಡು ಅಂಚನೆ ಯಕ್ಷಗಾನ ಪುರ ಈತ ಯಕ್ಷಗಾನ ಪಾರ್ಥ ಸುಬ್ಬರ್ನ ಅವಾರ್ಡ್ ಕೈಯಾರ ಕಿಞ್ಞಣರಯ್ಯ ಅವರು ಮೊಗುಲ್ಪುರ ಸಾಹಿತ್ಯ ಪುರ ಇತ ಸುಮಾರ ಬರೆಯತೇರು ತುಳುಟು ಅವೇನು ಪುರ ಕನ್ನಡೋಡು ಇತ್ತುಂಡಲ್ಲ ಇದಕ್ಕೆ ಪಂಡ ತುಳು ನಮ್ಮ ಅಗಳು ತುಳುಟ್ಲ ಬರೆದುಪ್ಪೇರ ಅಣ್ಣಕ್ಕೆ ಜಾಸ್ತಿ ತುಳು ತನಿ ಕನ್ನಡ ಬರೀತಾರೆ ಅದಕ್ಕೆ ಪಂಡ ನಮ್ಮ ಊರುಡ ರಡ್ಡು ಮಾತೃಭಾಷೆ ಒಂಜಿ ವ್ಯಾವಹಾರಿಕ ಭಾಷೆ ಅದು ತುಳು ಅಂಡ ಓದು ನಂಗೆ ಬರೆಪಿನ ಪೂರ ನಮ್ಮ ಕನ್ನಡ ಇತ್ತು ಅಂಚ ಅದು ಕನ್ನಡ ಮಾತೆರೆಗಳ ಗೊತ್ತುಂಡು ಅಂಡ ತುಳುತ ಲಿಪಿ ಈ ಮಾತೆರೆಗಳ ಗೊತ್ತು ಪಂದಿನ ದಾರ ಐತ ಬಗ್ಗೆ ಗೊತ್ತುಜ್ಜಿ ಅಂಚ ಅದು ಪೂರ ಕನ್ನಡ ತುಳುತ ಸಾಹಿತ್ಯ ಉಂಡು ಅವೇನು ಪೂರ ಆಂಡ ತುಳುತ ಲಿಪಿತ ಇತ್ತಿನ ಭಾಷೆನ ಕಲ್ಪರೆಗೆ ನಂಗೆ ತುಳು ಲಿಪಿ ಕಲ್ಪನ ತುಂಬಾ ಅಗತ್ಯ ಅಂಚಾದ ತುಳು ಲಿಪಿನ ನಮ್ಮ ಕಲ್ಪನ ತುಂಬಾ ಇಂಪಾರ್ಟೆಂಟ್ ಅಂದು ಏನ್ ಪಂಡ್ರೆ ಇಚ್ಛೆ ಪಡೊಂದುಲ್ಲೆ ಶಿವಳ್ಳಿ ಕುಟುಂಬದ ಬಗ್ಗೆ ಒಂದು ಎರಡು ಪಾತ್ರ ಪನ್ಕಂದ ಒಂದು ಇಚ್ಛೆ ಒಂದುಂಡು ಅದಕ್ಕೆ ಪಂಡ ಶಿವಳ್ಳಿ ಕುಟುಂಬಲ ಆಟಲ ಶಿವಳ್ಳಿ ಕುಟುಂಬ ನಮ್ಮ ಉಡುಪಿ ಕುಡ್ಲ ಮುಂದೆ ಊರ ಆಗಲ ಒಂಜಿ ಬ್ರಾಣ್ಯರ್ನ ಒಟ್ಟು ಸೇರಿದು ಆಯ್ನ ಒಂಜಿ ಸಂಸ್ಥೆ ಅವೆಲ್ಲ ಅವಳ ಆಟಲ ಗಡ್ಡಲ ಒಟ್ಟೊಟ್ಟಿಗೆ ಒಂದೇ ಟೈಮ್ ಸ್ಟಾರ್ಟ್ ಆಂಡ್ ಅಂಚಾದ ಎಂಕ್ ಯಾನು ಪುರ ಸುಮಾರ ಭಾಸ್ಕರನ್ ನಡವಾಡು ಅಥವಾ ನಮ್ಮ ಶ್ರೀಧರನ್ ನಡವಾಡು ಪುರ ಸುಮಾರು ಆ ಟೈಮ್ ಸುಮಾರು ಪಾತ್ರಂದಿತ್ತೆ ಅಂಚ ಎಂಕ್ಲು ಶಿವಳ್ಳಿ ಕುಟುಂಬದ ತುಳುಟ್ಲ ಒಂಜಿ ತುಳುಟ್ಲ ರಡ್ಡು ಉಂಡು ಅದೇ ಒಂಜಿ ವ್ಯಾವಹಾರಿಕ ತುಳು ಜನರಲ್ ತುಳು ಒಂಜಿ ಶಿವಳ್ಳಿ ತುಳು ಅಂದು ಬೇತೆ ಉಂಡು ಅವು ಮಾತ ನಿಂಗೆಲ್ಲ ಗೊತ್ತಿತ್ತಿನಂಚ ಬ್ರಾಹ್ಮಿನ್ಸ್ ಪೂರ ಪಾತೆರ್ವೇರು ಎಂಕಲ್ ಶಿವಳ್ಳಿ ಕುಟುಂಬದ ತುಳುಟು ಶಿವಳ್ಳಿ ತುಳು ಕ್ಲಾಸ್ ಎಲ್ಲ ಕಂಡಕ್ಟ್ ಮಲ್ತೊಂದುಲ್ಲ ಬೊಕ ಲಿಪಿ ಕ್ಲಾಸ್ ಅವಾರ್ಡ್ ಅಥವಾ ಒಂದು ಅವಾರ್ಡ್ ಎಂಕಲ್ ಆಟ ಆಡ್ಲ ಕೂಡ ಟೈ ಅಪ್ ಮಲ್ತಂದು ಅವು ಮೂಲತ ಎಂಕಲ್ ಶಿವಳ್ಳಿ ಕುಟುಂಬ ಎಲ್ಲ ಪಣಂದುಲ್ಲ ನೆಟ್ ಬತ್ತದು ಸೇರ್ಲೆ ಮೂಲು ಅಂಚ ಎಂಕಲ್ ಒಂಜಿ ರೆಡ್ ಬ್ರದರ್ ಆರ್ಗನೈಸೇಷನ್ ಸಿಸ್ಟರ್ ಆರ್ಗನೈಸೇಷನ್ ರೆಡ್ಡೆಲ್ಲ ಟೈ ಅಪ್ ಅದು ಒಟ್ಟೊಟ್ಟಿಗೆ ಪೋಂದುಂಡು ಅಂಚ ಶಿವಳ್ಳಿ ಕುಟುಂಬದ ಯೋಜನೆಲ್ಲ ಇಟ್ ಈಸ್ ಒನ್ ಆಫ್ ದ ಒಂದು ಪಂಡ ನಮ್ಮ ತುಳುನು ಪ್ರಮೋಟ್ ಮಲ್ಪನ ಒಂಜಿ ಐಟ್ ಒನ್ ಆಫ್ ದ ಉದ್ದೇಶ ಅಂಚನೆ ಸಂಸ್ಕೃತಿ ಅವು ಬೇತೆ ಬೇತೆ ಉದ್ದೇಶ ಇತ್ತಿನ ತುಳುಕುಲ ಒಂಜಿ ಪ್ರಾಶಸ್ತ್ಯ ಕೊರೊಂದುಲ್ಲ ಅಂಚ ನನೊಂಜಿ ಕಡೆಕ್ ನಮ್ಮ ಐತ ಒಂಜಿ ಸಂಸ್ಕೃತದ ಒಂಜಿ ಶ್ಲೋಕ ಉಂಡು ಜನನಿ ಜನ್ಮಭೂಮಿಶ್ಯ ಸ್ವರ್ಗಾತಪಿ ಗರೀಯಸಿ ಪಂಡ ನಮ್ಮ ತಾಯಿ ನಮ್ಮ ಅಪ್ಪೆ ಬಕ ಅಪ್ಪೆದ ಊರ್ದ ಭಾಷೆ ಒಂದು ಸ್ವರ್ಗ ಅವೇನ್ ಕಲ್ತಂಡ ಅವೇನ್ ಸ್ವರ್ಗಡ್ಲ ಮಿಗಿಲಗೆ ಅಂಚ ರಾಮಾಯಣ ಉಲ್ಲೇಖ ಒಂದು ಈ ಪಾತ್ರ ಅಂಚಾದ ನಮ್ಮ ಅಪ್ಪೆ ಭಾಷೆನ ಖಾಲಿ ವ್ಯಾವಹಾರಿಕ ಭಾಷೆ ಮಾತ್ರ ಉರುಡುಪ್ಪನ ಮಾತ್ರ ಯೂಸ್ ಮಲ್ಪುನತ್ ಅವೇನ್ ಬತ್ತಿನವೆಲ್ಲ ಯೂಸ್ ಮಲ್ಪಗ ಬೊಕ ಆಯ್ತ ತುಳು ಲಿಪಿಲ ಕಲ್ಪಗ ಪುರಾತನ ಇನ್ವೆನ್ಷನ್ ದಾಲ ಇತ್ತಂಡ ಅವೇನು ನಮ್ಮ ತುಳು ಲಿಪಿನ ಕಲ್ತದ್ದು ಆ ಗ್ರಂಥೋಡು ಏನಾದ್ರು ಇತ್ತಿನ ನಂಕಲ ಹೊಸತ್ತು ಸಿಕ್ಕಿರಯ್ಯಾವು
ಅವೇನು ಪುರ ನಮ್ಮ ಪ್ರಪಂಚ ಅಥವಾ ನಮ್ಮ ಪ್ರಪಂಚ ಗುಂದು ಮಲ್ಪಗ ಪಂಡ್ ಬೊಕ ಈ ಸಂದರ್ಭಡು ನಮ್ಮ ಗುರುರಾಜ್ಯ ನಮ್ಮ ಗುರುಪ್ರಸಾದ್ ಅಣ್ಣರು ಈ ಬೋರ್ಡ್ ಪುರ ಆರೆಗ್ಲ ಒಂಜಿ ಎನ್ನ ಧನ್ಯವಾದ ಪಂದ್ ಸತೀಶ್ ಅಕ್ಬಾಲ್ ಆರೆಗ್ಲ ಒಂಜಿ ಧನ್ಯವಾದ ಪಂದ್ ಯಾನೊಂಜಿ ಕೋಡೆ ರಾತ್ರಿ ಕುಲ್ಲೊಂದು ಒಂಜಿ ಕಿಂಜ ಒಂಜಿ ತುಳುತ ಕಿಂಜ ಒಂಜಿ ಸಾಹಿತ್ಯ ಎಲ್ಲ ಬರೆ ಅವೇನು ಪಂದ್ ಎನ್ನ ಪಾತ್ರ ಮುಗಿಪವೆ ಎನ್ಲೆ ತುಳುನು ಕಲ್ಪಗ ಭಾಷೆ ಒರಿಪಾಗ ಆಟಗ ಇನಿ ನಮ್ಮ ಸೇರುಗ ಒಲೆಪಿ ಜೋಕ್ಲೆಗ್ ಲಿಪಿನ ಕಲ್ಪದು ನಮ್ಮ ತನ ನೀನಿ ಮೆರೆಪಾಗ ದೂರೊಡೆಕ್ಕಿನ ಬಂಧು ಬಗಿಲೆನು ಒಟ್ಟು ನಮ್ಮ ಇನಿ ಸೇರ್ಪಾಗ ಊರ್ದ ಜನಕುಲು ಮಾತ ಸೇರುದು ಅಪ್ಪೆ ಭಾಷೆಯನ್ನು ಕಲ್ಪಾಗ ತುಳುತ ನರಮನಿ ತಾಳೆ ಪತ್ರಾಡು ಬರೆತಿ ಬರವುನು ನಾಡುಗ ಕಲೆನು ಸಾರಗ ಬರೇಕ ಕವಿತೆನು పొర్లు సంస్కృతిని సారగా సొల్మెల్. ధన్యవాదాలు ప్రశాంత్ కుమార్. ఈరు మస్తు పొర్లుడు కవన పండారు. ఈరు ಬರೆಚಿನ ಕವನ ಮಸ್ತು ಪೊರ್ಲುಂಡು. ಬೊಕ್ಕ ನಮ್ಮ ತುಳುಲಿಪಿದ ಬಗ್ಗೆ ಬೊಕ್ಕ ತುಳು ಶಿವಲ್ಲಿ ಕುಟುಂಬದ ಬಗ್ಗೆ ಮಾತೆರೆಗ್ಲ ಪೊರ್ಲುಡು ಎಕ್ಸ್ಪ್ಲೇನ್ ಮಲ್ತಿನೆಕ್ ಇರೆನ ಬೊಕ್ಕ ತುಳು ಭಾಷೆನ ದಾಯ ಕಲ್ಪೊಡೊಂದು ಈ ಪಂಡಿನ ಇರೆನ ಮೋಕೆದ ಮುದಿಪುಗು ಎನ್ನ ಸೊಲ್ಮೆಲು. ಏರೆಗ್ ಗೊತ್ತುಜ್ಜಿ ಶ್ರೀವಲ್ಲಿ ರಾಯ್ ಪನ್ಪಿನ ಪುದರ್ ಆಟದ ಪುದರ್ನ್ ಲೋಕರ್ಮೆಗ್ ಪ್ರಸರೊಂದು ಇಪ್ಪುನ ನಮ್ಮರೇ ಆಯ್ನ ಪೊಸ ಗುರ್ಕಾರ್ದಿ ಶ್ರೀವಲ್ಲಿ ರಾಯ್ ಮಾರ್ಟಿಲ್ ಅರೆನ ಬಗ್ಗೆ ಏತು ಪನ್ನಂಡಲ ಯಾವಂದು ಫ್ಲೋರಿಡಾ ತುಳುಕೂಟದ ಪ್ರೆಸಿಡೆಂಟ್ ಫ್ಲೋರಿಡಾ ತುಳುಕೂಟದ ಪ್ರೆಸಿಡೆಂಟ್ ಆದುಲ್ಲೇರು. ತುಳು ಲಿಪಿ ಕಲ್ತದು ಕಲ್ಪ ಒಂದು ತುಳು ತಾಳೆಗರಿ ಗ್ರಂಥೊಲೆನು ಅಧ್ಯಯನ ಮಲ್ತೊಂದು ಅವೆನು ಡಿಕೋಡ್ ಮಲ್ತೊಂದು ಉಲ್ಲೇರು. ಸಂಗೀತ ಮೇರೆಗೆ ಸರಸ್ವತಿನ ಆಶೀರ್ವಾದ. ಸಾಂಸ್ಕೃತಿಕ ಬೊಕ್ಕ ವಿವಿಧ ಕಲಾ ಬಿರ್ಸೆದಿ. ಶ್ರೀವಲ್ಲಿ ರಾಯ್ ಮಾರ್ಟಿಲ್ ಗುರ್ಕರ್ ಮೆದ ಮಣ್ಣೆಟ್ಟು ರಡ್ಡು ಪಾತೆರ ಪನೋಡೊಂದು ಕೀಂಡೊನುವೆ. ಓಕೆ ಸೊಲ್ಮೆಲು ಯಾನ್ ಪಾತ್ರನ ಕೇಂಡತೆ ಏನುಂಡು. ಇನ್ನಿತ ಕಾರ್ಯಕ್ರಮದ ಬಿನ್ನೆರಾಯಿನ ಶ್ರೀಮತಿ ವಿದ್ಯಾಶ್ರೀ ರೈಕ್ಲೆಗ್ ತುಳು ಕೊಂಕಣಿ ಬಿಹಾರಿ ಸಾಹಿತ್ಯ ಅಕಾಡೆಮಿದ ರಿಜಿಸ್ಟ್ರಾರ್ ಆಯ್ನ ಮೋಹನ್ ಕಾಮತೆರೆಗ್ ಬೊಕ್ಕ ನಮ್ಮರೆ ಆಯ್ನ ಆಟದ ಡೈರೆಕ್ಟರ್ ಆಯ್ನ ಪ್ರಶಾಂತ್ ಅಣ್ಣಗ್ ಬತ್ತಿನ ಪೂರ ಬಿನ್ನೆರೆಲೆಗ್ ಬೊಕ್ಕ ಆಟದ ಪೂರ ಪದಾಧಿಕಾರಿನಕ್ಲೆಗ್ ಕಲ್ಪಾರ್ತಿನಕ್ಲೆಗ್ ತುಳು ಬಂಧುಲೆಗ್ ಪೂರ ಸೊಲ್ಮೆಲೆನು ಪನೊಂದು ಇನ್ನಿತ ಕಾರ್ಯಕ್ರಮ ಒಂಜಿ ವಿಶಿಷ್ಟವಾಯಿನ ಬೊಕ್ಕ ಒಂಜಿ ವಿಭಿನ್ನವಾಯಿನ ಒಂಜಿ ಕಾರ್ಯಕ್ರಮ. ಒಂದು ಯಾನ್ ವಿಭಿನ್ನ ದಾಯ ಪಂಡ ನಮ್ಮ ಅಮೆರಿಕಡ್ ಒಂದು ನಮ್ಮ ಮೂಜಿನೆ ತುಳುಲಿಪಿತ ಒಂದು ಕಾರ್ಯಕ್ರಮ ಐಟ್ ಒಂಜಿ ನಮ್ಮ ಆಟರ್ದ್ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಲಾಸ್ಟ್ ಪೋಯಿನ ವರ್ಷ ನಮ್ಮ ಮಲ್ತನ ಕಾರ್ಯಕ್ರಮ ಅಂಡ ಬೊಕ್ಕೊಂಜಿ ಬಾಸ್ಟನ್ ಇರ್ದು ಭಾಸ್ಕರಣ್ಣನ ಕೊಲ್ಲು ಕಲ್ಪಾಯಿನ ಕಾರ್ಯಕ್ರಮ ಅಂಚ ಅವ್ರಡ್ ಐಟ್ ನಮ್ಮ ಪೂರ ಖಾಲಿ ಒಂದು ಇಡೀ ಅಮೆರಿಕದ ಕೊಲ್ ಮಾತ್ರ ಕಲ್ತಿತ್ತಂಡ ಈ ಸರ್ತಿ ನಮ್ಮ ಒಂಜಿ ಐಲೆಸದ ಒಂಜಿ ಅಸೋಸಿಯೇಷನ್ ಒಟ್ಟಿಗೂ ನಮ್ಮೊಟ್ಟಿಗೆ 7 ಎಣ್ಮ ದೇಶದ ಜನಕುಲು ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ತುಳು ಲಿಪಿ ಕಲ್ಪೆರೆ ಸೇರೊಂದಿರು ಒಂದು ಎಂಚ ಆಂಡಂದು ಪಂಡ ಎಂಕು ಮಾರ್ಚಿಡ್ ಒಂಜಿ ಸೂರಿ ಆರ್ ಬಾಂಬೆ ಡುಪ್ಪುನಿ ಆರೊಂಜಿ ಫೋನ್ ಮಲ್ತ್ ಕೇಂಡೇರು ಒಂಜಿ 25 ಜನ ಉಲ್ಲೇರು ತುಳು ಲಿಪಿ ಕಲ್ಪವರ ಅಂದ್ ಅಪಗ ಪಂಡೆಯನ್ ನಮ್ಮ ಅಂದ್ ಕಲ್ಪಗ ನಮ್ಮ ಫ್ಲೋರಿಡಾ ಬೊಕ್ಕ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದೊಟ್ಟಿಗೆ ಸೇರೊಂದು ನಮ್ಮ ಕಲ್ಪುಗ ಅಂದ್ ಆಂಡ ಅವು ಕಾರಣಾಂತರದ್ದು ದುಂಬು ಪೋದು
ಇತ್ತೆ ಮುರಣಿಯಾನ ಪನ್ನಗ ನಮ್ಮ ಖಾಲಿ ಬಾಂಬೆ ದಕ್ಲೆಗ್ ಮಾತ್ರ ಬುಡ್ಚಿ ಏರ್ ಪೂರ ಬರ್ಪೇರ್ ಅಕ್ಲೆಗ್ ಪೂರ ಮಲ್ಪುಗ ಅಂದ್ ಪನ್ನಗ ಪಂಡದೊಂಜಿ ಸೈನ್ ಅಪ್ ಫಾರ್ಮ್ ಕಡಪುಂಡ ತುಳು ಲಿಪಿ ಕಲ್ಪರೆಗ್ ಎಣ್ಮ ದೇಶದ ಜನಕುಲು ಅಲ್ಪ ಪಂಡ ಒಂಜಿ ನಮ್ಮೊಟ್ಟಿಗೆ US ದೊಟ್ಟಿಗೆ ಕೆನಡಾದಕುಲು ಸ್ವಿಟ್ಜರ್ಲ್ಯಾಂಡ್ ದಕುಲು ಬೊಕ್ಕ ಸಿಂಗಾಪುರ್ ದಕುಲು ಜರ್ಮನಿ ದಕುಲು UK ದಕುಲು ದುಬೈ ದಕುಲು ಇಂಚ 73 ಜನ ಸೈನ್ ಅಪ್ ಆತಿರ್ ಪನ್ನೇರ್ ಇಂಕ್ ಬಾರಿ ಖುಷಿ ಆವೊಂದುಂಡು. ಇನಿ ನಮ್ಮ ಮಾನದಿಗೆದ ಬಿನ್ನೆರ್ ಸುರೂತ ಸಾಮೂಹಿಕವಾದ ತುಳು ಕಲ್ಪಾಯಿನ ನಮ್ಮ ಟೀಚರ್ ಆರ್ ಸಾಹಿತಿ ಆರು ಅರೆನ ಒಂದೇನ ಪನ್ನೀರ ಪೋಂಡ ಏತಲ ಉಂಡು ಬಾರಿ ಆರ್ ಬಾರಿ ಪೊರ್ಲುಡೆ ನಮ್ಮ ದಾಯೆ ತುಳು ಲಿಪಿನ ಕಲ್ಪೊಡು ನಮ್ಮ ತುಳು ಲಿಪಿತ ಹಿಸ್ಟ್ರಿ ಎಂಚಿನ ಅಂದ್ ಪೊರ್ಲುಡೆ ನಂಗೆ ಪಂಡದ ಕೊರಿಯರ್ ಅಂಚನೆ ನಮ್ಮ ರಿಜಿಸ್ಟ್ರಾರ್ ಮನೋಹರ್ ಕಾಮತ್ ಏತ್ ಪೊರ್ಲುಡೆ ನಮ್ಮ ಪಂಡೇರ್ ಪಂಡ ತುಳುತ ಒಂಜಿ ಪ್ರೀತಿ ಒಲ್ಪ ಪೋಡಲ ನಮ್ಮನ್ ಒಟ್ಟಿಗೆ ಕನಪುಣ ಪನ್ಪುನ ಬಾರಿ ಪೊರ್ಲುಡೆ ಪಂಡೇರಾರ್. ಅಂಚನೆ ನಮ್ಮಾರೆ ಆಯ್ನ ನಮ್ಮ ಆಟದ ಡೈರೆಕ್ಟರ್ ಆರ್ ಬಾರಿ ಬ್ಯುಸಿ ಇನ್ನಿರಾರಿಗೆ ಪುರ್ಸತೆ ಇಜ್ಜಂಡಾರ ಆಕ್ಚುಲಿ ಆರ್ ನಮ್ಮೊಟ್ಟಿಗೆ ಬರ್ಪುನಾರೆ ಅತ್ ಆಂಡಲ ನಮ್ಮೊಟ್ಟಿಗೆ ಸೇರಡು ಪನ್ಪುನ ಒಂಜಿ ಪ್ರೀತಿಡ್ ಆರ್ ನಮ್ಮೊಟ್ಟಿಗೆ ಸೇರನಿ ಮಾತ್ರ ತಾರ್ ಪಂಡೇರ್ ನಮ್ಮ ಶಿವಳ್ಳಿ ಕುಟುಂಬದ ಕುಲ್ಲ ನಮ್ಮ ಅಲ್ಲ ಒಂಜಿ ಸಿಸ್ಟರ್ ಆರ್ಗನೈಸೇಷನ್ ಒಂದು ಇಂಚ ಪನ್ನಗ ಇತ್ತಯಾನ ಈ ಒಂಜಿ 73 ಬೇರೆ ಬೇರೆ ಜನತೊಲು ಸೇರುನಿ ಒಂದು ಐಡ್ ಬೊಕ್ಕ ನಮ್ಮ ಗುರು ಪ್ರಸಾದ್ ಅಣ್ಣಗ್ಲ ಕೂಡ ಒಂಜಿ ಆನೊಂಜಿ ಪನೋಡು ದಯಪಂಡ ತುಳುಕು ಕೀಬೋರ್ಡ್ ನಾಡ್ದು ಪತ್ತನಾರ ಅಂಚನೆ ನಮ್ಮ ಬೊಕ್ಕೊಂಜಿ ವಿಷಯ ಮೂಲ್ ಪನೋಡು ಪಂಡ ನಮ್ಮ ಒಂದು ಆಟ ಪಂಡ ಒಂಜಿ ಇನ್ಕ್ಲೂಸಿವ್ ಥಿಯರಿ ನೆಟ್ ನಮ್ಮ ಏಪಲ ಯಾನೊಂಜಿ ಶಾಂತರಾಮಣ್ಣನ ಎಂಕೊಂಜಿ ಬಾರಿ ಖುಷಿ ಆಪುನು ಶಾಂತರಾಮಣ್ಣನ ಒಂಜಿ ಪಾತೆರ ಇನ್ಕ್ಲೂಸಿವ್ ಆದಿಪ್ಪೋಡು ನಮ್ಮ ಒಂಜಿ ಆರ್ಗನೈಸೇಷನ್ ಪಂಡ ಇನ್ಕ್ಲೂಸಿವ್ ಆದಿಪ್ಪೋಡು ಐನ ಮುರಾಣಿ ಯಾನ್ ಇಂಚನೆ ಪಾತೆರ್ನಾಗ ನಮ್ಮ ರತ್ನಾಕರಣ್ಣೆ ನಮ್ಮ ಆಟದ ಡೈರೆಕ್ಟರ್ ಆರ್ಲ ರತ್ನಾಕರ್ ಆರ್ಲ ಪಂಡೇರ್ ನಮ್ಮ ಒಂಜಿ ಆರ್ಗನೈಸೇಷನ್ ಪಂಡ ಇನ್ಕ್ಲೂಸಿವ್ ಆದಿಪ್ಪೋಡು ಅಂಚ ಪೂರ ಜನ ಎಲ್ಲ ಒಂಜಿ ಸೇರ್ಪಾದ್ ಶಿವಳ್ಳಿ ಕುಟುಂಬ ಆವಡ್ ಕಾನಾದ ಆವಡ್ ಐಲೇಸ ಆವಡ್ ನಮ್ಮ ಬೇತೆ ಬೇತೆ ದೇಶದ ಪೂರ ಸೇರ್ಪ ಒಂಜಿ ಮಲ್ಲ ಗುಂಪಾದ ಒಂಜಿ ಒಂದು ಸಂಸ್ಥೆ ಒಂದು ಬಾರಿ ಒಂಜಿ ಖುಷಿ ಒಂಜಿ ಐನ ಕೇಂದ್ರಗದೆ ಒಂಜಿ ಖುಷಿ ಆಪುನಂಚಿನ ಒಂಜಿ ವಿಷಯ. ಅಂಚನೆ ಯಾನ್ ಬೊಕ್ಕೊಂಜಿ ಪನಡಾಯಿನ ಮುಖ್ಯವಾದ ಪನಡಾಯಿನ ವಿಷಯದಾದ ಪಂಡ ಎಂಕ್ಲೆಗ್ ಇಡೆ ಅಮೆರಿಕಡ್ ಪಂಡೆ ರಡ್ಡ್ ತುಳುಲಿಪಿ ಕ್ಲಾಸ್ ಮಲ್ತದೇರಂದ್ ಅವು ಮಲ್ತದಿನಿ ಎಂಕ್ಲೆನ ಗುರುಕುಲು ಸತೀಶ್ ಅಕ್ಪಾಲೆರ್ ಆರ್ ಎಂಕ್ಲೆಗ್ ಕಲ್ಪ ಬೊಕ್ಕ ಯಾನ್ ಇನಿ MC ಮಲ್ಪುನ ಜಾನಕಿ ಅಕ್ಕ ನಮ್ಮ ಭಾಸ್ಕರ್ ಎಣ್ಣೆ ಬೊಕ್ಕ ತೀರ್ಥ ಎಂಕುಲ್ ಪೂರ ಸೇರೊಂದು ತುಳುಟ್ಟು ಇತ್ತಿನ ತಾಳೆಗರಿಕ್ಲೆನ ದೀಕೋಡ್ ಮಲ್ತೊಂದುಲ್ಲ ಆನಿ ಸತೀಶ್ ಕಲ್ಪ ಏರ್ ಇನಿ ಎಂಕುಲು ಐನ್ ಕಲ್ಪ ಒಂದುಲ್ಲ ಆನಿ ಒಂಜಿ ವರ್ಷ ದುಂಬು ಎಂಕ್ಲೆಗ್ ತುಳುಲಿಪಿ ಕಲ್ಪನಗ ಸತೀಶ್ ಎಣ್ಣೆ ಆರ್ ಒಂಜಿ ಪುಸ್ತಕ ಬರೇ ಒಂದು ಆರ್ನ ಒಂಜಿ ಅಭ್ಯಾಸ ಮಲ್ತೋ ಒಂದು ಕಲ್ಪ ಹೊಂದಿತ್ತೇರು ಅವೇನೆ ಡೆವಲಪ್ಮೆಂಟ್ ಆರ್ ಇನಿ ಎಂಕ್ಲೆಗ್ ಒಂಜಿ ತುಳುಟ್ಟೆ ಒಂಜಿ ಐಟ್ ಒಂಜಿ ವರ್ಕ್ ಬುಕ್ ಕಾಪಿ ಬುಕ್ ಲೆಕ್ಕ ಮಲ್ತದ ಕೊರ್ದು ಅವು ನಮ್ಮ ಕ್ಲಾಸ್ಗಳ ಒಂಜಿ ಉಪಯೋಗ ಆ ಒಂದು ಯಾನ್ ಆಶಿಸ ಒಂದುಲ್ಲೆ. ಅಂಚನೆ ಈ ಸರ್ತಿ ಏತ್ ಜನ ನಮ್ಮ ತುಳು ಲಿಪಿನ ಕಲ್ಪುವನ 8 ಜನಲ ನಮ್ಮ 10 ಜನಕ್ ಕಡಿಮೆ ಪಂಡಲ 10 ಜನಕ್ ತುಳು ಕಲ್ಪಾಗ ಅಂತ ಡಿಸೈಡ್ ಮಲ್ಪುಗ ಬೊಕ್ಕ ನಮ್ಮ ತುಳುನಾಡದ ಪೂರ ತುಳುವೆರೆಗಲ ತುಳು ಲಿಪಿನ ಕಲ್ಪಾದ್ ಅಕ್ಲ ಐಟ್ ಬರೆಪುಲೆ ಕಾವಡಂದ್ ಯಾನ್ ಆಶಿಸ ಒಂದುಲೆ. ಇತ್ತೆ ನಮ್ಮ ಕಲ್ಪವನ ಮಲ್ಲ ವಿಷಯತ್ ಆಂಡ ಶಿವಳ್ಳಿ ಕ್ಯಾಮರಾ ಅಡ್ಜಸ್ಟ್ ಮಲ್ಪಲೆಗೆ ಖಾಲಿ ಒಂಚೂರು ನಾನು ಚೂರ್ತಿರ್ತು ಬೇಡ ಸರಿಯಾ ಓಕೆ ನಾನು ಒಂಚೂರು ಪಿರ ಪಾಡ್ ಅಂತ ಓಕೆ ಒಂಚೂರು ಮಿತ್ತು ಬೇಡ ನಮ್ಮ ಇತ್ತ ಕಲ್ಪನ ಮಲ್ಲ ವಿಷಯತ್ ಆಂಡ ದಿನೋಲ ಆ ಕಲ್ಪಾಯಿನೇನು ನಮ್ಮ ಇತ್ತ ನೆಟ್ಟು ಸುಮಾರು ವಿದ್ಯಾರ್ಥಿಲು ಉಲ್ಲೇರು ಕಲ್ಪನಕುಲು ಉಲ್ಲೇರು ಅಕ್ಲೆಗೆ ಯಾನೊಂಜಿ ಪನ್ಪುಂದಾದ ಪಂಡ ಕಲ್ಪಾಯಿನೇನು ದಿನೋಲ ಅರ್ಧ ಗಂಟೆ ಅಭ್ಯಾಸ ಮಲ್ತದು ಒಂಜಿ 2 ತಿಂಗೋಲು ದಿನೋಲ ಅರ್ಧ ಗಂಟೆ ಕಲ್ಪನ ಯಾವು ಅವು ಏಪಗ್ಲ ಮರಪುಜಿ ಐನು ಪಿರಲ್ಲ ಒಂಜಿ ಉಂಡು ಮರಪಂದಲೆ ಕತಿಯರೆ ದಾದ ಪಂಡ ಈ ತಾಳೆಗರಿ ಅವು ಪುರ ಮಲ್ತೊಂದುಲ್ಲ ಅನ್ಪಂಡ ಐಟ್ಲ ಬತ್ತದ ಸೇರೊಂದುಲೆ ತುಳು ಪರಂಪರೆ ಎಂಕಲೊಂಜಿ ಎಂದುಂಡು ಐಟ್ ಒಂಜಿ ಸೇರಂಡ ನಂಗೆ ತಾಳೆಗರಿಲು ಪುರ ತಿಕ್ಕೊಂಡು ಐಟ್ ನಮ್ಮ ದಿನೋಲ ಒಂಜಿ ಚೂರು ಕೆಲಸ ಮಲ್ತಂಡ ತುಳು ಮರಪೆರೆ ತುಳು ಲಿಪಿ ಮರಪೆರೆ ಚಾನ್ಸೆ ಇಜ್ಜಿ ಬೊಕ್ಕ ಕೆಲವು ಸರ್ತಿ ತುಳುಟು ಬರೆಯಿನ ಕೆಲವು ನಂಗೆ ತಿಕ್ಕೊಂಡು ಐನು ಓದ್ಗ ಅತ್ತಂಡ ಕೆಲವು ಸರ್ತಿ ಕನ್ನಡ ಬರೆತಿನೇನು
ತುಳುಟ್ ಬರೆಕ ಅಥವಾ ತುಳುಟ್ ಬರೆಯನೇನು ಕನ್ನಡ ಬರೆಕ ಇಂಚ ಮಲ್ತಂಡ ನಮ್ಮ ಕಲ್ತನ ವಿದ್ಯೆ ಅವು ಏಪಲ ಮರಪುಜಿ ಎಂದು ಪನೊಂದುಲೆ ನನೊಂಜಿ ಈ ತುಳು ಲಿಪಿ ಕಾರ್ಯಕ್ರಮದ ಯಾನ್ ಶುಭ ಹಾರೈಸ ಒಂದು ನಮ್ಮ ಕಲ್ತದ ನಮ್ಮ ಬೇತಕ್ಲೆಗ್ಲ ಕಲ್ಪುಗ ಪನ್ಪುನ ಒಂಜಿ ಎಡ್ಡೆ ಮನಸ್ಸದೊಟ್ಟಿಗೆ ಎನ್ನ ಈ ಪಾತೆರನ್ ಯಾನ್ ಮುಗಿತೊಂದುಲ್ಲೆ ಸೊಲ್ಮೆಲು. ಧನ್ಯವಾದಲು ಶ್ರೀವಲ್ಲಿ ಇರೆನ ಮೋಕೆದ ಮುದಿಪಿಗು ಮಸ್ತ್ ಪೊರ್ಲುಡು ಮಾತೆರೆಗ್ಲ ಪಂಡರ್ ದಾಯನಮ ತುಳು ಕಲ್ಪುಡು ఒక ತುಳು ಎಂಚ ತುಳು ಕಲ್ತಿನೇನು ಎಂಚ ದುಮುಕೊನುವುಡು ಪಂಡದು ಇತ್ತೆ ಬಲೆ ತುಳು ಕಲ್ಪುಗ ಆನ್ಲೈನ್ ಪಾಠಲದ ಬಗ್ಗೆ ವಿವರಣೆ ಕೊರಿಯರೆ ಉಳ್ಳೇರು ಆಟದ ಫೌಂಡರ್ ಪ್ರೆಸಿಡೆಂಟ್ ಸಮಾಜ ಸೇವೆಗೆ ಆರ್ಯಭಟ್ಟ ಇಂಟರ್ನ್ಯಾಷನಲ್ ಅವಾರ್ಡ್ ಪಡೆಯಿನ ಶ್ರೀ ಭಾಸ್ಕರ್ ಶೇರೆಗಾರ್ ಮೇರು ಆಟದ ತುಳು ಪರಂಪರೆ ಕೂಟದ ಜವಾಬ್ದಾರಿನ ಗೆತ್ತೊಂದುಳ್ಳೇರು. ಮಾತಾಡಗಳ ಸೊಲ್ಮೇಲು ಯಾನೆನ್ನ ಸ್ಕ್ರೀನ್ ಶೇರ್ ಮಲ್ಪೈತೆ. రోజుండతే రోజుండు ಮಾತೆಲ್ಲ ಕೇನುಂಡತೆ ಓಕೆ ಅಕ್ಕೇನುಂಡು ಮಾತೆಲ್ಲ ಸೊಲ್ಮೇಲು ಒಂದು ಈ ಸರ್ತಿದ ಎಂಕಲ್ನ ಈ ತುಳು ಲಿಪಿ ಕಲ್ಪನ ಈ ಎಂಚಿನ ಪ್ರೋಗ್ರಾಮ್ ಎಂಕ್ಲು ಬಲೆ ತುಳು ಲಿಪಿ ಕಲ್ಪುಗ ಕ್ಲಾಸ್ ಆಫ್ 2023 ಇಂದ ದೀತ ಎಂಕ್ಲು ಇಂಚನ ಪ್ರತಿ ವರ್ಷ ಮಲ್ತೊಂದಿಪ್ಪು ಅಂಚ. ಸೊ ಅವು ಒಂಜಿ ಕಾಮನ್ ಟರ್ಮಿನಾಲಜಿ ಮೂಲ ಯೂಸ್ ಮಲ್ಪನ ಒಂಜಿ ಹೈಸ್ಕೂಲ್ ಇಪ್ಪಡು ಕಾಲೇಜ್ ಇಪ್ಪಡು ಅಂಚ ಒಂದುಲ ಒಂಜಿ ಆ ಲೆಕ್ಕೊಡೆ ನಮ್ಮನೆಲ್ಲ ಆ ಲೆವೆಲ್ಡೆ ಆ ಹಂತೊಡೆ ನಮ್ಮನ್ನ ಈ ತುಳು ಲಿಪಿ ಕಲ್ಪನಲ ಒಂಜಿ ವಿಶೇಷವಾಯಿನವು ಅಂಚ ಅದು ಅಂಚ ಪುದರ್ತೀತ ಆಯ್ತಾ. ಕ್ಲಾಸ್ ದ ಇನ್ಫಾರ್ಮೇಶನ್ ಒಂತ ಪನ್ನೊಂದು ಲ್ಯಾನ್ ಬೊಕ್ಕೊಂಜಿ ಮಾತಾಡೋ ಒಂಜಿ ಭಿನ್ನಪ್ಪ ಪಂಡ ಎಂಕಲ್ನ ತುಳು ಲಿಪಿ ಕಲ್ಪವನ ಒಂಜಿ ಇಮೇಲ್ ಐಡಿ ಉಂಡು ಕಾಂಟ್ಯಾಕ್ಟ್ ಆಕ್ಟಿವಿಟೀಸ್ @aata.org ಪಂಡದು ಐಡ್ದು ಎಂಕಲು ಮಾತಾಡಗಳ ಇಮೇಲ್ ಕಡಪಡ್ದ ಅವು ಎಂಕಲ್ನ ಇಮೇಲ್ ಆನ್ ದ ಫೈಲ್ ಅಂಕಲ್ನ ರಿಜಿಸ್ಟರ್ ಮಲ್ಪನಾದಾಗ ನಿಕಲು ಎಂಚಿನ ಇಮೇಲ್ ಕೊಡ್ತಾರೆ ಐಕ್ ನಿಕಲು ಅವು ತೂತು ಜರಡ ದಯದೀದ್ ಆ ಇಮೇಲ್ ತೂಲೆ ಬೊಕ್ಕ ಅವಲ್ಲೊಂಜಿ ಸ್ಪ್ಯಾಮ್ ಫೋಲ್ಡರ್ ಮೀನ್ ಪೋದಿಪ್ಪನ ಸಾಧ್ಯತೆಲ ಉಂಡು ಅವನ್ನ ತೂದು ಐಟ್ ಎಂಕಲ್ ಇನ್ಫಾರ್ಮೇಶನ್ ಕೊಡ್ತಾ ಎಂಕಲು ನಾನು ಎಂಚಿನ ಚೇಂಜಸ್ ಇತ್ತಂಡಲ್ಲ ಎಂಕಲ್ ಐಕ್ ಇಮೇಲ್ ಕಡಪಡ್ಪ ಅವತ್ತಂದೆ ಎಂಕಲ್ ವಾಟ್ಸಪ್ ಗ್ರೂಪ್ ಮಲ್ದ ಅವಿತ ಬಗ್ಗೆ ಪನ್ಪೈತಾನೆ ಐಕ್ಲ ನಿಕಲು ಮಾತೆಲ್ಲ ಇದು ಜಾಯಿನ್ ಅಲ್ಲಿ ಎಂಕಲು ಐಟ್ ಸಾಧಾರಣ 75 ಜನ ಉಲ್ಲ ಈ ನಮ್ಮನ್ನ ಈ ಸರ್ತಿದ ಈ ಬ್ಯಾಚ್ ಅಂಚ ಅದು ಮಾತೆಲ್ಲ ವಾಟ್ಸಪ್ ಆಡ್ ಮಲ್ಪೊಡಾಕ್ಲ ಕಾಂಟ್ಯಾಕ್ಟ್ ಆಡ್ ಮಲ್ತದ ಬೊಕ್ಕ ಮಲ್ಪೊಡ ಅಂಚ ಎಂಕ್ ಮಲ್ತೊಂದುಲ್ಲ ಅಂಚಲ್ಲ ಅಂಡಲ ನಿಕಲು ವಾಟ್ಸಪ್ ಬೊಕ್ಕ ಇಮೇಲ್ ರಡ್ಲ ತೂಲೆ ದಯವಂಡೆ ಕೆಲದಕ್ಕಲು ವಾಟ್ಸಪ್ ತೂಪಿಜೇರು ಇಮೇಲ್ ಮಾತ್ರ ತೂಪೇರು ಕೆಲದಕ್ಕಲು ಇಮೇಲ್ ತೂಪೇರು ವಾಟ್ಸಪ್ ತೂಪಿಜೇರು ನಿಕಲು ಒಲ್ಪ ಓವೈಟಾಂಡ್ಲ ನಿಕಲು ಈ ಬೋರ್ಡ್ ಇನ್ಫಾರ್ಮೇಶನ್ ತಿಕ್ಕೊಂಡು ಅವು ಇಜ್ಜಿಡ ನಿಕಲು ಎಂಕ್ಲೆ ಜಸ್ಟ್ ಇಮೇಲ್ ಮಲ್ಪುಲೆ ಇಜ್ಜಿಡ ಎಂಕ್ಲೆಗ್ ವಾಟ್ಸಪ್ ಮಲ್ಪುಲೆ. ಬೊಕ್ಕ ಒಂದು ಕ್ಲಾಸ್ ಇನ್ಫಾರ್ಮೇಶನ್ ಇನ್ನಿತ್ತ ಒಂದು ಇನಾಗ್ರೇಷನ್ ದಾಂಡು ಅಂದು ಝೂಮ್ ಮೀಟಿಂಗ್ ಐಡಿ ಒಂದು ಮೀಟಿಂಗ್ ಐಡಿ ಬರ್ಪಿನ ನಮ್ಮನ ಕ್ಲಾಸ್ಗಳ ಎಂಕ್ಲು ನೇನೆ ಉಪಯೋಗ ಮಲ್ತೊಂದುಲ್ಲ ಮೀಟಿಂಗ್ ಐಡಿ ಎಲ್ಲ ಸೇಮ್ ಬೊಕ್ಕ ಪಾಸ್ಕೋಡ್ಲ ಅವು ಸೇಮ್ ಲಿಂಕ್ಲ ಅವೇ ಸೇಮ್ ಉಂದಿನ ಪೂರ ಎಂಕ್ಲೊಂಜಿ ವಾಟ್ಸಪ್ ಗ್ರೂಪ್ ಕ್ರಿಯೇಟ್ ಮಲ್ದ ಬೊಕ್ಕ ಇಮೇಲ್ ಉಂಡು ಐಟ್ ಪೂರ ಕಡಪುಡ್ದ ಮೀಟಿಂಗ್ ಐಡಿ ಲಿಂಕ್ಸ್ ಒಂದು ಪೂರ ನಿಕ್ಲೈನ್ ಪೂರ ತೂನ್ಲೆ ಬೊಕ್ಕ ಯಾನೊಂದು ಇಂಗ್ಲಿಷ್ ಪನ್ಪೆ ತುಳು ಪಂಡು ಗೊತ್ತಾವೊಂದು ಮಾತಾಗ್ಲಂಚೆ ಜಸ್ಟ್ ಇಂಗ್ಲಿಷ್ ಪನ್ಪೆ ಉಂದೇನು ಕ್ಲಾಸ್ನು ಮಲ್ಪು ನಕ್ಲು ಒಂಜಿ ನಮ್ಮನ ಆಟದ ಪೆರ್ಮೆದ ಗುರ್ಕಾರ್ಲು ಆಯ್ನ ಶಿವಳ್ಳಿ ರಾಯ್ ಮಾಟೆಲ್ ಎನ್ನಲೆ ಕೊಡು ಇಂಚಪ್ಪ ಈ ತುಳು ಲಿಪಿ ಕಲ್ಪವರ ಅರೆಡ್ದು ಎಂಚಿನೆ ಅರೆನ ಸಮನವಾಯಿನ ಅಕ್ಲು ಬಾರಿ ಕಡಿಮೆ ಇಪ್ಪೇರು ಆರು ಇಂಚಪ್ಪ ಒಂಜಿ ಎಂಕ್ಲು ಆಟ ಹೆರಿಟೇಜ್ ಗ್ರೂಪ್ ಎಂಕ್ಲು
ತಾಳೆಗಾರಿತ ಗ್ರಂಥೋಲೆನು ಐನು ಡಿಕೋಡ್ ಮಲ್ತದು ಡಿಜಿಟೈಸ್ ಮಲ್ತನೈಟ್ ಆರ್ ಮೂಜಿ ಗ್ರಂಥೋಲೆಡ್ ಆರ್ ಲೀಡ್ ಮಲ್ತದು ಮಲ್ದೇರವು ಅಂಚ ತಾಳೆಗಾರಿ ಲಿಪಿ ಓದುನೈಟ್ ಆರ್ನಾಥ್ ಬಿಡ್ಸೇರು ಬೇತಾರ ಲಿಪಿನ ಬಾರಿ ಕಡಿಮೆ ತೋಜುನೆ ಅಂಚ ಆರು ಕಲ್ಪ ಒಂದುಲ್ಲೇರು ಬೊಕ್ಕ ನೆಟ್ ಎಂಕ್ಲು ಒಂಜಿ 10 ಕ್ಲಾಸ್ ಮಲ್ಪೊಡೊಂದು ಎಂಕ್ಲು ಆಯೋಜನೆ ಮಲ್ದ ಐಟು ಒಂಜಿ ಇನಿತ ಇನಾಗ್ರೇಷನ್ ದ ಉದಿಪನೆದ ನಾನು ಒಂಜಿ ಗ್ರಾಜುಯೇಷನ್ ದ ಅವು ಎಂಡ್ಗ್ ಒಟ್ಟು 10 ಕ್ಲಾಸ್ ಐಟು 2 ಕ್ಲಾಸ್ ಕಲ್ಪರ ಐ ಬೇತದೆಲ್ಲ ನರುಟು ಬೋರ್ಡ್ ಅಂಡೆ ಕ್ಲಾಸ್ ಆಡ್ಲ ಮಲ್ಪುವ ಅಂಚ ಒಂಜಿ ಬೊಕ್ಕ ಇನಿತ ಉದಿಪನೆದ ಇನಿ ಐತಾರ್ದನಿ ಮಲ್ತನು ಮಾತರಿಗೆ ಜಾಯ್ನ್ ಅವರ ಆವಡ್ ಪಂಡದ ಐದೊಕ್ಕ ನನ್ನ ರೆಗ್ಯುಲರ್ ಕ್ಲಾಸ್ ಒಂದು ಶನಿವಾರ ಒಂದುಂಡು ಪ್ರತಿ ಶನಿವಾರ ಆಗಸ್ಟ್ ಎಂಕಲ್ನ ಮುಲ್ತ ಅಮೆರಿಕದ ಟೈಮ್ 10:30 ಗಂಟೆ ಈಸ್ಟರ್ನ್ಗ್ ಬೊಕ್ಕ 7 ಗಂಟೆ ಪೆಸಿಫಿಕ್ ಆ ಟೈಮ್ಗ್ ಅಂಚನೆ ಬೇತೆ ಬೇತೆ ದೇಶ ಇಂಡಿಯಾಡ್ ಅವು 2 ಗಂಟೆ ಸೇಮ್ ಕೊಡ್ತಗು 2 ಗಂಟೆ UAE ಹಾಜರಿಗೆ ಹಾಕೊಂಡು ಬೇತೆ ಬೇತೆ ದೇಶಗಳು ನಿಕ್ಲು ಅಂತ ನಿಕ್ಲೆ ಆಪನ ಟೈಮ್ಗೆ ಅಡ್ಜಸ್ಟ್ ಮಲ್ತೊಂದು ಕನ್ವರ್ಟ್ ಮಲ್ತೊಂದು ನಿಕ್ಲು ತೂಲೆ ಬೋರ್ಡ್ ನಿಕ್ಲು ಮಲ್ತ್ ಕಡಪಡ್ಬ ನಿಕ್ಲೆಗ್ ವಾದೇಶುಡು ನಿಕ್ಲೆಗ್ ಕರೆಕ್ಟ್ ಟೈಮ್ ನಿಕ್ಲೆಗ್ ಕ್ಯಾಲ್ಕುಲೇಟ್ ಮಲ್ತೊಂಡ ಸುಲಭ ಆವಣು ಅಂಚ ಬೋರ್ಡ್ ಎಂಕ್ಲೆ ಪನ್ಲೆಂಗ ಕಡಪಡ್ಬ ಅಂಚನೆ ಬೊಕ್ಕ ಎಂಕ್ಲು ಒಂತೆ ಡೀಟೇಲ್ಸ್ ತೆಕ್ಕೊರ್ಪ ಸಿಲೆಬಸ್ ದಾದ ಪಂಡದು ಬೊಕ್ಕ ಐದು ಒಕ್ಕ ಎಂಕ್ಲು ಕ್ಲಾಸ್ ಆಯ್ಲೆಕ್ಕನೆ ಎಂಕ್ಲು ಪನಂದಿಪ್ಪ ಬೊಕ್ಕ ಕ್ಲಾಸ್ಗೆ ದಾದ ಬೋರ್ಡು ಒಂಜಿ ಕಲ್ಪನಂಚಿನ ಒಂಜಿ ಮನಸ್ಸು ಅವು ಮುಖ್ಯವಾದ ಬೋರ್ಡ್ ಐನೆ ಅವು ಬೊಕ್ಕ ಡೆಡಿಕೇಟೆಡ್ 1 ಗಂಟೆ ಕ್ಲಾಸ್ ಬೊಕ್ಕ ಒಂತ ಪ್ರಾಕ್ಟೀಸ್ ಮಲ್ಪನ ನಡುತ್ತೆ ನಮ್ಮ ಗುರುಕಾರ್ಲು ಪಂಡೇರು ದಿನಕ್ಕೊಂದು ಅರ್ಧ ಗಂಟೆ ಅಂಡ ತೂಲೆ ಪಂಡದು ಅಂಚ ಎಂಕ್ಲು ಕಲ್ಪ ಅವರ ಎಂಕ್ಲು ವಾಟ್ಸಪ್ ಗ್ರೂಪ್ ಎಂಕ್ಲು ಕೆಲವು ಅಸೈನ್ಮೆಂಟ್ಸ್ ಬರ್ಪ ಇಂಚನೆ ನಾಳೆ ಇಂಚನೆ ನಿಖಲೆಗ್ ಆಫೀಸ್ ತರಲು ತೊಂದ್ರೆ ಒಂಜಿ ನಿಮಿಟೆಡ್ ಆ ಬರೆಯುದು ಇತ್ತಂದ ಆ ಬರೆದು ಪೋಸ್ಟ್ ಮಲ್ಪಲೆ ಒಂಜೆ ಇಂಚನೆ ಅಕ್ಷರ ಪೋಸ್ಟ್ ಮಲ್ಪನ ಇಟ್ಟು ಅಂಚ ಅಂಟ ನಿಕ್ ದಾದ ಮಲ್ತೊಂದುಲ್ಲ ಗೊತ್ತಾಗ್ಬಿಡ ಒಂದು ಇಂಟ್ರೆಸ್ಟ್ ಬರ್ಪಣ ಮಾತಾಡ್ತು ಒಂದಿಪ್ಪರು ಓರಿ ಪಾಡಿಬೇಟಿಗೆ ಯಾನ್ ಪಾಡ್ದಜಿ ಯಾನ್ಲ ಬರಪ ಒಂಜಿ ಇನ್ಸ್ಪಿರೇಷನ್ ಬರ್ಪಣ ಅಂಚ ಮಲ್ತೊಂದಿಪ್ಪಲೆ ಬೊಕ್ಕ ನೆಕ್ ಒಂಜಿ ಲ್ಯಾಪ್ಟಾಪ್ ಬೋರ್ಡ್ ಕನತಂಡ ಎಡ್ಡೆ ದಾಯಪಂಡ ಎಂಕ್ಲೊಂಜಿ ನೆಟ್ ಪಾರ್ಟ್ ಆಫ್ ದಿಸ್ ಎಂಕ್ಲೊಂಜಿ ಡಿಜಿಟಲ್ ಲಿಟ್ರೇಸಿಲ ಮಲ್ಪೊಡೊಂದುಲ್ಲ ಪಂಡ ಎಂಚಿ ಡಿಜಿಟಲ್ ಎಂಚೆ ಯೂಸ್ ಮಲ್ಪೊಲಿ ಪಂಡ ಖಾಲಿ ಬರೆಂಡೆ ಯಾವ್ದು ದಾಯಪಂಡ ನನ್ನತ್ತ ತುಂಬುದ ಇಂಚಿನಿ ಇತ್ತೆದ ಕಾಲೋಡು ಮಾತಲಪ ಲ್ಯಾಪ್ಟಾಪ್ ಕಂಪ್ಯೂಟರ್ ಆಪನ ಅಂಚ ನಮ್ಮನ್ನ ತುಳು ಲಿಪಿಲ ನಂಗೆ ಐನ್ ಬರೆ ಒಡ್ಡ ಕಲ್ಪೊಡ್ಡ ಒಂಜಿ ಕೈಟ್ ಬರೆದು ಕಲ್ಪುವ ಬೊಕ್ಕ ನದಲ್ಲಿ ನಿಕ್ಲೆ ಬರೆ ಒಡ್ಡ ಎಂಚಿನಲ್ಲ ಇಕ್ಕೊಂಜಿ ಡಿಜಿಟಲ್ ಲಿಟ್ರೇಸಿ ವೆರಿ ಇಂಪಾರ್ಟೆಂಟ್ ಅವು ಬೋರ್ಡು ಅಂಚ ಎಂಕ್ಲು ಮಾತಾಡಲು ಒಂಜಿ ಭಿನ್ನಪ ಮಲ್ಪನ ಪಂಡ ಮಾತಾಡಲು ನಿಕ್ಲು ತುಳು ಕೀಬೋರ್ಡ್ ಒಂಜಿ ಗೆತೊಂಡ್ಲೆ ಅವು ಖಾನಾದ ಮೇರೆ ಡಾಕ್ಟರ್ ಗುರುಪ್ರಸಾದ್ ಬುಕ್ ಆರ್ನ ಟೀಮ್ ದ ಕ್ಲವಿನ್ ನಿಕ್ಲು ಗೊತ್ತಿಪ್ಪರೆ ಅವು ಅರೇನ ಇನ್ವೆಂಟ್ ಮಲ್ತೇರು ಬಾರ್ ಲೈಕ್ ದ ಕೀಬೋರ್ಡ್ ಎಂಕ್ಲು ಮಾತಾಡ್ಲ ಇನ್ನು ಉಪಯೋಗ ಮಲ್ದ ಅವಿತ್ತಂಡ ಕಲ್ಪರ ಬರೆಯುವಂತ ಬಾರಿ ಸುಲಭ ಉಂಡು ಎಂಕ್ಲು ಮಾತಾಡ್ಲ ಒಂಜಿ ಭಿನ್ನ ಮಲ್ಕೊಂಡ ನಿಕ್ಲು ಒಂಜಿ ಕೀಬೋರ್ಡ್ ಗೆತೊನ್ಲೆ ಪಂಡದು ಐಕ್ ಸಾಧಾರಣ 2,000 ರೂಪಾಯಿ ಬೂರುಂಡ ಐಕ್ ಒಂಜಿ ಕೀಬೋರ್ಡ್ ಅವಿನ ಯಾನ್ ನಿಕ್ಲ ಅಡ್ರೆಸ್ ಕೊಡ್ಪೆ ಇನ್ನು ಗುರುಪ್ರಸಾದ್ ಕಾಂಟ್ಯಾಕ್ಟ್ ಮಲ್ಪಲೆ ಆರು ನಿಕ್ಲ ಇನ್ನು ಶಿಪ್ ಮಲ್ಪೇರು ದಾಯಪಂಡ ಇತ್ತ ಎಂಕ್ಲು ಮೂಲಪುರ ದುಂಬುಪುರ ಒಂಜೆ ಕೋಡಿ ಕನತದ ಎಂಕ್ಲು ಶಿಪ್ ಮಲ್ಪೇದ ಇತ್ತ ಪಂಡ ಒಂದು ಲೋಕೋರ್ ಮೇಲ್ ಪ್ರಪಂಚದ ಬೇತೆ ಬೇತೆ ಎಡಮ ದೇಶಲ ಹಿಡಿದು ಜನಕ್ಕುಲು ಮೂರು ಎಂಕ್ಲೆ ಮಾತ ಕಡೆಕ್ಲ ಮುಲ್ಪಡ್ದು ಐನು ಆರ್ಗನೈಸ್ ಮಲ್ಪರ ಆವಜಿ ಅಂಚ ಅರಡನೇ ಡೈರೆಕ್ಟ್ ಮಲ್ಪರ ಎಂಕ್ಲು ಭಿನ್ನ ಮಲ್ತೊಂದುಲ್ಲ ಅಂಚ ಅವೊಂಜಿ ನಿಕ್ಲು ಏಪ ಎಂಕ್ಲಿತ ಡೀಟೇಲ್ಸ್ ಕಡಪ್ ವಾಟ್ಸಪ್ ಗ್ರೂಪ್ ಇಜಿಂಡ ಇಮೇಲ್ ಕಡಪಡ್ಬ ಓಲ್ ಕಾಂಟ್ಯಾಕ್ಟ್ ಮಲ್ಪಡು ಐತ ಲಿಂಕ್ ತಾದಂದು ಆನ್ಲೈನ್ ನಿಕ್ಲೈನ್ ಗೆತನಲ್ಲಿ ಅವಿನ ನಿಕ್ಲು ಇನಿಯೇ ಮಲ್ತರಡ ಅವು ಎಂಕ್ಲ ಒಂದು ಆಜನೆದ ಕ್ಲಾಸ್ ಡಿಜಿಟಲ್ ಲಿಟ್ರೇಸಿ ಪಂಡದು ಪಂಡ ಎಂಕ್ಲು ಸುರುತು ಅಕ್ಷರ ಪೂರ ಕಲ್ತಾನೆ ಬೊಕ್ಕ ಅಭ್ಯಾಸ ಶುರು ಮಲ್ಪನ ಕೊಡ್ತುಕ ಅವು ಕೀಬೋರ್ಡ್ ಬತ್ತಂಡ ಐಕೊಂಜಿ ಆಜಿವಾರದ ಟೈಮ್ಲ ತಿಕ್ಕೊಂಡು ಐನೆಟ್ ಆಜಿವಾರದ ಶಿಪ್ಪಿಂಗ್ ಬತ್ತಂಡ ನಿಕ್ಲ ಕಲ್ಪರ್ಲ ಬಾರಿ ಸುಲಭ ಆಪಣ ಅಂಚ ನಿಕ್ಲು ಇನಿಯೇ ಅವೇನು ಒಂಜಿ ರಿಕ್ವೆಸ್ಟ್ ಮಲ್ಪಲೆ ಶಿಪ್ ಮಲ್ಪಲ ಅವು ಆ ಪೊರ್ತು ಬರ್ಪೋಣ ಅಂಚ ಬೊಕ್ಕ ಬೊಕ್ಕುಂಜಿ ಪಂಡ ಎಂಕ್ಲ ಪ್ರೈಮರಿ ಕಮ್ಯುನಿಕೇಶನ್ ಎತ್ತ ವಾಟ್ಸಪ್ ಗ್ರೂಪ್ ದಾಯಪಂಡಿತ ಮಾತ ಕಡೆಟ್ಲ ಫೋನುಡು ಮಾತೆರ್ಲ ವಾಟ್ಸಪ್ ಇಂಚಿನ
ಇಂಚಿನಿ ಕಮ್ಯುನಿಕೇಶನ್ ಸೋಷಿಯಲ್ ಮೀಡಿಯಾ ಮಲ್ತೊಂದು ಇಪ್ಪನು ಅಂಚದ ಎಂಕಲ ವಾಟ್ಸಪ್ ಮಲ್ತೊಂದುಲ್ಲ ಮಾತೆರ್ಲ ವಾಟ್ಸಪ್ ಗ್ರೂಪ್ಗೆ ಜಾಯಿನ್ ಆಲೆ ಆತು ಜರಡ ಲಿಂಕ್ ಮೂಲುಂಡು ಅಂಚನೆ ಇಮೇಲ್ ಉಂಡು ನಿಕ್ಲೆ ಬೋರ್ಡ್ ಚಿಕ್ಕಿಜಿಡ ಎಂಕಲ ಒಂಜಿ ಇಮೇಲ್ ಮಲ್ಪಲೆ ಇಜಿಡ ಎಂಕ್ಲೆಗ್ ಒಂಜಿ ಎಂಕ್ಲ ವಾಟ್ಸಪ್ ಮಲ್ಪರಡಲ್ಲ ಅವು ಏನೆಲ್ಲ ಆಡ್ ಮಲ್ಪಡ ಎಂಕ್ಲ ಆಡ್ ಮಲ್ಪ ಬೊಕ್ಕ ಒಂದು ದ ಕ್ಯೂ ಆರ್ ಕೋಡ್ ನಿಕ್ಲಿ ಕ್ಯೂ ಆರ್ ಕೋಡ್ ಲ ಸ್ಕ್ಯಾನ್ ಮಾಡ್ತಾ ನೆಕ್ ಜಾಯಿನ್ ಆವಲಿ ಓಕೆ ಒಂಜಿ ಸಿಂಪಲ್ ಆದ ಎಂಕಲ್ನ ಸಿಲೆಬಸ್ ದಾದವಾದ ಮಲ್ತೊಂದುಲ್ಲ ಅಂತ ಕ್ಲಾಸ್ ಬೊಕ್ಕ ಸ್ಕೆಡ್ಯೂಲ್ ಒಂದು ಇನಿತ ಒಂದು ಇನಾಗ್ರೇಷನ್ ಅದಕ್ಕ ಬರ್ಪಿನ ಶನಿವಾರದ ಕ್ಲಾಸ್ ಎಂಕ್ಲು ಇಂಟ್ರೊಡಕ್ಷನ್ ಅಂತ ಬೇಸಿಕ್ ಅದ್ ಬೊಕ್ಕ ಸ್ವರ ಅಕ್ಷರ ಮಲ್ತೊಂದುಲ್ಲ ಅದ್ ಬೊಕ್ಕ ನೆಕ್ಸ್ಟ್ ವ್ಯಂಜನಲ್ ಮಲ್ತೊಂದುಲ್ಲ ಅದು ಕಾಕ ಕಾಚ ಟಾತ ಅಂಚ ಅದಕ್ಕೆ ನೆಕ್ಸ್ಟ್ ಕ್ಲಾಸ್ ವ್ಯಂಜನ ರಡ್ಡು ಪಾರ್ಟ್ ಮಲ್ತೊಂದುಲ್ಲ ಒಂಜಿ ತಾತ ದಾದನ ಅಂಚ ಸ್ಪ್ಲಿಟ್ ಮಲ್ತದು ಬೊಕ್ಕ ಅದಕ್ಕ ನೆಕ್ಸ್ಟ್ ಕಾಗುಣಿತ ನೆನಪುರ ಮಲ್ತೊಂದುಲ್ಲ ಒತ್ತಕ್ಷರ ಕಾಗುಣಿತ ನೆನಪುರ ಮಲ್ತೊಂದು ಬೊಕ್ಕ ನಂಬರ್ಸ್ ಅವು ಆಗಸ್ಟ್ 26ನೇ ಕ್ಲಾಸ್ಗೆ ಅದಕ್ಕ ಬೊಕ್ಕದ ಕ್ಲಾಸ್ ಒಂಜಿ ರಿವ್ಯೂ ಮಲ್ತದು ಎಂಚಿನ ಮತ್ತೆ ಆಂಡ್ ಪೈನ ಒರ ಒಂಜಿ ಲಾಜಿಕಲ್ ಕನ್ಕ್ಲೂಷನ್ ಪಂಡ ಅಕ್ಷರ ಬೊಕ್ಕ ಸಂಖ್ಯೆಲೇನು ನಂಬರ್ಲೇನು ಕಲ್ತನ ಹಿಡಿದು ಬೊಕ್ಕ ಅವು ಡಿಜಿಟಲ್ ಲಿಟ್ರೇಸಿ ಪಂಡ ಅವು ಕೀಬೋರ್ಡ್ ಯೂಸೇಜ್ ಎಂಚ ಮಲ್ಪನು ಪಾಮ್ ಲೀಫ್ ಡಿಕೋಡಿಂಗ್ ಮತ್ತೆ ಎಂಚ ಮಲ್ಪನು ದಾಯಪಂಡ ನಮ್ಮ ಐತೆ ಈ ಇಂಚಿನ ಕೀಬೋರ್ಡ್ ಇಜಿನ ನಮ್ಮ ಐತೆ ಕಲ್ಪಾಯಿನ ಅಕ್ಷರಗಳು ಅಲ್ಲದೆ ಅವು ಈ ಪಾಮ್ ಲೀಫ್ ತಾಳೆಗರಿಟಿ ಅವು ಬೇತನೆ ನಮೂನಿಡಿಪ್ಪು ಅವು ಆಯ್ತು ಅಂತ ಮೋಡಿ ಮಲ್ತು ಬರೆದಿಪ್ಪನ ಆಕನ ಹ್ಯಾಂಡ್ ರೈಟಿಂಗ್ ಉಂಡತೆ ಅವು ಅಂತ ಬೇತೆ ಆದಿಪ್ಪ ಅಯ್ನ ಮತ್ತೆ ಎಂಚ ಕಲ್ಪೊಲಿ ಪನ್ಪನ ಐನ್ಲ ಒಂತ ತೆರ್ಪಾದು ಕೊರ್ಪುಣ ಇನ್ನೆಟ್ ಅಡ್ ಬೊಕ್ಕ ನೆಕ್ಸ್ಟ್ ಶಬ್ದ ರಚನೆ ಬೊಕ್ಕ ಸಿಂಪಲ್ ವರ್ಡ್ ಬರೆಯವನ ಬೊಕ್ಕ ಬರೆಯವರ ಓದರ ಅದಕ್ಕ ನೆಕ್ಸ್ಟ್ ಕ್ಲಾಸ್ ಸೆಂಟೆನ್ಸ್ ಮೇಕಿಂಗ್ ರೀಡಿಂಗ್ ಬೊಕ್ಕ ರೈಟಿಂಗ್ ಅಂಚ ಬೊಕ್ಕ ಅಡ್ದಕ್ಕ ಒಂಜಿ ಪ್ರಾಜೆಕ್ಟ್ ವರ್ಕ್ ಲಾಸ್ಟ್ಗ್ ನಿಕ್ಲೆಗ್ ತೆರಿನ ಅಂಚಿನ ನಿಖಲ್ನ ಒಂಜಿ ವಿಷಯ ಒಂಜಿ ಸಾಧಾರಣ 200-300 ಶಬ್ದದ ಒಂಜಿ ತುಳುಟು ಒಂಜಿ ಪ್ಯಾರಾಗ್ರಾಫ್ ಬರೆಯೋಡು ಬರೆದ ಅವೇನು ಪ್ರೆಸೆಂಟ್ ಮಲ್ಪಡ ಒಂಜಿ ಎಂಕ್ಲನ ಒಂದು ಎಕ್ಸಸೈಸ್ ಮಾತಾಡಕ್ಲ ಕಡೆಕ್ ಎಂಚಿನೆಲ್ಲ ಬರೆಯಲಿ ಎಂಚಿನ ಸಬ್ಜೆಕ್ಟ್ ಎಲ್ಲ ನಿಗ್ಲಿಗೆ ಗೊತ್ತಿತ್ಲ ಕಾಂಚ ಅದ ಕಡೆತ ಗ್ರಾಜುಯೇಷನ್ ಸೆರೆಮನಿ ಬಲೆ ಅವು ಒಂದು ಎಂಡ್ ಆಫ್ ದ ಕ್ಲಾಸ್ ಅಂಚ ಒಂದು ಪೂರ ಎಂಕ್ಲನ ಸಿಲೆಬಸ್ ಬೊಕ್ಕ ಸ್ಕೆಡ್ಯೂಲ್ ಬೊಕ್ಕ ಇತ್ತೆ ಬೇತೆಂಚಲ್ನ ಇನ್ಫಾರ್ಮೇಶನ್ ಇಕ್ಲಿ ಬೋಡಿತ್ತೇನೆ ಎಂಕ್ಲಕ್ಕೆ ಏನ್ಲ ಇಮೇಲ್ ಮಲ್ಪಲೇಜಿಂದ ವಾಟ್ಸಪ್ ಕಡಪಕ್ಲೆ ಇತ್ತೆ ಇನಿ ನಮ್ಮನ್ನು ಬುಡುಗಡೆ ಆಯ್ನ ಈ ತುಳು ಲಿಪಿ ಕಲ್ಪನ ಡಿಜಿಟಲ್ ಬುಕ್ PDF ವರ್ಷನ್ ಡಿಜಿಟಲ್ ಬುಕ್ ಐಟ್ ನಮ್ಮ ಎಂಚ ಅಕ್ಷರಾಭ್ಯಾಸ ಮಲ್ಪಲ್ಲಿ ಪನ್ಪನೈನ್ ಸತೀಶ್ ಅಕ್ಪಾಲರ್ಡ ಒಂಜಿ ಸಿಂಪಲ್ ಆದ ಒಂಜಿ 2 ನಿಮಿಷಲ್ಲ ಒಂಜಿ ತೋಜಪ್ಪದ 12 crore ಒಂದು ಕೇನೊನ್ಮೆ ಸತೀಶನ್ನ ಇರುಲ್ಲರೆ ನಮಸ್ಕಾರ ಕೇಳೋದೆ ವಾಯ್ಸ್ ಕೇನಡ ಅವೇ ನಮ್ಮನ್ನ ಟೈಮ್ ಒಂದು ಬರ್ತಂಡು ಆಯ್ನ ಆತ ಬೇಗ ಅಂತ ಮಲ್ತರಡ ಜಸ್ಟ್ ಕನಕ್ಲೆ ಗೊತ್ತಾರ ಅಂತ ಎಂಚ ಓಕೆ ಸುರಕಾದ ಮುಲ್ಪ ಸೇರಿದ ಮಾತ್ರೆಗಳ ಸೊಲ್ಮೇಲು ಅಂಚನೆ ಈ ಪರ್ತೋಡು ತುಳುಕು ಲಿಪಿ ಇಜ್ಜಿ ಪನ್ಪುನೆರ್ದು ಇಡೆಮುಟ್ಟ ಕೊಳತ್ನ ಮಾತಾಯ್ತ ಬೇರೆ ಏರು ಮತ್ತೆ ಎಫರ್ಟ್ ಪಡ್ದಿರ ಮಸ್ತ್ ಜನ ಟೀಚರ್ನ ಬೆಂತಿರು ಮಸ್ತ್ ಜನ ಎಫರ್ಟ್ ಪಡ್ದಿರ ಅಗ್ಲಿ ಪೂರ ಈ ಪರ್ತೋಡು ಹಾಗೆ ಕೃತಜ್ಞತೆ ಸಲ್ಲಿಸದು ಅಂಚನೆ ಆಟದ ಕೊಂಚ ಮಸ್ತ್ ಅವಕಾಶ ಕೊಡ್ತಾರೆ ಸ್ವಲ್ಪ ನಿಮಗೆ ಮಾತೆರೆಗಳ ಸೊಲ್ಮೆ ಚಂದ ಮುಖ ಯಾಕಡೆ ಕ್ವಶನ್ ಬರ್ತಂದ್ರೆ ಲಿಪಿ ದಾಯ ಕಲ್ಪೋಡು ಬಂದದು ತುಳು ಲಿಪಿ ದಾಯ ಕಲ್ಪೋಡು ಮತ್ತೆ ಹೊಸ ಟ್ರೆಂಡ್ ಪಾತಿರಲ್ಲ ಇತ್ತೆ ನಮ್ಮ ಭಾಸ್ಕರ್ ಅಣ್ಣಗ ತುಳು ಲಿಪಿ ಗೊತ್ತುಂಡು ಫಸ್ಟ್ ಪ್ರೆಸಿಡೆಂಟ್ ಆಟದ ಸೆಕೆಂಡ್ ಪ್ರೆಸಿಡೆಂಟ್ ಶ್ರೀವಲ್ಲಿ ಮೇಡಮ್ ಗೊತ್ತುಂಡು ಮತ್ತೆ ಮೂಜಿನದೇ ಕಲ್ಪೋಡಬಂಡು ನಮ್ಮ ಅಂಚಿಂಚಿ ಪೂರ ಎತ್ತೆ ಕಲ್ತಂದಿರ್ಲೇರು ಓಕೆ ಇಲ್ಲ ನಮ್ಮ ಇನ್ವಿಟೇಷನ್ ಪುರ ಇಲ್ಲಡೆ ಬರ್ಕೊಂಡು ತುಳು ಲಿಪಿ ಇಪ್ಪುಂಡು ಆತನದು ಮುಂಜಿ ಟೈಮ್ ಇತ್ತು ನಮ್ಮ ಕನ್ನಡದ ಸಾಕ್ಷರತೆ ಇಜ್ಜ ಅಪ್ಪಗ ಜೋಕಡೆ ಓದವ ಇತ್ತ ಆ ಪರಿಸ್ಥಿತಿ ಬರ್ರವಲ್ಲಿ ಒಂಜಿ ಆಲ್ರೆಡಿ ಬುಳೆ ಒಂದು ಉಂಡು ನಮ್ಮ ಟೈಮ್ ಸರಿಯಾದ ನಮ್ಮ ಹೋಗ ಬಂಡದು ಒಂಜಿ ಬುಕ್ಕೊಂಜಿ ಈ ಭಾಷೆ ಲಿಪಿ ಕೊಂಜಿ ಎಕಾನಮಿ ಕನೆಕ್ಟ್ ಆದಂಡು ಓಕೆ ಕನ್ನಡ ಬಂಡ ಕಾತೊಂಜಿ ಎಕಾನಮಿ ಕ್ರಿಯೇಟ್ ಆಗ್ತದೆ
ಇಂಗ್ಲಿಷ್ ಒಂದೊಂದು ಆತ ಲಿಪಿ ಓರಿಯೆಂಟೆಡ್ ಸ್ಕ್ರಿಪ್ಟ್ ಓರಿಯೆಂಟೆಡ್ ಎಕನಾಮಿಕ್ ರೇಟ್ ಅದಂಗೆ ಒಂಜಿ ಭಾಷೆ ಒರಿಯಡ್ ಬಂಡ ನಮ್ಮ ಭಾಷೆನ ಎಕಾನಮಿ ಕನೆಕ್ಟ್ ಮಾಡ್ಬೋದು ಅವು ಈಸಿ ಡೆವಲಪ್ ಆಗಿ ಹೋಗ್ಬೋದು ನೆಕ್ಸ್ಟ್ ನೆತ್ತ ಮಿತ್ತ ಆತ ಟೀಚರ್ ನಂಗೆ ಕ್ರಿಯೇಟ್ ಆಗ್ತದೆ ಆ ಟೈಪ್ ಇನ್ನಿತ ನಮ್ಮ ನಮ್ಮ ಇಂಜಿನ ಮತ್ತೊಂದಿಲ್ಲ ಆಟದಲ್ಲಿ ಸಪೋರ್ಟ್ ಮತ್ತೊಂದು ಒಂಜಿ ಒಂಜಿ ಎಡ್ಡೆ ಸ್ಟೇಜ್ ಒಂಜಿ ಪಂಚಾಂಗ ಅಂದಿನಲ್ಲಿ ನೀತನೆಲ್ಲ ಬುಳಾರ ಮಸ್ತ್ ಉಂಡು ಅಂಚನೆಗ್ಲೆ ಮಾತೆರೆಗ್ಲ ಧನ್ಯವಾದಗಳು ಅಂಚನೆ ಏನ ಟೀಚರ್ಗಳು ಶ್ರೀ ವಿದ್ಯಾ ಎಂಕ್ ಸ್ಟಾರ್ಟಿಂಗ್ ನಾರಾಯಣ ವರ್ಷದ ಇಂಚ ತುಳಿಲಿಪ್ಪಿದನಿಗೆ ಪುರ ಕೇಂದಿಪ್ಪಾರು ಬಟ್ ಒಂಜಿ 10-16 ವರ್ಷದ ದುಂಬು ಎಂಕ್ ನೆಟ್ವರ ಹೊಡೆಯದ ತನಗ ಟೆಕ್ನಾಲಜಿ ಇಜ್ಜಂಡ್ ವಾಟ್ಸಪ್ ಇಜ್ಜಂಡ್ ಇವನ್ ಕಂಪ್ಲೀಟ್ ಅಕ್ಷರನ ಪೂರ ಕೊರಲ್ರಾಡ್ ಪೂರ ಮಂತದ್ ಐತ ಬೇರೆ ಬರ್ತದ ಒಂಜಿ ಝೀರೋದ ಕೊಂದರ್ಪಣ ಒಂಜಿ ಕ್ಲಾರಿಟಿ ಇಜ್ಜಂಡ ಆ ಟೈಪ್ ಮಸ್ತ್ ಪುಣೆತ್ತ ಅಂಚ ಶ್ರೀ ವಿದ್ಯಾ ಅವಡ್ ಅವ್ರ ಹಸ್ಬೆಂಡ್ GS ಅವಡ್ ಅಗಲ ಒಂಜಿ ನಿಕ್ಕೊಂಜಿ ಪಂಚಾಂಗ ಪಾಡ್ತದೆ ಇಂಡೈರೆಕ್ಟ್ ಆದ ಗುರುಕ್ಲ ಗಿರ ಉಂಡ ಎನ್ನ ಪುದರ್ ಶ್ರೀ ವಿದ್ಯಾ ಅಥವಾ GS ನಗನ ಪನೊಲಿ ಎಂಕ ಗುರುಕ್ಲ ಇರುವಂಟ ಧನ್ಯವಾದಗಳು ಅದಕ್ಕ ಪುಸ್ತಕದ ಬಗ್ಗೆ ಪುಸ್ತಕ ಮಲ್ಲ ವಿಷಯ ಪಂಪದಲ್ಲ ಜೇಟ್ ಒಂಜಿ ಜಸ್ಟ್ ಒಂಜಿ ಥಾಟ್ ಇಂಪ್ಲಿಮೆಂಟ್ ಮಾಡ್ತದೆ ಒಂಜಿ ಲಿಪಿ ಕಲ್ಪಡ ಬಂಡ ಒಂಜಿ ನಮ್ಮ ಇನ್ಫಾರ್ಮೇಶನ್ ಓದೋಡು ಬರೆಯೋಡು ಬೊಕ್ಕ ಅಕ್ಷರದ ಮಿತ್ತೆ ಬರೆಯೋನಿತ್ತ ಬರೆಯೋಡು ಇತ್ತೆ ಮಾಡರ್ನ್ ಟ್ರೆಂಡ್ ಟೈಪ್ ಮಾಡ್ಬೋದು ಆ ಮಾತ ಅವಕಾಶನ ಒಂಜಿ PDF ಏನು ಇಂಪ್ಲಿಮೆಂಟ್ ಮಾಡ್ರೆ ಟ್ರೈ ಮಾಡ್ತೆ ಓಕೆ ಇತನಿಗೆ ಸ್ವಲ್ಪ ತೂದಿಪ್ಪರು ಓಕೆ ಏನು ಸ್ಕ್ರೀನ್ ಶೇರಿಂಗ್ ಓಕೆ ಏನು ನೀನೇನು ಆಯ್ತ ಬಗ್ಗೆ ವಿಡಿಯೋ ಬಿಡುತ್ತೆ ನೀಗ ಆಯ್ತು ಲಿಂಕ್ ಕೊರ್ಪೆ ಓಕೆ ಓದನ ಗೊತ್ತಾಂಡ್ ಆಯ್ತು ಅಕ್ಷರ ಬುಕ್ ಟೆಕ್ಸ್ಟ್ ಬುಕ್ ಲೆಕ್ಕೊಂಡು ಓಕೆ ಆಯ್ದಕ್ಕ ಟ್ರೇಸ್ ಮನ್ಪರ್ಲ ಒಂಜಿ ಬರುತ್ತೆ ಅದಕ್ಕೆ ಕಾಪಿ ಲೈನ್ ಉಂಡು ಓಕೆ ನೆಕ್ಸ್ಟ್ ಒಂಜಿ ಟೆಕ್ಸ್ಟ್ ಬಾಕ್ಸ್ ಉಂಡು ಓಕೆ ನಿಗ್ಲು PDF ಅವು ಟೆಕ್ಸ್ಟ್ ಅಂದ್ರೆ ಟೆಕ್ಸ್ಟ್ ಎಂಟ್ರಿ ಹಾಕೊಂಡು ಸತೀಶ್ ನೀರು ಶೇರ್ ಮಲ್ಪಲಿ ಹೋಯ್ತಂಡೆ ನಾವು ಸ್ಟಿಲ್ ಡಿಸೇಬಲ್ ಅಂದೆ ಸೆಕ್ಯೂರಿಟಿ ಸ್ಕ್ರೀನ್ ಶೇರಿಂಗ್ ಎನೇಬಲ್ ಉಂಟು ಓಕೆ ಮಲ್ತಿದ್ದಾನೆ ಓಕೆ ತೂಲಿಗೆ ಇಜ್ಜಿ ಸ್ಟಿಲ್ ತೂಲಿಗೆ ಇತ್ತರ ತೂಲಿಗೆ ಓಕೆ ಪೋಸ್ಟ್ ಡಿಸೇಬಲ್ ಪಾಸ್ ಸ್ಕ್ರೀನ್ ಶೇರಿಂಗ್ ಓಕೆ ಐಟ್ ಒಂಜಿ ಚೂರು ಕಾಂಪ್ಲಿಕೇಟ್ ಉಂಡು ಇದು ವೆಬ್ ಬೋದು ಫಸ್ಟ್ ಎನೇಬಲ್ ಮಾಡ್ಕೊಡಲ್ಪ ಓಕೆ ಓಕೆ ಈರ್ ಅರೆನ್ ಕೋ ಹೋಸ್ಟ್ ಮಲ್ತಂಡ ಅರೆಗ್ ಒಂದು ಮಲ್ಪೊಲಿ ಆರ್ ಕೋ ಹೋಸ್ಟ್ ಆಲ್ರೆಡಿ ಇಜಡ ಅರೆನ್ ಹೋಸ್ಟ್ ಮಲ್ಪೊಲೆ ಆರ್ ಬೊಕ ಇರೆ ಕೂಡ ಹೋಸ್ಟ್ ಮಲ್ಪಡ್ ಅಪ್ಪಗ ಆರ್ ಸ್ಕ್ರೀನ್ ಶೇರ್ ಮಲ್ಪೊಲಿ ಯಾರೆ ಹೋಸ್ಟ್ ಮಲ್ದೆ ತುಲೆಗೆ ಇತ್ತೇನೆ ಓಕೆ ಓಕೆ ಒಂಜಿ ಇತ್ತೆ ನಿಂಗೆ ತುಯ್ಯರ್ನ ಒಂದು ಈ ಕಡೆ ಪಂಡೆ ಓಕೆ ಒಂದು ಓದರ ಒಂದು ಟ್ರೇಸ್ ಮನ್ಪರ ಅಕ್ಷರದ ಮಿತ್ತ ಅಕ್ಷರ ಬರೆಯವರ ಬುಕ್ಕೊಂಜಿ ಮುಲ್ಪ ತಿರ್ತು ಕಾಪಿ ಲೈನ್ ಕೊಡ್ತೆ ಅದಕ್ಕೆ ಒಂದು ಟೆಕ್ಸ್ಟ್ ಬಾಕ್ಸ್ ಕೊಡ್ತೆ ನೀವು ಟೆಕ್ಸ್ಟ್ ಬಾಕ್ಸ್ ಎನೇಬಲ್ ಮಾಡ್ತಾರೆ ಮುಲ್ಪ ಟೈಪಿಂಗ್ ಆಗೋಣ ಓಕೆ ಒಂದು ನಿಮಿಷ ಇನ್ನು ಸಿಸ್ಟಮ್ಸ್ ಉಂಡ ಓಕೆ ಏನು ಕ್ಲೋಸ್ ಆನಂದ ಆ್ಯಪ್ ಓಕೆ ಅವು ಜಸ್ಟ್ ಇದಕ್ಕೆ ಎಂಟ್ರ್ ಹಾಕೊಂಡು ಓಕೆನಾ ಅಲ್ಪ ನಿಮಗೆ ಟೈಪ್ ಮಾಡ್ಕೊಳ್ಳಿ ಓಕೆ ಒಂಜಿ ಬುಕ್ ಒಂಜಿ ಈ ಎಂದು ನಿಗ್ಲಿಗೆ ರೈಟಿಂಗ್ ಎಂಚಂದ ಇದು ರೈಟ್ ಪ್ಯಾಡ್ ನಿಗ್ಲಿಗೆ ತೂದಿಪ್ಪಾರ ಒಂದು ನಿಮಿಷ ಓಡಿ പോകുന്നുണ്ട് ಓಕೆ PDF ನಿಗ್ಲಿಗೆ ಹ್ಯಾಂಡ್ ರೈಟಿಂಗ್ ಟೂಲು ಪೆನ್ ಟೂಲ್ ನಿಗ್ಲಿಗೆ ತೂದಿಪ್ಪಾರ ಓಕೆ ಅವಲ ಆಪ್ಷನ್ ನಿಗ್ಲಿಗೆ ಎನೇಬಲ್ ಮಂತನಲ್ಲಿ ಐಕೆ ನಿಗ್ಲೆ ಫಾಕ್ಸಿಟ್ ಬೆಸ್ಟ್ ಟೂಲ್ ಉಂಡ PDF ರೀಡರ್ ಫಾಕ್ಸಿಟ್ ರೀಡರ್ ನೋಡ್ಕೊಳ್ಳಿ ಐಟ್ ಆ ಫೀಚರ್ ಪೂರ ಉಂಟು ಓಕೆ ಸೊ ನಿಗ್ಲೆ ಸ್ಕ್ರೀನ್ ಡೇ ಬರೆಯೋಡಿ ಇದೆಲ್ಲ ನಿಗ್ಲೆ ಟ್ರಾವೆಲಿಂಗ್ ಮಂತಂದಿಲ್ಲ ಕಲ್ಪನ ನಿಗ್ಲೆ ಟೈಮ್ ಇಜ್ಜಿಂದ ಕಂಪ್ಲೇಂಟ್ ಇಟ್ಕೊಂಡು ಓಕೆ ಏಪ ಮರ ಏನು ಬರ ಕಲ್ಪನ ಹಂಗೆ ಟ್ರಾವೆಲಿಂಗ್ ಟೈಮ್ ಇಟ್ಕೊಂಡು ಓಕೆ PDF ಮಿತ್ತ ನಿಗ್ಲೆ ಬರೆದು ಕಲ್ಪೊಲಿ ಓಕೆ ಇಲ್ಲ ನಿಗ್ಲೆ ಕೀಬೋರ್ಡ್ ಬತ್ತಂಡಾರಲ್ಲ ಕೀಬೋರ್ಡ್ ಟೈಪ್ ಮಾಡ್ಕೊಳ್ಳಿ ಓಕೆ ಕಂಪ್ಲೀಟ್ ಸಿಸ್ಟಮ್ ಓಕೆ
ಆಯ್ಕೆ ಬಡ ಕೆಲವು ಲಿಂಕ್ ಬರೋ ಅಲ್ಪ ಕೊಡ್ತೆ. ಓಕೆ, నేను ಡೌನ್ಲೋಡ್ ಮಾಡ್ತೀನಿ ಏನಂಜಿ ಮುಲ್ಪ ವೆಬ್ ಫಾರ್ಮ್ ದೀತೆ. ಓಕೆ, నేను ಇಮೇಲ್ ಐಡಿ ಸಬ್ಮಿಟ್ ಮಾಡ್ಕೊಳ್ಳಿ. ಸಬ್ಮಿಟ್ ಮಾಡ್ತಾಗ ನೀರಿಗೆ ಡೌನ್ಲೋಡ್ ಲಿಂಕ್ ತಿಕ್ಕೊಂಡು నేను ಡೌನ್ಲೋಡ್ ಮಾಡ್ಕೊಳ್ಳಿ. ಓಕೆ, ಒಂದು ಜಸ್ಟ್ PDF ಲೈಕ್ ಆಯ್ನತ್ತು ಮುಲ್ಪ ನಿನ್ನ ಎಂಟ್ರಿ ಮಂತ್ ಮಾಡ್ತಿದ್ದೆ. నేను ಲೇಟೆಸ್ಟ್ ಅದನ್ನ ಅಪ್ಗ್ರೇಡ್ ಮಂತ್ ಒಂದಿಪ್ಪೆ ಅದ ನೆಕ್ಸ್ಟ್ ನಿಗಳಿಗೆ ಕಡಪುಟ್ರೆ ಈಸಿ ಹಾಕೊಂಡು ಒಂದು ಈತ್ ಪುನಃ ರೀಡ್ ರೈಟ್ ಟ್ರೇಸ್ ಟೈಪಿಂಗ್ ಮೂಜಿ ನಿಗಳಿಗೆ ಒಂದುಲ ನೆನಪು ನಿಗ್ಲಿ ಪ್ರಿಂಟ್ ತೆತ್ತೊಂಡಾರಲ್ಲ ನಿಗ್ಲಿಗೆ ಇಲ್ಲ ಬರೆಯವು ಲೇಟ್ ಆ ಬುಕ್ ಪ್ರಿಂಟ್ ತೆತ್ತೊಂಡಾರಲ್ಲ ನಿಗ್ಲಿ ಆರಾಮ ಜೋಕ್ಲ ಕಲ್ಪನಾ ಅವಕಾಶ ಉಂಟು. ಓಕೆ, ಒಂದು ಏನ ಬೇಲೆ ಮಂತದ್ದು ಮಸ್ತ್ ವರ್ಷ ಒಂಜಿ ವರ್ಷದ ಅಂಚನೆ ಸೈಡ್ ಇತ್ತು ಈ ಕಡೆ ಭಾಸ್ಕರ್ ಮುರಾಣಿ ಭಾಸ್ಕರ ನೆನಪು ಅಂತಾರೆ ಇಂಚಿನ ಅಂಜಿ ಇತ್ತು ನಾಡದು ಸಾಧಾರಣ ಒಂಜಿ ನೆನಪಂಡು ಐತೊಟ್ಟಿಗೆ ರಿಲೀಸ್ ಬಂತ ಮಸ್ತ್ ಥ್ಯಾಂಕ್ಸ್ ಭಾಸ್ಕರಣ್ಣ ನೆನಪೊಂದಿನಾಗಿ. ಓಕೆ, ಅಂಚ ಒಂದು ನೆಟ್ ದಾಲ ಬೇತೆ ಡೌಟ್ ಇತ್ತನ ಈತಿ ಸಜೆಷನ್ ನನ್ನ ಕ್ಲಾಸ್ ಬೋನ್ ಪಾತ್ರ ತಗೊಳ್ಳೋ. ಓಕೆ, ಏನಾಯ್ತಾ ಲಿಂಕ್ ಶೇರ್ ಮನ್ಪೆ ಒಂಜಿ ಡೌನ್ಲೋಡಬಲ್ ಲಿಂಕ್ ಬುಕ್ ಕೆಲವು ಆ್ಯಪ್ ನಿಗ್ಲಿಗೆ ಪಾಕ್ಸಿಟ್ ರೀಡರ್ ಆ್ಯಪ್ PDF ಎಡಿಟರ್ ರೀಡರ್ ಆ್ಯಪ್. ವಾಟ್ಸ್ಆಪ್ ನಮ್ಮ ಬಲ್ಲೆ ತುಳು ಕಲ್ಪುಗ ವಾಟ್ಸ್ಆಪ್ ಇಡು ಪಾಡಾಡ ಪಾಡ್ಲೆ ಸತೀಶ್ ಇಮೇಲ್ ಎಲ್ಲ ಪಾಡವೆ ಎಂದು ಜಸ್ಟ್ ಕೀಬೋರ್ಡ್ ಟೈಪಿಂಗ್ ಕೀಬೋರ್ಡ್ ಆಯದ್ ಬೈ ಮನ್ಪೆ ನಾವು ಒಂಜಿ ನೆಕ್ಸ್ಟ್ ಒಂಜಿ ಪವರ್ಫುಲ್ ಟೂಲ್ ನಮ್ಮ ಕೀಬೋರ್ಡ್ ನಾಟ್ ಓನ್ಲಿ ತೂಡು ನೆಕ್ಸ್ಟ್ ನಿಗ್ಲಿ ಏನ ನಿಗ್ಲಿ ಟೆಕ್ನಿಕ್ ತೂದಿಪ್ಪರು ಲರ್ನಿಂಗ್ ಎಂಚ ಪಂಡ. ಓಕೆ, ಪೆಗ್ಗಿಂಗ್ ಸಿಸ್ಟಮ್ ನೆಕ್ಸ್ಟ್ ಏನ್ ಟಾರ್ಗೆಟ್ ಬಂದದ್ದು ಇಪ್ಪನ 10 ಲ್ಯಾಂಗ್ವೇಜ್ ಲ ಒಂಜಿ ನಂಗೆ ಸ್ಕ್ರಿಪ್ಟ್ ನಂಗೆ ಕಲ್ಪರ ನಮ್ಮ ಜೋಕ್ಲೆ ಈಸಿ ಎಫರ್ಟ್ಲೆಸ್ ಅದು ಹೈಕ್ ಎಂಜಿನ್ ಪ್ಲಾನ್ ಮಂತಂದಲ್ಲ. ಓಕೆ, ಇತ್ತೆ ತುಳು ಲಿಪಿಲ ಕಲ್ಪರ ಈಸಿ ಒಂಜರ ಗಂಟೆ 2 ಗಂಟೆ ಟೈಮ್ ಕೊರ್ನಲ್ಲ ಅವ್ರ ತುಳು ಲಿಪಿ ಕಲ್ತ ಸಮಾಧಾನ ಅನ್ಪನತ್ತು ಒಂಜಿ ಟೆಕ್ನಿಕ್ ಏನೇನು ಅಡಾಪ್ಟ್ ಇನ್ನೊಂದೊಂದಿಲ್ಲ ಎರೆಗಲ್ಲ ತುಳು ಲಿಪಿ 1 to 1 ನಿಗಳಿಗೆ ಟೈಮ್ ಇಜ್ಜಿ ಇಂಚ ಕಲ್ಪರ ಟೈಮ್ ಇಜ್ಜಿ 1 to 1 ಕ್ಲಾಸ್ ಬೋರ್ಡ್ ನಿಮಗೆ ಏನೋ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಒಂಜರ ಗಂಟೆ ಒಂಥರ ಸಮಾಧಾನ ಆಪಲೆಕ್ಕ. ಓಕೆ, ಮಾತೆಲ್ಲ ತುಳು ಲಿಪಿ ಕಲ್ಪೋಡು. ಓಕೆ, ಇನ್ನು ಆಟದ ನಿಗ್ಲ ನಾನು ಈ ಹೆಜ್ಜೆ ಮಾತ್ರೆಗಳ ಆದರ್ಶ ಆದಿಪ್ಪುಂಡು. ಓಕೆ, ಮೇನ್ ಅದು ಮಿತ್ತಲ 2 ಪ್ರೆಸೆಂಟ್ ನಗಲ್ ಮಾತ್ರೆ ಕಲ್ತೆಂಡ ಈತ್ ನಮ್ಮ ತುಳು ಮಾತಾ ಸಂಘ ಸಂಸ್ಥೆಗಳ ಆದರ್ಶ ಆವಡ್ ಪಂಪನಂಜಿ ಏನಂಜಿ ಆಸೆ. ಓಕೆ, ಎಂಕೊಂಜಿ ಅವಕಾಶ ಕೊರ್ನ ಮಾತ್ರೆಗಳ ಥ್ಯಾಂಕ್ಸ್. ಬುಕ್ಕೊಂಜಿ ಎಕಡೊಂಜಿ ಶ್ರೀವಲ್ಲಿ ಅಕ್ಕ ಬಂಡೇರೆ ನಮ್ಮ ಟ್ರಯಾಂಗಲ್ ತುಳುವೆರೆ ನಾರ್ತ್ ಕೊರಿಯಾ ಉಮೇಶ್ ಅನ್ನ ಅಗಲೊಂಜಿ ಕ್ಲಾಸ್ ಮಂತೇರು US ಸ್ಟಾರ್ಟಿಂಗ್ ಒಂಜಿ ಮರತೋಣೆ ಉಂಟು. ಓಕೆ, ಸೊಲ್ಮೇಲೆ ಅವಕಾಶ ಕೊರ್ನಕ್ಕೆ ಇಂಜಿನೆಲ್ಲ ಲರ್ನಿಂಗ್ ರಿಲೇಟೆಡ್ ಇಂಜಿನೆಲ್ಲ ಹೆಲ್ಪ್ ಕೊಡುತ್ತಿಂದ ಅದಕ್ಕೆ ನೆಕ್ಸ್ಟ್ ಲೆವೆಲ್ ಸ್ಟೆಪ್ ಮ್ಯಾನ್ಕೋಡಿ ಡಿಕೋಡಿಂಗ್ ಮ್ಯಾನ್ಸ್ಕ್ರಿಪ್ಟ್ ಡಿಕೋಡಿಂಗ್ ಅಂಚನೆಗೆ ಇಂಜಿನೆಲ್ಲ ಹೆಲ್ಪ್ ಕೊಡುತ್ತಿಂದ ದುಂಪು ಹೆಲ್ಪ್ ಇರ್ತಾನೆ. ಎಕ್ಸ್ಪರ್ಟ್ ಉರ್ಲೇರ ಶಿವಾಲಿ ಮೇಡಮ್ ಮಸ್ತ್ ಖುಷಿ ಆಗುಂಡು. ಓಕೆ, ಥ್ಯಾಂಕ್ಸ್ ಸತೀಶ್ ಅಣ್ಣ. ನಮ್ಮ ದುಂಪೋಕ ಥ್ಯಾಂಕ್ಸ್ ಸೊಲ್ಮೇಲು ಭಾಸ್ಕರ್ ಶೆರೆಗಾರ್ರೆ ಈರು ತುಳುಲಿಪಿದ ಕ್ಲಾಸ್ ದ ಇನ್ಫಾರ್ಮೇಶನ್ ಮಸ್ತ್ ಪೊರ್ಲುಡು ಕೊರಿಯಾರು. ಥ್ಯಾಂಕ್ಸ್ ಬೊಕ್ಕ ಎನ್ನ ಉಡಲ್ದಿಂದ ಸೊಲ್ಮೇಲು ಸತೀಶ್ ಅಣ್ಣ ಎನ್ನ ಗುರುಕುಲು ಸತೀಶ್ ಅಣ್ಣಗ್ ಈರ್ ಬರೆತಿನ ಪುಸ್ತಕನು ಎಂಚ ಉಪಯೋಗ ಮಲ್ಪೊಡೊಂದು ಮಾತೆರೆಗ್ಲ ಪೊರ್ಲುಡು ಪಂಡದು ಕೊರಿಯಾರು. ಇತ್ತೆ ಎರೆಗಂಡಲ ದಾಲ ಕ್ವಶನ್ಸ್ ಇತ್ತಂಡ ಮುಲ್ಪ ಕೇನೊಲಿ ಈ ಪ್ರಶ್ನಾರ್ಥಿಲೇನ ಪ್ರಶ್ನೆಗ್ ಉತ್ತರ ಕೊರ್ಲೆಂದು ಶ್ರೀವಳ್ಳಿ ಬೊಕ್ಕ ಭಾಸ್ಕರ್ ಅಣ್ಣಡ ಕೇಂಡೊನ್ವೆ. ಎರೆಗಂಡ ಕ್ವಶನ್ ಇತ್ತನ ಅನ್ಮ್ಯೂಟ್ ಮಂತದ ಕ್ವಶನ್ ಕೇನೊಲಿ ಪ್ರಸನ್ನ ಚಾರ್ಟ್ ಇತ್ತಿನ ಕ್ವಶನ್ ಆನ್ಸರ್ ಮಲ್ಪಂದ ಇತ್ತಿಂಡ ಉಲ್ಲಪನ್ಲೆಗೆ ನಮ್ಮ ತೂಕ. Yes, okay, Bhaskar. There was one question from Nisha. ತುಳು ಲಿಪಿದ ಇತಿಹಾಸದ ಲಿಂಕ್ ಇತ್ತಂಡ ಮೂಲು ಪಾಡ್ಲೆ ಎಂದದ್ದು ಪಂತೇರು. ಇಫ್ ನಿಶಾ ದಾನ ಕ್ವಶನ್ ಇತ್ತನ ಕೇನ್ಲೆ ನಿಶಾ ನೆಟ್ ಉಲ್ಲೇರ ನಮ್ಮ ವಾಟ್ಸ್ಆಪ್ ಗ್ರೂಪ್ ಉಲ್ಲೇರ ನಿಶಾ. ಓಕೆ,
Okay, link charter ಪಾಡ್ವೇನು ನಿಮಿಷ. ఇంకొంచెం క్వశ్చన్ ఉండు. పండి. ನಮ್ಮ ತುಳು ಲಿಪಿದ ಡಿಕ್ಷನರಿ ಜನ ಟ್ರಾನ್ಸ್ಲೇಷನ್ ದಲ ಉಂಡೆ ಓಕೆ ಡಿಕ್ಷನರಿ ಒಂಜಿ ಉಂಡು ಎಂಕಲ್ನ ಲೈಬ್ರರಿ ಉಂಡು ಎಂಕಲ್ನ ಆಟಾ ಲೈಬ್ರರಿ ಪಂಡುಂಡು ಒಂಜಿ ಎಂಕಲ್ಲು www.atana.org ಪೋಯರ್ಡ ಐಟ್ ಲೈಬ್ರರಿ ಪಂಡುಂಡು ಐಟ್ ಎಂಕ್ಲೊಂಜಿ ಐಟ್ ಒಂಜಿ ಆಲ್ರೆಡಿ ಅವೈಲೇಬಲ್ ಡಿಜಿಟಲ್ ಕಾಪಿ ದ ಡಿಕ್ಷನರಿ ಉಂಡು ಬಾರಿ ದುಂಬುದ ಬಾರಿ ಪಾರತ ಬಾರಿ ಲಾಯ್ಕದ ಬೊಕ್ಕ ಅವತ್ತಂದೆ ಒಂಜಿ ಉಡುಪಿದ ಗೋವಿಂದ ಪೈ ತುಳು ಸಂಶೋಧನಾ ಕೇಂದ್ರ ಮಕ್ಕಳು ಮಲ್ತ ಒಂಜಿ ಈ ಡಿಕ್ಷನರಿಲ ಉಂಡು ಅಂಡ್ ಅವು PDF ವರ್ಷನ್ ಡಿಜಿಟಲ್ ವರ್ಷನ್ ಇಜ್ಜೆ ಅಕ್ಲ ಕಾಪಿ ರೈಟರ್ ಉಂಡು ಅದು ಅವು ಆ ಪುಸ್ತಕ ನಿಕ್ಲು ಪರ್ಸನಲ್ ಗೆತನುಡು ಅವು ಒಂಜಿ ಅವು ಅವತ್ತಂದೆ ನಿಟ್ಟೆ ಯೂನಿವರ್ಸಿಟಿದ ತುಳು ಸ್ಟಡೀಸ್ ಅಕ್ಲನೆಲ್ಲ ಒಂಜಿ ಡಿಕ್ಷನರಿ ಉಂಡು ಅವು ಆನ್ಲೈನ್ ಉಂಡು ನಿಟ್ಟೆ ತುಳು ಸ್ಟಡೀಸ್ ಅಂದ್ ಗೂಗಲ್ ಮಲ್ತಡ ತಿಕ್ಕೊಂಡಾಯ್ತು ತೂವಲ್ಲಿ ಅವತ್ತಂದೆ ಎಂಕುಲೊಂಜಿ ಎಂಕಲ್ನ ಆಟ ಹೆರಿಟೇಜ್ ಆಟ ಪರಂಪರೆದ ಒಂಜಿ ಭಾಗಾದ್ ಎಂಕುಲು ನೆಕ್ಸ್ಟ್ ಈ ತುಳು ಲಿಪಿ ಬೊಕ್ಕ ತುಳು ಭಾಷೆ ಪಾತೆರ ಕಲ್ಪನ ಕ್ಲಾಸ್ ಬೊಕ್ಕ ಎಂಕುಲೊಂಜಿ ತುಳು ಡಿಕ್ಷನರಿದ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ ಅವು ಎಂಕಲ್ನ ಪ್ಲಾನ್ ಉಂಡು ಅವು ಪಂಡ ಇತ್ತಿನ ಡಿಕ್ಷನರಿಲು ಪೂರ ತುಳುಡ್ದು ಬೇತೆ ಭಾಷೆಲೆಗ್ ಪಂಡ ತುಳುಡ್ದು ಇಂಗ್ಲೀಷ್ ತುಳುಡ್ದು ಕನ್ನಡ ಅಂಚೆ ಇಪ್ಪುನು ಅಂಡ ನಮ್ಮ ಮೂಲಿತ್ನ ಜೋಕುಲು ಇಂಗ್ಲೀಷ್ ಕಲ್ತ್ನಕುಲು ಇಂಗ್ಲೀಷ್ ಮೀಡಿಯಂ ದಕುಲು ಮೂಲ ಬೇತೆ ಕಡಿತ್ನಕುಲು ಅಕ್ಲೆಗ್ ಇಂಗ್ಲೀಷ್ ತುಳುತ ಶಬ್ದದ ಅರ್ಥ ಬೋಡು ಅಂಚಿನ ಉಲ್ಲ ಡಿಕ್ಷನರಿಲು ಇಜ್ಜ ಅವೆನಿಂಕುಲು ಮಲ್ಪರ ಪ್ರಯತ್ನ ಮಲ್ತೊಂದುಲ್ಲ ಅವು ಒಂಜಿ ಸಾಧಾರಣ ಆಜಿ ತಿಂಗಳು ಒಂಜಿ ವರ್ಷ ಎಂಕ್ಲೈನ್ ಮಲ್ತದ್ದು ನೆಟ್ ಎಂಕ್ಲ ಲೈಬ್ರರಿ ಪಾಡ್ಬ. ಥ್ಯಾಂಕ್ ಯು ಭಾಸ್ಕರ್ ಅಣ್ಣ ಮಸ್ತ್ ನಿಕ್ಲ ಟೈಮ್ ಎಫರ್ಟ್ಸ್ ಮಸ್ತ್ ಥ್ಯಾಂಕ್ ಯು. ಒಂಜಿ ಎರಡು ಮಾತಾರ ಆಡ್ ಮನ್ಪೆ ಒಂಜಿ ಇರೆಗ್ ವೆಬ್ಸೈಟ್ tuloworld.org ಒಂಜಿ ಉಂಡು ಅವು ಈ ಗೋವಿಂದ ಪೈ ಸಂಶೋಧನೆದಾಗ್ಲೆ ನಾವೇ ಬುಕ್ ಆನ್ಲೈನ್ ಡಿಕ್ಷನರಿ ಲೆಕ್ಕ ಮಂತಿರ ಇತ್ತೆ ಆಕ್ಟಿವ್ ಉಂಡ ಗೊತ್ತಿಜ್ಜಿ ಒಂಜಿ ವರ್ಷದ ರೆಫರ್ ಮಾಡ್ತಂದಿತ್ತೆ ಐಟ್ ನಿಗ್ಲತ್ತು ಅಟ್ಲೀಸ್ಟ್ ಒಂದ್ ತಿಕ್ಕೊಂಡೈಟ್ ಓಕೆ ಓಲ್ಡ್ ಡಿಕ್ಷನರಿ ಪಂಡ ಐಟ್ ರಡ್ಡ್ ವರ್ಷನ್ ಅಂತೀರು ಒಂಜಿ ತುಳು ಟು ಇಂಗ್ಲಿಷ್ ಟು ತುಳು ರಡ್ಡ್ ಒಂದುಲ ಉಂಡೈಟ್ ಬಟ್ ಐಟ್ ಮಸ್ತ್ ರೀವರ್ಕ್ ಆವಡ ಇದನ್ನ ಅರ್ಥ ಒಂದು. ಥ್ಯಾಂಕ್ ಯು ಸತೀಶ್ ಅಣ್ಣ. ಬೊಕ್ಕ ತುಳು ಲಿಪಿ ಹಿಸ್ಟ್ರಿ ಬೋರ್ಡ್ ಪನ್ಯಕ್ಲೆ ನಮ್ಮ ಸೈಟ್ಗ್ ಪೋಯರಿಂಡ ನಮ್ಮ AATA.org ಸೈಟ್ ರಿಸೋರ್ಸಸ್ ಉಂಡು ಐಟ್ ತುಳು ಲಿಪಿ ಹಿಸ್ಟ್ರಿಂದೇ ಒಂಜಿ ಉಂಡು ಐಟ್ ಯಾನೊಂಜಿ ಲಿಂಕ್ ಪಾಡಿ ಚಾಟ್ ಹಿಸ್ಟ್ರಿ ಐಟ್ ಉಂಡು ಆಲ್ರೆಡಿ ಕೊರ್ದಿತ್ತೆ ಲಿಂಕ್ ಯಾನ್ ಕೊರ್ದಿತ್ತೆ ಬಟ್ ಇನ್ಫಾರ್ಮೇಶನ್ ಇತ್ತಂಡಲ್ಲ ಶೇರ್ ಓಕೆ ನೆನಪಿತ್ತನ ಲಾಸ್ಟ್ ಐಟ್ ನಮ್ಮ ಸೈಟ್ ಉಂಡು AATA.org ಉಂಡು ರಿಸೋರ್ಸಸ್ ಉಂಡು ತುಳು ಲಿಪಿ ಹಿಸ್ಟ್ರಿ ಕರಿಸತ್ತ ಪ್ರೋಗ್ರಾಮ್ ಪಾದಕಲ್ ವಿಷ್ಣು ಭಟ್ರ ಮಸ್ತ್ ಪಾತಿರ್ದ್ರ ತುಳು ಲಿಪಿ ಹಿಸ್ಟ್ರಿ ಬಗ್ಗೆ ಐತ ರೆಕಾರ್ಡ್ ಶೇರ್ ಮಾಡ್ಕೊಳ್ಳಿ. ಕರೆಕ್ಟ್ ಅವುಲ್ಲ ಉಂಡ ಅಂದತೆ ಭಾಸ್ಕರಣ್ಣ ನಮ್ಮ ಸೈಟ್ ಉಂಡತೆ ಪಾದಕಲ್ ವಿಷ್ಣು ಭಟ್ರನ ಸೈಟ್ ಡಿಜ್ಜಿ ಅವು ಯೂಟ್ಯೂಬ್ ಉಂಡು ನಮ್ಮ ಯೂಟ್ಯೂಬ್ ಚಾನೆಲ್ ಯೂಟ್ಯೂಬ್ ಉಂಡು ಯೂಟ್ಯೂಬ್ ಚಾನೆಲ್ ಉಂಡು. ಶ್ರೇಯಸ್ ಕ್ವೆಶ್ಚನ್ ಕೇಳಿದ್ರೆ ವಾಟ್ಸ್ಆಪ್ ಗ್ರೂಪ್ ದ ಲಿಂಕ್ ಕೊರ್ಲೆ ಅಂದದ್ದು ಅವು ಜಸ್ಟ್ ಮಾಡಿ ಅನಿತ್ತೆ ಮೋಸ್ಟ್ಲಿ ಒಂದು ನಿಮಿಷ ಅವು ಸಾರಿ ಶ್ರೇಯಸ್ ನೆಕ್ ಜಾಯಿನ್ ಆತೇರ್ಗೆನಾ ಫಾರ್ಮ್ ಫಿಲ್ ಮಲ್ದೇರ ಶ್ರೇಯಸ್ ಉಲ್ಲರೆ ಕಾಲುಡ್ ಉಲ್ಲರೆ ಕ್ಯಾನ್ ಯು ಅನ್ಮ್ಯೂಟ್ ಯುವರ್ ಸೆಲ್ಫ್ ಅಂಡ್ ಆಸ್ಕ್ ಯುವರ್ ಕ್ವೆಶ್ಚನ್ ಪ್ಲೀಸ್. Shreyas, have you filled your that ಗ್ರೂಪ್ ದ ಲಿಂಕ್ ಬೋಡಿತ್ತಂದ ಜಾಯಿನ್ ಆತಿಜಿ ಜಾಯಿನ್ ಆತಿದ್ ಬಂದ ಪಂಡ ಭಾಸ್ಕರಣ್ಣ ಅಪಗಂಡ ಆ ಫಾರ್ಮ್ ನಂಜಿ ಫಿಲ್ ಕಾರ್ಡ್ ಕಡಪುಡ್ಡೆಗೆ ನೆಟೆ ಆಪುಡ ತುಲೆ ನಮ್ಮ ತುಳು ಲಿಪಿ ಕಲ್ಪನ ಒಂದು ಜಾಯಿನಿಂಗ್ ಫಾರ್ಮ್ ಇತ್ತನತೆ ನಮ್ಮ ಗೂಗಲ್ ಫಾರ್ಮ್ ಅವು ಆಕ್ಚುಲಿ ಡಿಸೇಬಲ್ ಮಲ್ದನ್ ಓಕೆ ನಾವು ಕಡಪುಡ್ ಗೇರೆಗೆ ಓಪನ್ಲಿಗೆ ಶ್ರೇಯಸ್ಗೆ ಓಕೆ ಓಕೆ ಅವು ನಮ್ಮ if you fill that form then we will get all the information about you otherwise we won't get if you join only WhatsApp ಅವು ಜಾಯಿನ್ ಆತಿಜೆರತಾರು join ಆತಿಜೆರ you have to and ನಮ್ಮ ಸೆಂಡ್ ಮನ್ಕೊಡ ಓಕೆ ಓಕೆ
here some ಒಂಜಿ ಸುಭಾಷ್ ರಾವ್ ಒಂದು ಕಡಪುಡಿ ಇರ್ತನೆ ಇಮೇಲ್ ಐಡಿ. Okay, just man enable malta. We just Maltara, wanted to okay. freeze. Okay. Okay. Shall we send that here, Bhaskar? Yeah. Okay. ನಮ್ಮ ಸುಮಾರು ಕೊಡ್ತಾ ಒಂದುಂಡು ನಮ್ಮ ಒಂದು ಲಾಸ್ಟ್ ಒಂದು ಏರ್ಲ ಕ್ವೆಶ್ಚನ್ ಇಜ್ಜನ್ ನಕಲು ಏರ್ಲ ಪೋಪುನ ನಂಡ ಪೋಲಿ ನಮ್ಮ ಗೆಸ್ಟ್ ನಕಲು It's okay. Nama almost mugitan but okay. Sign up form mul navi sign up. Sorry. Sign up form is here. Okay. Since you're talking, one Nanan's question is maybe if you can answer. Do we have a digital keyboard or Subhash Rao Kenandu later? Yes. We do have keyboard. ಅವೇ ಇತ್ತೆ ಕಡೆ ಪನ್ನಿ ಸತೀಶ್ ಎಣ್ಣೆ ಪಂಡರತೆ ಕೀಬೋರ್ಡ್ ಉಂಡು ನಮ್ಮಡ ಕಡೆ ಭಾಸ್ಕರ್ ಎಣ್ಣೆ ಪಂಡರು ಅವು ಹಾರ್ಡ್ವೇರ್ USB ಕೀಬೋರ್ಡ್ ಡಿಜಿಟಲ್ ಓಕೆ ಹಿ ಇಸ್ ಆಸ್ಕಿಂಗ್ ಡಿಜಿಟಲ್ ಯಾ ಆಕ್ಚುಲಿ ತುಳು ಸಿರಿ ಪಂಡದೊಂಜಿ ತುಳು ಆಪ್ ಉಂಡು ಆಕ್ಚುಲಿ ಸಾಫ್ಟ್ವೇರ್ ಇನ್ಸ್ಟಾಲ್ ಮಲ್ತಂದಿತ್ತಿನ ಮಲಯಾಳ ಎನ್ಕೋಡಿಂಗ್ ದಿ ಒಂದು ತುಳು ಲಿಪಿಟ್ ಟೈಪ್ ಮಲ್ತಾರೆ ಆಪ್ ಉಂಡು. ಅಂದ ತುಳು ಸಿರಿ ನಮ್ಮ ಸತೀಶಣ್ಣ ನಕಲು ತುಳು ಸಿರಿಯೇ ಯೂಸ್ ಮಾಡ್ತಾರೆ. ನೆಕ್ಸ್ಟ್ ಕ್ಲಾಸ್ ಡಿಜಿಟಲ್ ನಮ್ಮ ನಾರ್ಮಲ್ ಅದಲ್ಲ ಆಲ್ರೆಡಿ ಕೀಬೋರ್ಡ್ ಟೈಪ್ ಮಲ್ತಾರೆ ಅಪ್ಪಂಡು ಬಂಡ ತುಳು ಲಿಪಿತನ ಕೀಬೋರ್ಡ್ ಬೋರ್ಡ್ ಮೊಬೈಲ್ ದಟ್ಸ್ ವೆರಿ ನೈಸ್. ಓಕೆ ಯಾ ನಾನು ಲಿಂಕ್ ನಮ್ಮನೆಗೆ ಬಾಡ್ವೆ. ಥ್ಯಾಂಕ್ ಯು ವಾಟ್ಸ್ಆಪ್ ಮಾಡ್ತಿದ್ದೆ ಡಿಜಿಟಲ್ ಕ್ಲಾಸ್ ಲೈನ್ ಕವರ್ ಮಾಡ್ತೀನಿ. Okay. Yeah. Okay. Bete dalla question undi? I don't see any other question, Bhaskar. Bete nalla sabed question undi alla? Inchinalla? ಜೋಕಲ್ ನಮ್ಮ ಸ್ಟೂಡೆಂಟ್ಸ್ ನ ಕ್ವೆಶ್ಚನ್ ಇತ್ತಂಡ ನಮ್ಮ ಬಲ್ಲೆ ತುಳು ಲಿಪಿ ಕಲ್ಪುಗ ವಾಟ್ಸ್ಆಪ್ ಗ್ರೂಪ್ ಉಂಡು ಐಟ್ ಪಾಡ್ಲೆ we are able to answer all the questions. Now it is little late, so we should conclude. We should wind up, I guess. Yeah, we should. Okay, the question is jida. We'll continue. Okay. Janakeka. Solmelu ಶ್ರೀವಲ್ಲಿ ಬೊಕ್ಕ ಭಾಸ್ಕರಣ್ಣ ಇತ್ತೆ ನಮ್ಮ ತುಳು ಆಟದ ಅಸೋಸಿಯೇಷನ್ ದ ವೈಸ್ ಪ್ರೆಸಿಡೆಂಟ್ ಆತಿನ ಟೊರೆಂಟೊ ಕೆನಡಾದ ಸುದರ್ಶನ್ ಶೆಟ್ಟಿಡ ಯಾನು ನಮ್ಮ ಒಂದು ಮಾತೆರೆಗ್ಲ ಸೊಲ್ಮೇಲ್ ಪನೆರೆ ಕೇಂಡೊನುವೆ ಅಂತ ನಮ್ಮ ಸುದರ್ಶನ್ ಶೆಟ್ಟಿ ತುಳು ಟೊರೆಂಟೊ ತುಳು ಕೂಟದ ಪ್ರೆಸಿಡೆಂಟ್ ಮಲ್ಲ ತುಳು ಪ್ರೇಮಿ ಆರ್ನ ಒಂಜಿ ಮಲ್ಲಖನ ಪನ್ನಂಡ ನಮ್ಮ ಮಾತ ತುಳುವೆರೆನು ಒಟ್ಟು ಮಲ್ತದು ಮಾತ ಕೋಡಿಡ್ಲ ತುಳು ಕೂಟನು ಸ್ಥಾಪನೆ ಮಲ್ಪೋಡು ಅಂತಿನ ಅರ್ನ ಖನ ಈ ಖನ ನನ್ನ ಸಾವಡೊಂದು ಕೇಂಡೊಂದು ಎರಡೆರಡು ಪಾತೆರ ಪನ್ರೆ ಕೇನ್ವೆ. ನಮಸ್ಕಾರ, ಧನ್ಯವಾದ. ಸೋಲ್ಮಲ್ಲು ಮಗ ನಮಸ್ಕಾರ ನಮ್ಮ ಮಾತಾ ತುಳು ಬಾಂಧವರಿಗೆ. ಇಡೀ ವಿಶ್ವದ ತುಳುವರಿಗೆ ಒಂದು ಅದನ್ನೊಂದು ಬಾರಿ ಖುಷಿತ ಸಂದರ್ಭ ಅಂಚಾದೆ ಒಂದು ಕಾರ್ಯಕ್ರಮ ನಮ್ಮ ಇನ್ನಿತಾನೆ ಮುಗಿಪಾಗಿ ಬಂದ ಯಾನ ಮಾತ್ರೆಗಳ ಧನ್ಯವಾದ ಕೇಳಂತ. ಸೊ ಲೋಕರ್ ಮೇದ ಬತ್ತಿನ ಪೂರ ಬೆನ್ನೇರೆಗೆ ಮಾನದಿಗೆದ ಬೆನ್ನೇರು ತುಳು ಸಾಹಿತ್ಯ ವಿದ್ಯಾಶ್ರೀ ತುಳು ಕೊಂಕಣಿ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿದ ರಿಜಿಸ್ಟ್ರಾರ್ ಮನೋಹರ್ ಕಾಮತ್ ಒಕ್ಕ ಶಿವಲ್ಲಿ ಕುಟುಂಬದ ಸ್ಥಾಪಕ ಅಧ್ಯಕ್ಷರು ಪ್ರಶಾಂತ್ ಕುಮಾರ್ ಆಟದ ಗುರ್ಕರ್ಲಿಗ್ ಊರದ ಸಮಸ್ಯೆ ನಮ್ಮ ತುಳು ಲಿಪಿ ಕ್ಲಾಸ್ ಬೆರಿ ಸಹಾಯ ಕೊರ್ನ್ಯ ಐಲೆಸ ಒಕ್ಕ ಫ್ಲೋರಿಡಾ ತುಳು ಕೂಟ ಆಟದ ಪೂರ ಪದಾಧಿಕಾರಿಗಳು ಆಟ ಗ್ರ್ಯಾಂಡ್ ಪೇಟ್ರನ್ ಒಕ್ಕ ಪೇಟರ್ನ್ ಮೆಂಬರ್ಸ್ ಆಟದ ಅಡ್ವೈಸರ್ಸ್ ಡೈರೆಕ್ಟರ್ಸ್ ಅಂಬಾಸಡರ್ಸ್ ಒಕ್ಕ ಪೂರ ಸದಸ್ಯರಿಗೆ ಮಾಧ್ಯಮದ ಅಕ್ಲೆಗ್ ಸ್ಟೂಡೆಂಟ್ಸ್
ಪ್ರಾರ್ಥನೆ ಮಲ್ತಿನ ವಿಭಾ ಅರುಣ್, MC ಜಾನಕಿ ಅಕ್ಕ, ವೆಲ್ಕಮ್ ಸ್ಪೀಚ್ ಮಲ್ತಿನ ಮೋಹನನ್ನ, ಇನ್ನಿತ್ತ ಕಾರ್ಯಕ್ರಮ ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಕೊರ್ನ್ಯ ಪೂರಕ್ಲಿಗೆ, ಟೀಚರ್ ನಗ್ಲಿಗೆ, ಟೆಕ್ನಿಕಲ್ ಸಪೋರ್ಟ್ ಮಲ್ತಿನ ಪ್ರಸನ್ನ ಲಕ್ಷ್ಮಣ್, ತುಳು ಲಿಪಿ ಬೊಕ್ಕ ತುಳು ಲಿಪಿ ವರ್ಕ್ ಬುಕ್ ಬರೆತಿನ ಶ್ರೀ ಸತೀಶ್ ಅಕ್ಪಾಲ್, ಕ್ಲಾಸ್ದ ವಿವರಣೆ ಕೊರ್ನ್ಯ ಶ್ರೀ ಭಾಸ್ಕರ್ ಶಿರಿಗಾರ್, ಮಾತರಿಗಳ ಆಟದ ಪರವಾದ ಧನ್ಯವಾದಗಳು. ಅಂಚನೆ ಊರು ಪರ ಊರುಡು ಈ ಲೇಸೊಗು ಸೇರಿನ ಮಾತ್ರೆಗಳ ಧನ್ಯವಾದಗಳು ಸೋಲ್ಮೆಲು. ಯಾರು ಏರೆನ್ಲ ಪುದರು ಪುಡುದು ಪೋತಂಡ ಮಾಪಿ ಮಲ್ಪುಲೆ ಅಂಚ ಒಂದು ಲಿಸ್ಟ್ ಪನ್ಯ ನೋ ಪರ್ಟಿಕ್ಯುಲರ್ ಆರ್ಡರ್ ಅಂಚ ಮಾತೆಲ್ಲ ಇಂಪಾರ್ಟೆಂಟ್ ಮಾತೆಲ್ಲ ಒಂಜೆಲೆಕ ಒಂದು ನಿಗ್ಲಿಗೆ ಪೂರಾಗ್ಲಿಗೆ ಧನ್ಯವಾದ. ನಮ್ಮ ಒಂಜಿ ಪೂರ ಇಂದೇನು ಪೂರ ಮಾಧ್ಯಮಡುಲ ಪೂರ ಪಾಡ್ದು ಪೇಪರ್ ದಕುಲ್ಲ ಪೂರ ನಮ್ಮೊಟ್ಟಿಗೆ ಇತ್ತೇರು ಅಕ್ಲೆಗ್ ಒಂಜಿ ಮಲ್ಲ ಧನ್ಯವಾದ ಪನೊಂದುಲ್ಲ ನಮ್ಮ ಮಾತಾಡ್ದು ಬಕ ಐಲೇಸ ದಕ್ಲೆಗ್ ಐಲೇಸ ಟೀಮ್ ಹತ್ರ ನಂಗೆ ಸುಮಾರು ದೇಶದಕ್ಲನೊಟ್ಟಿಗೆ ಕನೆಕ್ಟ್ ಆಯ್ರಂಡ್ ಅಕ್ಲೆಗ್ಲ ಮಲ್ಲ ಧನ್ಯವಾದ ನಮ್ಮ ಆಟಾಡ್ದು ಪನೊಂದುಲ್ಲ ಬೊಕ್ಕ ಇರೇಗೆಲ್ಲ ಒಂಜಿ ಮಲ್ಲ ಧನ್ಯವಾದ ಜನಕ್ಕೆ ಅಕ್ಕ ಬಂದ್ಪೆರಿತ್ತೆ ಸೊಲ್ಮೇಲೆ ಸುದರ್ಶನ್ ಶೆಟ್ರೆ ಮಸ್ತ್ ಲಾಯ್ಕಿಡ್ ಮಾತೆರೆಗ್ಲ ಧನ್ಯವಾದ ಪಣ್ಣಿಕ್. ಒಂದು ಇತ್ತ ಎಂಕುಲು ಈ ಕಾರ್ಯಕ್ರಮನ ಮುಗಿಪಾವ ಅಂಡ ನಮ್ಮ ಬಲೆ ತುಳು ಕಲ್ಪುಲೆ ಪನ್ಪಿನ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತೊಂದುಲ್ಲ. ನಮಸ್ಕಾರ. ಮಾತೆರೆಗ್ಲ ಸೊಲ್ಮೆಲು ಬೊಕ್ಕ ರಾತ್ರಿ ಇತ್ತನ ದೇಶದ ಅಕ್ಲೆಗ್ ರಾತ್ರಿದ ಎಡ್ಡೆಪ್ಪುಲು, ಪಗೇಲ ಇತ್ತಿನ ದೇಶದ ಅಕ್ಲೆಗ್ ಪಗೇಲ್ದ ಎಡ್ಡೆಪ್ಪುಲು, ನಿಖಲ್ನ ದಿನ ರಾತ್ರಿ ಎಡ್ಡೆಡಾವಡು ಸೊಲ್ಮೆಲು ಇತ್ತನ ಅಗಪುಗ ನಮ್ಮನ ಕಾರ್ಯಕ್ರಮ ಮುಗಿಯೊಂದು. ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ, ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ, ಅಖಿಲ ಅಮೇರಿಕ ತುಳುವೆರೆ ಕೂಟಂದೆ, ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ, ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ, ಅಖಿಲ ಅಮೇರಿಕ